ನಮಸ್ಕಾರ. ಪ್ರಪ್ರಥಮ ತುಳು ವಾರ್ತಾವಾಹಿನಿ ನಮ್ಮ ಕುಡ್ಲದ ನೇರ ಪ್ರಸಾರದಲ್ಲಿ ಭೂತಾರಾಧನೆಯಲ್ಲಿ ಇಂದಿನ ವಿಷಯ ಬೆರ್ಮೇರ್ನ ಬಗ್ಗೆ ಮಾಹಿತಿ ಕೊಡಲಿಕ್ಕೆ ಬಂದಿದ್ದಾರೆ ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯ. ಪ್ರೀತಿ ಗೌರವಪೂರ್ವಕವಾಗಿ ಪುರುಷೋತ್ತಮರನ್ನು ಸ್ವಾಗತಿಸ್ತಾರೆ. ನಮಸ್ಕಾರ. ಬಲ್ಯಾಯರು ವೃತ್ತಿಯಲ್ಲಿ ಉಪನ್ಯಾಸಕರು, ಶಾರದಾ ಕಾಲೇಜಿನಲ್ಲಿ HOD ಆಗಿದ್ದೀರಿ ನೀವು, ಕಾಮರ್ಸ್ ವಿಭಾಗದಲ್ಲಿ. ಎಲ್ಲೆಲ್ಲ ನಿಮ್ಮ ಅಧ್ಯಾಪನ ವೃತ್ತಿ? ನಾನು ಪ್ರಥಮವಾಗಿ ಮಡಿಕೇರಿಯಲ್ಲಿ, ಅಂದರೆ ಅಲ್ಲಿ BTCG ಕಾಲೇಜಲ್ಲಿ ಸ್ವಲ್ಪ ಕೆಲವು ತಿಂಗಳು ನಾನು ಅಲ್ಲಿ ಲೆಕ್ಚರರ್ ಆಗಿ ಕೆಲಸ ಮಾಡಿದ್ದೆ. ಮುಂದೆ ನಾನು ಹಿರಿಯಡ್ಕ ಜೂನಿಯರ್ ಕಾಲೇಜಿಗೆ ಬಂದೆ. ಅಲ್ಲಿಂದ ಮುಂದೆ MSRS ಕಾಲೇಜ್ ಶಿರುವ, ಅಲ್ಲಿ ನನ್ನ ಅಧ್ಯಾಪನ ವೃತ್ತಿಯನ್ನು ನಾನು ಆರಂಭಿಸಿದೆ. ತುಂಬ ವರ್ಷ ಅಲ್ಲಿ ಸೇವೆ ಮಾಡಿದೆ ನಾನು. ಅದರೊಟ್ಟಿಗೆ ಪೂರ್ಣಪ್ರಜ್ಞೆ ಈವ್ನಿಂಗ್ ಕಾಲೇಜಲ್ಲಿ ಕೂಡ ನಾನು ಸೇವೆ ಮಾಡ್ತಾ ಇದ್ದೆ. ಮುಂದೆ ಅನಂತರ ನಾನು ಶಾರದಾ ಕಾಲೇಜಲ್ಲಿ ಅಲ್ಲಿ ಕಾಯಂ ನೆಲೆಯಲ್ಲಿ ನಾನು ಅಲ್ಲಿ ಈಗ ಉಪನ್ಯಾಸನಾಗಿ ಸೇವೆ ಮಾಡ್ತಾ ಇದ್ದೇನೆ. ಸಹ ಪ್ರಾಧ್ಯಾಪಕ ಆಗಿ ನಾನು ಸೇವೆ ಸಲ್ಲಿಸ್ತಾ ಇದ್ದೇನೆ. ಈಗ ಬಸರೂರಿನಿಂದ ಬಂದದ್ದು ನೀವೀಗ? ಬಸರೂರಿಗೆ ನಾನು ಬಂದಿದ್ದೇನೆ. ಇಲ್ಲಿ ಬಸರೂರು ಮತ್ತೆ ಬಾರ್ಕೂರು, ಇದು ನಮ್ಮ ತುಳುನಾಡಿನ ಇತಿಹಾಸದಲ್ಲಿ ಆಗಾಗ ನೆನಪಿಗೆ ಬರುವ ಹೆಸರು. ವಿಶೇಷವಾಗಿ ಸಿರಿಪಾರ್ದನದಲ್ಲಿ ಬಸ್ರೂರ ಗುತ್ತು ಬಾರಗೆ ಕಾಂತಪೂಂಜೆ, ಬಸ್ರೂರ್ದ ಕಾಂತಪೂಂಜೆನ ವಿಷಯ ನಂಗೆ ಗೊತ್ತಾಗ್ಬಿಟ್ಟು. ಸಿರಿಪಾರ್ದನಡ್ಲ ಬೆರ್ಮೆರ್ನ ವಿಷಯ ಬರ್ಪುಂಡು. ಈ ಬೆರ್ಮೆರ್ನ ವಿಷಯಗಳು ಇರು ಪಾತೆರಡು ಉಂದಾಂಡ ಕೊಂಚ ಆಸಕ್ತಿ ಬಂಡದು ಬೋಡು. ಇರ್ನ ಆಸಕ್ತಿ ಈ ಭೂತಾರಾಧನೆ, ದೈವಾರಾಧನೆ, ಸಿರಿ ಆರಾಧನೆ, ಬೆರ್ಮೆರ್ನ ಆರಾಧನೆ ನೆತ್ತ ವಿಚಾರ. ಯಾನು ನಿಜವಾದ ನನ್ನ ಒರಿಜಿನಲ್ ಪ್ಲೇಸ್ ಓಲ್ಪಂಡ ಬಳ್ಮಣ್ಣು. ಸೊ ಅಲ್ಪ ನಂದೊಳಿಕದ ಒಳ ಕೈತಲುಪ್ಪು ನಂಚಿನ ಒಂಜಿ ಊರು ಬೊಳ್ಮಣ್ಣು. ಅವತ್ತಂದ್ರೆ ಬೊಳ್ಮಂಡು ಕನ್ನಡ ಪ್ರಥಮ ತಾಮ್ರ ಶಾಸನ ತೆಕ್ಕಿದಂಚಿನ ಒಂಜಿ ದುರ್ಗಾಪರಮೇಶ್ವರ ದೇವಸ್ಥಾನ ಉಂಡು, ಅಲ್ಪ ತೆಗೆದಿಂಡವು. ಐಟ್ಲ ಆ ದುರ್ಗಾಪರಮೇಶ್ವರ ದೇವಸ್ಥಾನ ತೆಗೆದ ತಾಮ್ರ ಶಾಸನ ಉಡುಲ 8ನೇ ಶತಮಾನ ಮಧ್ಯಭಾಗದ ಶಾಸನ. ಐಟ್ಲ ಪಿತಾಮಹ ಅಂದು ಉಂಡು. ಐಟ್ ಪಿತಾಮನಿಂದ ಸಂರಕ್ಷಿಸಲ್ಪಟ್ಟ ಅಳುಪಕುಲ ಅಂದು ಉಂಡು. ಆ ಪಿತಾಮಹ ಅಂದ ಅಲ್ಪ ಬರ್ಕೊಂಡು ಪಿತಾಮಹ ಪಂಡ ಬೆರ್ಮೇರೆ ಶಾಸನ ಅವು 8ನೇ ಶತಮಾನ ಮಧ್ಯಭಾಗದ ಶಾಸನ ಅವು. ಅಂತ ನಂದೊಳಿಕೆ ಬೊಳ್ಮಣ್ಣು ನಂದೊಳಿಕೆ 4 ಸ್ಥಾನ ಅಂದು ಪನ್ಪೇರು. ಅಂಚ ಆ 4 ಸ್ಥಾನ ಬೆಳ್ಮಣ್ಲ ಒಂಜಿ ಸ್ಥಾನ ಪಂಡದು ಡಾಕ್ಟರ್ ಇಂದಿರಾ ಹೆಗ್ಡೇರ್ ಪಂತೇರು. ಬೆಳ್ಮಲ್ಲ ಒಂಜಿ ಸ್ಥಾನ ಅದು ಪಂಡ 4 ಸ್ಥಾನ ಪಂಡದು. ಅಂಚದ ಆ ಪ್ರದೇಶ ಈ ನಂದೊಳಿಕಾಯ ನಾವು ಪೂರ ತೂಪುನ ಉರ್ಕಿ ಬೋಳ ಪದವು ಹಬ್ಬ ನಡ್ಕ ಇದು ಪೂರ ಆ ಒಂಜಿ ಪ್ರದೇಶಡು ಯಾನ್ ಅಲ್ಪ ನೀತಿನ ಅದು ಎಂಕ್ ಐತೆ ಬಾರಿ ಕುತೂಹಲ ಆಸಕ್ತಿ ಇತ್ತಂಡು. ಆ ವಂಚನೆ ಬೊಳೆಯೊಂದು ಬತ್ತಂಡು. ಕಡೆಕಾನಗೆ ಬಸರೂರು ಬತ್ತೆ. ಬಸರೂರು ಪಂಡ ಒಂಜಿ ಮಲ್ಲ ಪುಣ್ಯ ಸ್ಥಳ ಏನಿತ್ತು ಅಲ್ಪ ಸಿರಿ ಪುಡುದಿನ ಲಂಕೆ, ಲೋಕನಾಡು, ಸತ್ಯನಾಪುರ, ಆದಿ ಬಸರೂರು ಪೂರಲ ಅಲ್ಪನೇ ಉಂಡು. ನನಲಾತ್ ಅಲ್ಪ ಬೆರ್ಮೇರ್ನ ಗುಡಿಲು, ಚಿತ್ತಾರಿಲು ಅವು ಇಂದು ಪೂರಲ ಉಂಡು. ತುಳುನಾಡದ ತುಳುವೇಶ್ವರ ದೇವಸ್ಥಾನ ಬಸರೂರು ಉಂಡು. ಇಂದು ಪೂರಪ್ಪನ ಹೆಂಗ್ ಅಲ್ಪ ಬಹಳ ಒಂಜಿ ಆಸಕ್ತಿ ಬರ್ತಂಡು. ಅಂದ್ರೆ ಸಮಾನ ಆಸಕ್ತರಲ್ಲ ಅಲ್ಪ ಅಲ್ಪನೆ ಸುಮಾರು ಜನ ತಿಕ್ಕಿಯರು ಹೆಂಗ್ ಇತ ಈ ಸತ್ಯನಾಪುರ ಪನ್ಪಿನಂಚಿನ ಜಾಗೆ ಇರ್ನ ಅಧ್ಯಯನದ ಲೆಕ್ಕಡ್ ಆ ಜಾಗೆ ಉಂಡವಳು. ಸತ್ಯನಾಪುರ ಪನ್ಪಿನ ಅಲ್ಪನೆ ಕೈತಲ್ಲಿ ಉಪ್ಪೋಡು ಬಸರೂರು ಲಂಕೆ ಲೋಕನಾಡು ಬಂಡ ಹಟ್ಟಿ ಅಂಗಡಿ ಲಂಕೆ ಲೋಕನಾಡು ಅಲ್ಪನೆ ಜೀರ್ಣೋದ್ಧಾರ ಮಲ್ದಿನ ಅವು ಲಂಕೆ ಲೋಕನಾಡದ ತಲ ಬೆರ್ಮೇರ್ನ ಸ್ಥಾನ ಐನು ಆರು ಜೀರ್ಣೋದ್ಧಾರ ಮಲ್ದಿ ಬೆರ್ಮೇರ್ ಎಂದು ಬರ್ಕೊಂಡು ಅಂದ ಬೆರ್ಮೇರ್ ಉಂಡು. ಸಾಧಾರಣ 7 ವರ್ಷದಿಂಚಿ ಬೆರ್ಮೇರ್ನ ಪಿರವಡುಲ್ಲರಿ ಯಾನು ಸಾಧಾರಣ ಒಂಜಿ 4-5 ವರ್ಷ ಆಂಡ್ ಎಂಕ್ ಪ್ರಥಮ ಅದು ಒಂಜಿ ಬಸರೂರುಡು ಒಂಜಿ ಹಾಲಾತಿನ ಒಂದು ಚಿತ್ತೇರಿ ಇತ್ತನ ಅಲ್ಪ ಅಂದ ಚಿತ್ತೇರಿ ಬಂಡ ಒಂಜಿ ಬೆರ್ಮೇರ್ನ ಆಲಡೆ ಅಂಚಿನ ಪಿರಾಕದ ಒಂಜಿ ಗುಡಿ ಅವು ಪಾಳ ಹಾಲಾತಿನ ಸ್ಥಿತಿ ಇತ್ತಂಡು. ಅಲ್ಪ ಅವರ ಫ್ರೆಂಡ್ ಇತ್ತೇರು ಪ್ರದೀಪ್ ಕುಮಾರ್ ಬಸರೂರ್ ಪಂಡದು ಆರ್ಲ ಈ ಶಾಸನ ತುಂಬಾ ಬಾರಿ ಒಂಜಿ ಆಸಕ್ತಿ ಉಂಡು. ಅಂಚ ಆರು ಒಂಜಿ ಅಲ್ಲಿ ಅಲ್ಪ ಒಂಜಿ ಮೂರ್ತಿ ಉಂಡು ಒಂದು ಬಂಡೇರ ನಡ ಅವು ಬುದ್ಧನ ಮೂರ್ತಿ ಐರ್ನ ಮೂರ್ತಿ ಅದು ಪೋಡು ಬಂಡೇರ ಹಾಲಾತಿನ ಜಾಗಡ್ ಇತ್ತಂಡು ಶಿಲಾಮೂರ್ತಿ ಐನು ಕೊಟಗಿತ್ತು ಕಂತೇರು. ಅವು ತೂನಾಗ ಅವು ತುಳುನಾಡ ಬೆರ್ಮೇರ್ನ ಒಂಜಿ 8ನೇ 7ನೇ ಶತಮಾನದ ಮಧ್ಯಡಿತಿನ ಒಂಜಿ ಮೂರ್ತಿ ಅವು ಭಾರಿ ಸೌಕದ ಮೂರ್ತಿ. ಆ ಪ್ರದೇಶ ರೀತಿಯ ಒಂದು ಭಾರಿ ಆ ಮೂರ್ತಿ ಎಂಚ ಕುದುರೆದ ಮೆತ್ತು ಕುಲ್ದುಂಡು. ಕುದುರೆದ ಮೆತ್ತು ಕುಲ್ದಿನ ಕೈಟ್ ಒಂದು ಚಾವಟಿಗೆ ಬತ್ತೊಂದುಂಡು. ವಾ ಬೆರ್ಮೇರ್ ಮೂರ್ತಿ ಕೈಟ್ ಚಾವಟಿಗೆ ಬತ್ತದಿಜಿ ಕುದುರೆನ ದೇರ್ನ ಚಾವಟಿಗೆ ಬತ್ತೊಂದುಂಡು. ಅವತ್ತಂದೆ ಕಾರದ ಮುದೆಲ್ಡ್ ಪಿಲಿತ ರೂಪ ಉಂಡು ಆಯ್ತಾ. ಅಂಚಾದು ಅವು ಬೆರ್ಮೇರ ಮೂರ್ತಿಯೇ. ಅವಳು ಬೆರ್ಮೇರ ಗುಡಿಲ ಬ್ರಹ್ಮ ದೇವಸ್ಥಾನಗಳು ಇತ್ತನಿಗೆ ತುಂಬುದ ಕಾಲೋಡು ಕಡೆ ಕಾ ಪ್ರದೇಶರು ದೇವರಂದ ಶೆಟ್ರು ಪಂಡದು
ಅವ್ರ ಕೊಳ್ಕೆರೆ ಮನೆತನ ಕೊಳ್ಕೆರೆ ಬಂಡೆ ಕಾಂತು ಪೂಜೆ ದುಂಬಿತ್ತದ ಆ ಮನೆತನದ ಕೊಳ್ಕೆರೆ ಮನೆತನದ ಆರು ಇಂತ ಅಭಿವೃದ್ಧಿ ಮಲ್ತದ ಬಾರಿ ಸೊಗದು ಒಂಜಿ ದೇವಸ್ಥಾನ ಇತ್ತ ಆತಂಡು ಬಸ್ರೂರುಡು ಈ ಪಾದನ ಪೂರ ಆದಿ ಬಸ್ರೂರು ಅಂತ ಬಂದ್ಬಿರು ಬಸ್ರೂರನ್ನು ಪಂಡ ಬಾರಿ ಪಿರಾಕದ ಬಸ್ರೂರು ಪೇಂಟೆ ಅಂದೆ ದುಂಬು ಪುದರು ಅದು ಬಸ್ರೂರು ಪೇಂಟೆ ಇನಿಕ್ ಅವು ಹಂಪೆದಾತೆ ಮಲ್ಲ ಒಂಜಿ ಪ್ರದೇಶ ಬೋರ್ನಾಥ್ ದೇವಸ್ಥಾನ ಅಲ್ಪ ಬೋರ್ನಾಥ್ ಚಿತ್ತಾರಿಲು ಪುರೋಬಾರ ವ್ಯವಸ್ಥೆ ಪೂರ ಅಲ್ಪ ಉಲ್ಲ ಒಂಜಿ ಬಾರಿ ಇತಿಹಾಸದ ಒಂಜಿ ಪ್ರಸಿದ್ಧವಾದ ನಗರ ಬಾರ್ಕೂರ್ ಲೆಕ್ಕನ ಬಸ್ರೂರ್ಲ ಬಸ್ರೂರು ತುಳುನಾಡದ ರಾಜಧಾನಿ ಆದಿತ್ಯ ಅವು ಬಾರ್ಕೂರ್ ಬಾರ್ಕೂರ್ ಅಂದ ಬಸ್ರೂರ್ ಬಾರ್ಕೂರ್ ಆದಾಗ ರೆಡ್ ಮೇನ್ ಪ್ರಮುಖ ಪೇಟೆಲ್ ಆದಾಗ ಜಲಮಾರ್ಗಲ ಬಾರಿ ಅಂದ ಇತ್ತನಿಗೆ ತುಂಬದ ಕಾಲುಡು ಅಂದ ಇತ್ತ ಇರ್ನ ಪುಸ್ತಕಲು ತುಳುನಾಡ ಬೆರ್ಮೇರು ಸತ್ಯನಾಪುರದ ಸಿರಿ ಈ ರೆಡ್ ಕೃತಿಕುಲು ತಯಾರಾವೊಂದುಂಡು ಬಂಡ ಅಂದ ಎಂಚ ಸ್ವರೂಪ ಇತ್ತ ಪುಸ್ತಕಲೆದ ಇಂದು ತುಳುನಾಡ ಬೆರ್ಮೇರು ಐಟ್ ಪ್ರಾಮುಖ್ಯವಾದ ಶಾಸನಗಳಲ್ಲಿ ಬ್ರಹ್ಮರು ಅನಂತರ ಪ್ರಾದೇಶಿಕ ಅಧ್ಯಯನ ಬೊಕ್ಕ ಪಾರ್ಧನದ ಮಿತ್ತ ಅಧ್ಯಯನ ಈ ಮೂಜಿ ಆಯಾಮನ ಕೇಂದ್ರೀಕೃತವಾದ ಈ ಪುಸ್ತಕವನ್ನು ಬರಿತೇನೆ ಪ್ರಕಟಣೆ ಹಂತಡು ಉಂಡವು ಬಲ್ಯಾಯರಿಂದ ಪಂಡ ನಮ್ಮ ಈ ಭೂತಾರಾಧನದ ಈ ಕಲಟ್ ಇರ್ನುವುದೆರ್ದೆಲ್ಲ ಹೆಚ್ಚಿನ ಕಾರ್ಯಕ್ರಮ ಭೂತಾರಾಧನದ ಬಗ್ಗೆ ಆತಂದು ಅಂದ್ ಹೆಚ್ಚಿನ ಜನಪದ ವಿದ್ವಾಂಸರ್ನ ಕುಲು ಅತ್ತನ ದೈವ ನರ್ತಕ ಕಲಾವಿದರು ಕಾರ್ಯಕ್ರಮಕ್ಕೆ ಬಂದಾಗ ಅಕುಲು ಪಾರ್ಧನ ಪನ್ನಾಗ ಐಟ್ ಬಲ್ಯಾಯ ಬಲಿಮೆ ಅಂದ್ ಹೆಚ್ಚಿನ ದೈವಲದರಿಟ್ಟು ಬರ್ಪು ಅಂದ್ ಐತ ಬಗ್ಗೆ ಅಧ್ಯಯನ ಮಲ್ತೊಂದುಲ್ಲದತ್ತೆ ಅಂದ್ ಅಂಡ್ ಇಡೀ ಬಲ್ಯ ಜನಾಂಗನು ತುಳುನಾಡದ ತುಳುನಾಡದ ಬಲ್ಯ ಜನಾಂಗನು ಐಟ್ ಏನು ಅಧ್ಯಯನ ಮಲ್ತದೆ ಅಂಡ್ ಪುಸ್ತಕಗಳು ಏನು ಬರೆದೆ ಐಟ್ ಹೆಚ್ಚಿನ ಪಾರ್ಧನುಡು ಬಲಿಮೆದ ಬಲ್ಯಾಯೇ ಬಲಿಮೆ ದೀಪನೇ ಪಂಡ ಬಲ್ಯಾಯೇ ಬಲಿಮೆ ಕೇನುಡು ನೋಟ ನಿಮಿತ್ತ ಕೇನುಡು ಬಲ್ಲೆ ಪಂಡಿ ಲೆಕ್ಕ ಪರಿಹಾರ ಇಂದು ಪೂರ ಬರ್ಪುಂಡು ಪ್ರಾಚೀನ ಪೂರ ಪಾರ್ಧನುಡುಲ ಬಲಿಮೆ ಪನ್ಪುನ ಪಂಡ ಬಲ್ಯಾಯನೆ ಬಲ್ಯಾಯ ಪುದರ ಬತ್ತಿನೇ ಬಲ್ಮೆ ದೀಪನಾಯ ಬಲ್ಯಾಯೇ ಅಂಚದ ಅಯನ ಕಸುಬೆ ಅವು ನಮ್ಮ ತುಳುನಾಡು ಮಾತಾ ಪ್ರಾಕಾರದ ಆರಾಧನೆ ನಡಪುಡು ದೇವತಾರಾಧನೆ ದೈವಾರಾಧನೆ ಆ ದೈವಾರಾಧನೆ ನಮ್ಮ ಭೂತಾರಾಧನೆ ಅಂದೆಲ್ಲ ಪನ್ಪ ಭಗವತಿ ಆರಾಧನೆದ ಸ್ವರೂಪ ಒಂಜಿ ಬೇತೆ ಅಂಚನೆ ಸಿರಿ ಆರಾಧನೆದ ಸ್ವರೂಪನೇ ಬೇತೆ ಉಂಟು ಇತ್ತ ಈ ಬೆರ್ಮೇರು ಪನ್ಪಿನವು ಪುರಾಣದ ಬೆರ್ಮೇರು ಬೊಕ್ಕ ನಮ್ಮ ತುಳುನಾಡಿದ ಬೆರ್ಮೇರು ಬ್ರಹ್ಮ ಬೆರ್ಮೇರು ವ್ಯತ್ಯಾಸ ಸಾಮ್ಯತೆ ಚತುರ್ಮುಖ ಬ್ರಹ್ಮ ಅಂದ್ ನಮ್ಮ ಪುರಾಣದ ಬ್ರಹ್ಮನ ಪನ್ಪ ಆಯನ ಸೃಷ್ಟಿಕರ್ತೆ ಎಂದಲ ಪನ್ಪ ಅಂದ್ ಇತ್ತೆ ಬೆರ್ಮೇರು ಬೊಕ್ಕ ಚತುರ್ಮುಖ ಬ್ರಹ್ಮ ತುಳುನಾಡು ಬೆರ್ಮೇರು ಒಂಜಿ ಸಪರೇಟ್ ಒಂಜಿ ಪ್ರತ್ಯೇಕವಾಯಿನ ಬೆರ್ಮೇರು ಅವು ದೈವ ಪಂಡದು ಸಾಕಷ್ಟು ವಿದ್ವಾಂಸರು ಪಂತೇರು ಆಂಡ ಎಂಕ್ ಒಂಜಿ ಐಟು ಡೌಟ್ ಬತ್ತನು ಒಂಜಿ ಸಂಶಯ ಬತ್ತನು ದಾಯಪಂಡ ಕೆಲವಾರು ದೇವಸ್ಥಾನಗಳು ನಮ್ಮ ತುಳುನಾಡದ ಚತುರ್ಮುಖ ಬ್ರಹ್ಮನ ಹಂಸವಾಹನ ಚತುರ್ಮುಖ ಬ್ರಹ್ಮನ ಮೂರ್ತಿ ಉಂಡು ಹಿರಿಯಡ್ಕೊಡು ಉಂಡು ಮೂರ್ತಿ ಪಿರಾಕದ ಚತುರ್ಮುಖ ಬ್ರಹ್ಮನ ಮೂರ್ತಿ ಉಂಡು ಪೊಸ್ರಾಲ್ ದೇವಸ್ಥಾನ ಉಂಡು ಪೊಸ್ರಾಲ್ ಮಹಾಲಿಂಗೇಶ್ವರ ದೇವಸ್ಥಾನ ಉಂಡು ಪೊಸ್ರಾಲ್ ಪಂಡ ನಮ್ಮ ಕೊಡ್ಸರಾಳುವನ ಅಂದ್ ಕೊಟ್ರಪಾಡಿ ದೇವಸ್ಥಾನ ಮಹಾಲಿಂಗೇಶ್ವರ ದೇವಸ್ಥಾನ ಉಂಡು ಸೊ ಇನ್ನೇನು ಪೂರ ಗುರುರಾಜ್ ಭಟ್ರು ಡಾಕ್ಟರ್ ಗುರುರಾಜ್ ಭಟ್ ಆರು ನಾರ್ದು ಬರ್ತಿದ್ದಾರೆ ಅದು ಪಂತೇನ ಇನ್ನು ಅಂಚಾಂಡ ತುಳುನಾಡು ಬೆರ್ಮೇರ್ನ ಮೂರ್ತಿಲು ಬೆರ್ಮೇರ ಲಿಂಗ ಗುಡಿ ಅವು ಮಾತ್ರ ಅಂದ್ರೆ ಚತುರ್ಮುಖ ಬ್ರಹ್ಮನ ಹಂಸವಾಹನ ಬ್ರಹ್ಮನ ಈ ಮೂರ್ತಿಲು ಹಂಸವಾಹನ ಬ್ರಹ್ಮನೇ ಮೂರ್ತಿ ಉಂಡು ಹಿರಿಯಡ್ಕಡು ಉಂಡು ಹಂಸವಾಹನ ಬ್ರಹ್ಮನೇ ಅವೇ ಪೊಸ್ರಾಲುಡು ಉಂಡು ಅವು ಪನ್ಪೇನ ಚತುರ್ಮುಖ ಬ್ರಹ್ಮನ ಮೂರ್ತಿ ಎಲ್ಲ ಉಂಡು ಅವು ದಾಯಗ್ ಕೆಲವು ಗಾಡಿ ಉಂಡು ಕೆಲವು ಪ್ರದೇಶ ಉಂಡವು ಅವು ದಾಯಗ್ ಪನ್ಪೇನ ಒಂಜಿ ಸಂಶಯ ಬರ್ತದೆ ಅಂಡ್ ಇನ್ನೇನೆ ಯಾನು ಒಂಜೆ ಅಧ್ಯಯನ ಮಲ್ತು ದಾಯ ಕಾರಣ ಅಂದ್ ಗೊತ್ತಾಯ್ಜಿ ಕಡೆಗೆ ಒಂಜಿ ಪದ್ಮ ಪುರಾಣ ಅಂದ್ ಇತ್ತು ಒಂಜಿ ಪದ್ಮ ಪುರಾಣದ ಪುಷ್ಕರ ಖಂಡ ಅಂದ್ ಒಂಜಿ ಉಂಡು ಆ ಪುಷ್ಕರ ಖಂಡಡು ಈ ಕೋಟೇಶ್ವರ ಕೋಟಿಲಿಂಗ ದೇವೇರ್ನ ಸ್ಥಳ ಪುರಾಣ ಉಂಡೈಟ್ ಕೋಟೇಶ್ವರದ ಆ ಸ್ಥಳ ಪುರಾಣ ಯಾನು ಓದ್ತೂನಾಗ ಐಟ್ ನಮ್ಮ ಬ್ರಹ್ಮರು ಚತುರ್ಮುಖ ಬ್ರಹ್ಮರು ಉಳ್ಳಿರತ್ತಾ ಅವ್ರು ಸೃಷ್ಟಿ ಮಲ್ಪನ ಕೆಲಸ ಉಂತಾದ್ ಯಾನ್ ಉಂತಾಯ ಪಂಡದು ತನ್ನ ಧರ್ಮಪತ್ನಿ ಸರಸ್ವತಿಯರ ಪಂಡದು ಬೊಕ ಲಯ ಸ್ಥಿತಿ ಇಂದು ರೆಡ್ಲ ಮಲ್ಪಡಕುಲು ಯಾನ್ ಪಂಡದ ಭೂಲೋಕಕ್ಕೆ ಬತ್ತೆರಿಗೆ ಚತುರ್ಮುಖ ಪುಷ್ಕರ ಖಂಡ ಐಟುಂಡವು ಇತ್ತ ರಾಜಸ್ಥಾನಡ್ ಪುಷ್ಕರ ಬರ್ಪಿರ ಕ್ಷೇತ್ರ ಉಂಟು ಅವಳು ಬ್ರಹ್ಮನ ಆರಾಧನೆ ಐಕಲ್ ನೆಕ್ಲ ಸಂಬಂಧ ಉಂಟು ಅವು ವೆರ್ಮೇರ್ನ ಪುಷ್ಕರ ಖಂಡವನ್ನು ವೆರ್ಮೇರ್ನ ಸಂಬಂಧ ಆರಾಧನೆ ಆಪಿನಂಚಿನ ಒಂಜಿ ಜಾಗ ಪುಷ್ಕರ ಪೋತೇಡೆ ಆ ಬೆರ್ಮೇರ ಬತ್ತಿನಾರು ಮುಲ್ಪ ಕಡಲ್ದ ಬರಿಟಿ ತೇರಿಗೆ ಅವು ಕೋಟೇಶ್ವರ ಒಂದು ಅಂಕಲ್ನ ಕಡಲದ ಬರಿಟ್ಟು ಕುಲುದಿತ್ತೇರಿಗೆ ಅಲ್ಪ ನಾರದ ಬತ್ತೆ ಕಾರಣ ಇಂಚಿನ ದಾಯ ಬತ್ತಿನಿ ಬರ ಕೇಂಡೇರಿಗೆ 6 ಬತ್ತಿನ ದಾಯ ಪಂಡ ಇದು ಪದ್ಮ ಪುರಾಣದ ಪುಷ್ಕರ ಖಂಡ ಅಲ್ಪ ಬೆರ್ಮೇರ್ ಬತ್ತಿರತ್ತ 6 ಬತ್ತಿ ಬಕ ಮೂಲು
ಈಶ್ವರ ದೇವರನ್ನು ನಾಡ್ರೆ ಶುರು ಮಲ್ತೇರಿಗೆ ಹಾ ಈಶ್ವರ ಒಲ್ಲ ತೆಗೆದಿರ ಅವರಿಗೆ ಹಾ ಕಡೆಕಾರು 1,000 ವರ್ಷ ತಪಸ್ಸು ಮಲ್ತೇರಿಗೆ ಹಾ ಅಂತದ್ದು 1,000 ವರ್ಷ ಮೂಲ ತಪಸ್ಸು ಮಲ್ತೇರಿ ಇದೇ ತುಳುನಾಡು ಕೋಟೇಶ್ವರ ನಾವು ತುಳುನಾಡು ವ್ಯಾಪ್ತಿ ಬರ್ಪಡ್ತದೆ ತಪಸ್ಸು ಮಲ್ತೇರಿಗೆ ಕಡೆಕ್ ಆರೆಗ್ ಈಶ್ವರ ದೇವರು ಲಿಂಗ ರೂಪಡು ಮಲ್ಲ ಒಂಜಿ ಸರೋವರದ ಅಡಿಟತಿಗೆ ನೀರ್ಕ ಸರೋವರ ಉಂಡು ಮಲ್ಲ ಕೆರೆ ಉಂಡು ಬ್ರಹ್ಮದೇವರ ಸೃಷ್ಟಿ ಮಲ್ತಿನ ಕೆರೆ ಆಯ್ತು ಅಡಿಟ್ ಈ ಕೋಟಿ ಲಿಂಗ ರೂಪಡು ಕೋಟಿಲಿಂಗೇಶ್ವರ ದೇವರಿಗೆ ಈಶ್ವರ ದೇವರ ಅಲ್ಪ ಪ್ರತ್ಯಕ್ಷ ಆಯರಿಗೆ ಬೆರ್ಮೇರು ಮಲ್ತಿನ ಬ್ರಹ್ಮ ಸರೋವರ ನೈಪ್ ಅಂತಾರೆ ಇನಿ ಭಾರಿ ಎಡ್ಡೆ ಒಂದು ಸರೋವರ ಉಂಡು ಆ ಕೋಟೇಶ್ವರ ಸರೋವರಗಲ ಒಂಡಾರು ಕಂಬಳದ ಅಲ್ಪ ಐಕ್ ಲಿಂಕ್ ಉಂಡು ಪನ್ಪೇರು ಐಕೊಂಜಿ ಮೂಲು ಅವಳು ಒಂಡಾರು ಕಂಬಳ ಅನಾಗ ಮುಲ್ಪ ನೀರು ಕಲಂಕಾಪುಂಡು ಪನ್ಪೇರು ಕೋಟೇಶ್ವರ ಉಪ್ಪುನಂಚಿನ ಅಲ್ಲ ಸರೋವರ ದೇವಸ್ಥಾನ ಹತ್ತಿರ ಉಪ್ಪುನ ಸರೋವರ ಬೊಕ್ಕ ಕೋಟಿ ಲಿಂಗೇಶ್ವರ ದೇವಸ್ಥಾನ ಬೊಕ್ಕ ಆಂಡ್ ಐನು ವಿವಿಧ ಬಸ್ಸು ಬಸರೂರು ದಾರಸು ವಿವಿಧ ಬಸ್ಸು ಕಟ್ಟುನಿಂದ ಪನ್ಪೇರು ಐಟ್ ಬ್ರಹ್ಮೇರ್ನ ಸಾನ್ನಿಧ್ಯ ಬ್ರಹ್ಮೇರ ಸಾನ್ನಿಧ್ಯ ಅಂದ ಅಲ್ಪ ಅವು ಬ್ರಹ್ಮ ಸರೋವರನೇ ಬ್ರಹ್ಮೇರ್ನ ಅವು ಆ ಪ್ರದೇಶ ವೇಲಾವನ ಪ್ರದೇಶ ದುಂಬುಪಾನ ಒಂದು ಇತ್ತೆರಿಗೆ ವೇಲಾವನ ಅಂದ್ ಐತೆ ಇತ್ತೆ ಅಂತೂ ಬ್ರಹ್ಮೇರ ದಾಯ ಇಡೆ ಬರ್ತೇರು ಬ್ರಹ್ಮೇರ ತುಳುನಾಡಿಗೆ ದಾಯ ಬರ್ತೇರು ಬೆರ್ಮೇರ ನೆಂಕು ದಾಯ ಆರಾಧನೆ ಮಲ್ಪುವ ಐಕೆ ಸಕಾರಣ ಇಂದು ಅದು ಪಡು ನೆಂಕ್ ಆಸ ಒಂಜಿ ಸಾಧ್ಯತೆ ಚತುರ್ಮುಖ ಬ್ರಹ್ಮಗ್ಲ ನಮ್ಮ ತುಳುನಾಡದ ಬೆರ್ಮೇರ ಸಂಬಂಧ ಸಂಬಂಧ ಉಂಡು ಚತುರ್ಮುಖ ಬ್ರಹ್ಮಗ್ಲ ತುಳುನಾಡುಗಳ ಸಂಬಂಧ ಉಂಟು ಅವು ಕೋಟೇಶ್ವರ ಅಂದ ಅಂದ ಕೋಟಿಲಿಂಗ ದೇವರು ಕೋಟಿಲಿಂಗ ದೇವರನ ಕತೆ ನಂಗೆ ಗೊತ್ತಾಗ ಅಂದ ಕೋಟಿ ಚೆನ್ನಯ್ಯರ್ನ ಪಾರ್ದನಡು ಬಳ್ಳಾಲ್ರು ಆ ಜೋಕ್ಲೆಗೆ ಪುದರ್ ದೀನಾಗ ಒಂಜಿ ಉಲ್ಲೇಖ ಮಲ್ಪುವೆ ಕೋಟೇಶ್ವರದ ಕೋಟಿಲಿಂಗನ ಪುದರ್ ಪ್ರಸ್ತಾಪವನ್ನು ಇದು ಎಂಕಲೆಗಳ ಜಿಜ್ಞಾಸೆ ಬರೊಂದಿತ್ತೇನೆ ಆ ಪ್ರಶ್ನೆ ಬರೊಂದಿತ್ತೇನೆ ಈ ಮೇಡಿದ ಪಡುಮಳದ ಬಳ್ಳಾಲ್ರಿಗೆ ಕೋಟೇಶ್ವರದ ದಾಯ ನೆನಪು ಬರ್ತೇನೆ ಚೆನ್ನೈನ ಸಮ ಹೋಲ್ತಾ ನಮ್ಮ ಚೆನ್ನೈ ದೇವರನ ಚೆನ್ನಕೇಶ್ವರ ಸುಳ್ಯ ಬಾರಿ ಮುಟ್ಟದ ಸುಳ್ಯದ ಚೆನ್ನಕೇಶ್ವರೇ ಚೆನ್ನೈ ಸಮ ಕೋಟೀಶ್ವರ ಪಲೆಯಾಗ ಕೋಟಿ ಪಂಡದು ಕೋಟಿಲಿಂಗೇಶ್ವರ ದೇವನ ಪುದರ್ದಿಯರು ಬಹುಶಃ ಈ ಪಂಡಿನ ಕತೆ ಇನ್ನು ಸಾಧ್ಯತೆ ಉಂಟು ಆ ಬ್ರಹ್ಮೇರ್ನ ಸಾನ್ನಿಧ್ಯ ಆ ಒಂದು ಇತಿಹಾಸ ಬೊಕ್ಕ ಕೋಟೇಶ್ವರ ಬೊಕ್ಕ ತುಳುನಾಡು ಇತ್ತಿನಂಚಿನ ಒಂಜಿ ಸಂಬಂಧ ಐಟ್ ತೋಜಿದು ಬರು ಬೊಕ್ಕ ಐಕಿ ಬ್ರಹ್ಮೇರ್ನ ದಾಯ ಆರಾಧನೆ ಮಲ್ಪರ ಇರ್ ಕೇಂಡರ್ ಬ್ರಹ್ಮೇರ್ ಅಂಚ ಅಂದ್ ಸೊ 1,000 ವರ್ಷ ಬ್ರಹ್ಮದೇವರ ಬತ್ತು ಮೂಲ ತಪಸ್ಸು ಮಲ್ತು ಉಪ್ಪನಾಗ ಆರ್ನ ದಾಳ ಕಾರಣಿಕನ ಮಲ್ಪ ಉಪ್ಪಾರ ಇದ್ದಂದು ಉಪ್ಪನ ಸಾಧ್ಯತೆ ಇಜ್ಜತೆ ಅಂಚ ಅದು ಆಲಡೆಲು ಅಂಚೆ ಆರಂಭವಾಡು ಯಾ ಬ್ರಹ್ಮೇರನ್ನು ಮುಲ್ತ ಏರು ಲೋಕಲ್ ಜನಕುಲು ಉಲ್ಲೇರ ಪ್ರಾದೇಶಿಕ ತುಳುನಾಡು ಜನಕುಲು ಉಲ್ಲೇರ ಅಕುಲು ಆರಾಧನೆ ಮಲ್ಪರ ಶುರು ಮಲ್ತೇರು ಅಂದ್ ಬಟ್ 10 ವರ್ಷ ಸಪತ್ತು ಮಲ್ತಿನ ಒಂಜಿ ದೇವರ ನೆಂಕುಲು ಮೂಲು ಆ ದೇವರಿಂದ ಗೆತೊಂದೇರು ಅಂಚ ಅದು ಬೆರ್ಮೇರ ಆರಾಧನೆ ಮುಲ್ಪ ಆರಂಭ ಆಂಡು ಪನ್ಪಿನ ಎನ್ನ ಒಂಜಿ ಅಭಿಪ್ರಾಯ ಆ ಸಾಧ್ಯತೆ ಉಂಡು ಇಂದು ಪದ್ಮ ಪುರಾಣದ ಪುಷ್ಕರ ಕಂಡ ಉಂಡು ಬೆರ್ಮೇರಡು ಏತು ವಿಧ ಬೆರ್ಮೇರಡು ಪ್ರಾಮುಖ್ಯವಾದ ರಡ್ಡೇ ವಿಧ ಉಪ್ಪನು ಅವಲ ಒಂಜೇ ಅಂಶ ರಡ್ ಅಕಲ ರೂಪಲು ಬ್ರಹ್ಮೇರು ಬೊಕ ನಾಗ ಬೆರ್ಮೇರು ಪಂಡದು ಬೆರ್ಮೇರು ಬೊಕ ನಾಗ ಬೆರ್ಮೇರು ಪಂಡದು ಸೊ ಬೆರ್ಮೇರು ಬೊಕ ನಾಗ ಬೆರ್ಮೇರು ಇಂದು ಇಂದೆನು ಬೆರ್ಮೇರು ಉದಿಪನ ಸಂದಿಡು ಬೆರ್ಮೇರು ಸಂಧಿ ಬಂದುಂಟು ಅಂದ ಬೆರ್ಮೇರು ಉದಿಪನ ಸಂಧಿ ಉಂಡು ಆ ಸಂದಿಡು ಏನು ಉಂಡು ಪಂಡ ಮಿತ್ತು ಲೋಕಡು ಬಾನದೇವರು ಉಂಡಾನಾಗ ತಿರ್ತಿಡು ಭೂಮಿ ಉಂಡಾಂಡು ಅದಾಗ 7 ಕಡಲದ ನಡುಟು ಬೆರ್ಮೇರು ಸೃಷ್ಟಿ ಆಂಡು ಆ ಸೃಷ್ಟಿ ಆತಿನ ಬೆರ್ಮೇರು ತುಳುನಾಡನ್ನು ಉಂಡು ಮಲ್ತೇರು ಬೆರ್ಮೇರ್ನ ಸಂಧಿ ಓಲು ಉಪಯೋಗ ಮಲ್ತೀವಿ ಬೆರ್ಮೇರ ಸಂಧಿ ಈ ಬೆರ್ಮೇರ್ನ ಕೋಲ ಬೆರ್ಮೇರ್ನ ಆರಾಧನೆ ಮಲ್ಪನಾಗ ಈ ಸಂಧಿಲೇನು ಯೂಸ್ ಮಲ್ಪೇರು ಪಂಡ ಆ ಪವಿತ್ರವಾದ ಸಂಧಿಯವು ಆ ಸಂದರ್ಭ ಮಾತ್ರ ಏರು ಪನ್ನೋಡು ಅಕ್ಲೆ ಆ ಸಂಧಿನ ಪನ್ನೋಡು ಬೆರ್ಮೇರ ಸಂಧಿ ಇಡೀ ಬೆರ್ಮೇರನ ವಿಶ್ವರೂಪ ಉಂಡು ಐಟ್ ಬೆರ್ಮೇರ ಬೇತೆ ಬೇತೆ ರೀತಿಯ ವಿಶ್ವರೂಪನ ಐಟ್ ತೋಜ ಉಂಡು ಬೆರ್ಮೇರು ಪೂರೆಲ್ಲ ಸೃಷ್ಟಿ ಮಾಡ್ತೇರು ನಾಗಲ ಸೃಷ್ಟಿ ಮಾಡ್ತಾರೆ ಸರ್ಪನಕಲ್ನ ಸೃಷ್ಟಿ ಮಾಡ್ತೇರು ದೈವಲನ್ನು ಸೃಷ್ಟಿ ಮಾಡ್ತಾರೆ ಭೂತಲನ್ನು ಸೃಷ್ಟಿ ಮಾಡ್ತಾರೆ ಪಿಶಾಚಿ ಗಂಡ ಗಣಕುಲನ್ನು ಸೃಷ್ಟಿ ಮಾಡ್ತಾರೆ ಆದಿಗಳನ್ನೆಲ್ಲ ಸೃಷ್ಟಿ ಮಲ್ತೇರು ಪೂರಕಲ ಬೆರ್ಮೇರೆ ಸೃಷ್ಟಿ ಮಲ್ತೇರು ಬೆರ್ಮೇರು ಈ ಭೂಮಿನ ಉಂಡು ಮಲ್ತೇರು ಬೆರ್ಮೇರು ಅವು ಆಟಿಗಳಂಜ ಪಾರದಂಡ ಬರ್ಕೊಂಡು ಆಟಿಗಳ ಈ ಭೂಮಿನ ಉಂಡು ಮಲ್ತೇರು ಪೂರ ಎಲ್ಲ ಉಂಡು ಮಲ್ತೇರು ಕಡೆಗೆ ಎಂಕ್ಲೇನ ಆಲ್ರೆಡಿ ಒಂದು ಗುರ್ತ ಮಲ್ಪಾಯರು ಆಲ್ರೆಡಿ ಗುರ್ತ ಮಲ್ಪ ದಿನ ಬೆರ್ಮೇರು ಸೊ ಆದಿಮೂಲ ಬೆರ್ಮೇರು ಬಂದ ಆದಿಮೂಲ ದೈವ ಬೆರ್ಮೇರೆ ತುಳುನಾಡದ ಆದಿಮೂಲ ದೈವ ಬೆರ್ಮೇರು ದೈವ ಬಂಡ ಬೆರ್ಮೇರು ದೈವ ಬೆರ್ಮೇರು ದೇವೆರ್ಲಾ ಬೆರ್ಮೇರು ಇದು ಸತ್ಯನಾಪುರಕ್ಕೂ ಬೆರ್ಮೇರು ಬರ್ಪೇರು ಆ ಒಂಜಿ ಪಾರ್ದನ ಉಂಡು ಐಟ್ ಬೆರ್ಮೇರನ್ನು ದೇವರೇ ಪಣದಲ್ಲಿಪ್ಪೇರು
ದೇವೇರು ಬೆರ್ಮೆರು ಬತ್ತಿರ್ಗೆನ ದೇವೇರು ಬೆರ್ಮೆರು ಬತ್ತಿರ್ಗೆನ ಸತ್ಯನಾಪುರುಟು ಬತ್ತಿರ್ಗೆನ ಬಡಕಾಯಿ ಬಾರಿ ಲಂಕ ಲೋಕನಾಡುಂದೆ ಅಂಪೇರು. ಸೊ ದೇವೇರು ಬೆರ್ಮೆರ್ಗೆನ ಸತ್ಯಾನಪುರ ಬೈದೇರ್ಗೆನ ಗೆನ ಪಾರ್ದನಡು ಅವಂಜಿ ಆಯ್ತಾ ಒಂಜಿ ಇಂದುಂಡ ಪಾರ್ದನದ ಲಯ ಉಂಡತ್ತೆ ಬತ್ತಿರ್ಗೆನ ಆ ದೇವೇರೇ ಬೆರ್ಮೆರ್ ಬತ್ತಿರ್ಗೆನ ಅಂದು ಇತ್ತ ಈ ನಾಗ ಬ್ರಹ್ಮೆ ಬೊಕ್ಕ ಬೆರ್ಮೇರು ದಾದ ವ್ಯತ್ಯಾಸ ಸಾಮ್ಯತೆ. ನಾಗ ಬ್ರಹ್ಮೇರು ನಾಗ ಬೆರ್ಮೇರು ಸಾಮಾನ್ಯ ಒಂಜೇ ಪಂಡದು ಆರಾಧನೆ ಮಲ್ಪರು ಸಂಯುಕ್ತ ಶಕ್ತಿಲು ಪಂಡದು ಆರಾಧನೆ ಮಲ್ಪೇರು. ಆನ ನಮ್ಮ ತುಳುನಾಡು ಅವಳಿತನ ತುಂಬ ಇಟ್ಲ ಉಂಡು ಬೇತ ಇಟ್ಟು ಅವಳಿತನ ಅಂದು ಉಂಡು. ಕೋಟಿ ಜನರು ಪಾಡು ಬೇತಗಳು ಅವಳಿ ಮೂಲ ಅವಳಿ ದೈವಾಂಶ ಉಂಡು. ಬೆರ್ಮೇರು ನಾಗ ಬೆರ್ಮೇರು ಈ ಭೂಮಿ ನಾಗ ಪಂಡ ಭೂಮಿಯಿಂದಲ ಒಂಜಿ ಅರ್ಥ ಉಂಡು. ನಾಗೆ ಪಂಡ ಈ ಭೂಮಿದ ನಾಗೆ ಬೆರ್ಮೇರು ಈ ಭೂಮಿನ ಸೃಷ್ಟಿ ಮಾಡ್ತಿನಾರು. ಸೊ ಈ ಮೊಟ್ಟ ಬೆರ್ಮೇರು ಬೇಗ ನಾಗ ಬೆರ್ಮೇರ್ಗಳ ನೆತ್ತ ಭೂಮಿದ ಮಿತ್ತ ಅಧಿಕಾರ ಉಂಡು, ಬೆರ್ಮೇರ್ಗಳ ಭೂಮಿದ ಮಿತ್ತ ಅಧಿಕಾರ ಉಂಡು. ಸೊ ಅಕುಲು ರಡ್ಡು ಜನ ಸಂಯುಕ್ತವಾದ ನಾವು ಬೆರ್ಮೇರು ಬೊಕ್ಕ ನಾಗ ಬೆರ್ಮೇರು ಪನ್ಪೇರು. ಸೊ ನಾಗ ರೂಪಡು ನಾಗ ಬೆರ್ಮೇರು ಮನುಷ್ಯ ರೂಪಡು ಬೆರ್ಮೇರು. ಇಂದು ನಮ್ಮ ಕೋಟಿ ಜನ ಪಾರ್ದಂಡು ಬರ್ಕೊಂಡು ಅಲ್ಲಿ ಮೂಜಿ ಪುಂಚೋಲಿತ್ತ ಮಧ್ಯದ ಪುಂಚೋಡು ನಾಗ ಬೆರ್ಮೇರು ಸೃಷ್ಟಿಯಾರು. ಆಪದೀಪದ ಎಡತ ಬಲತ ಪುಂಚೋಡು ಪೊಣ್ಣು ಕೇಂಜವ ಪಕ್ಷಿ ಆನು ಕೇಂಜವ ಪಕ್ಷಿ ಸೃಷ್ಟಿಯಾರಂದು ಆ ಪುಂಚೋಡು ಸೃಷ್ಟಿ ಆತಿನ ಅವರ ನಾಗ ಬೆರ್ಮೇರಿಂದ ಬಂತೇರು. ಇತ್ತೆ ಆ ಪಕ್ಕಿಲು ಪರಕೆ ಬೂಟೆರೆ ಒಂಚಿపోತೀನಿ ಅಂಕಲು ತೆತ್ತಿ ಬತ್ತೊಂದು ಆ ರೆಡ್ ಪಕ್ಕಿಲು ಪರಕೆ ಪಂಡ ಇದಾಗಿ ಬರ್ರೆ ಬಡದ ಪರಕೆ ಪಂಡದ ಆನ ಪಕ್ಕಿ ಅವಳು ಪೂತ ನಡು ತಿಕ್ತು ಬುರ್ದಿತ್ತು. ಸೊ ಇಂದು ತೆತ್ತಿ ಕೊರ್ಪೆ ಎಂದು ಪರಕೆ ಬಂದ್ಪನು ಬೆರ್ಮೇರೆಗೆ ತೆತ್ತಿ ಕೊರ್ಪೆ ಅವು ನಾಗ ಬ್ರಹ್ಮೇರೆಗ ಬೆರ್ಮೇರೆಗ ಅವು ಬೆರ್ಮೇರೆ ನಾಡೆ ಪೋಪುಂಡತ್ತೆ ಅವು ತನ್ನ ರಡ್ಡ ರೆಂಕೆನ್ ಐಟ್ ತೆತ್ತಿ ದಿವೊಂದು ಅವು ಪೋಪುಂಡು ಬೆರ್ಮೇರೆ ಪೋಪುಂಡು. ಬೆರ್ಮೇರೆ ಐನೇನು ಅಲ್ಪರು ತಲೆಬು ದಡಿಕ್ ಇದು ಜೆಪ್ಪುವೆರು ಅದಾಗ ತೆತ್ತಿ ಉಡೆದು ಪೋಪುಂಡು. ಆ ಬೊಲ್ದು ಅಂಶ ಕಲ್ಲಾದ ಕೆಮ್ಮಲೆದ ಬೆರ್ಮೇರ್ನ ಕಲ್ಲಾದು ಬರ್ಪುಂಡು. ಆ ಮಂಜೋಲ್ದ ಅಂಶ ತೆತ್ತಿದ ದೇವರನ ಎದುರು ಮಂಜೋಲ್ ಪೂ ಅದು ಬರ್ಪುಂಡು. ಅಂಚೆ ಬೆರ್ಮೇರ್ನ ಎದುರು ಕಂಡದು ಕೆಮ್ಮೆಲೆತ ಬೆರ್ಮೇರ ಕಲ್ಲಾದು ಬರ್ಪುಂಡು. ಅಂಚೆನ ಮಾಹಿತಿ ಸಂದಿಡು ಕೋಟಿ ಜನ ಸಂದಿಡು ಉಂಟವು. ಇತ್ತ ಕೆಮ್ಮಲೆತ ಬರ್ಮೇರಿಂದ ಬಂಡ ನಾಗ ಬ್ರಹ್ಮೇರು ಅತ್ತು ನಾಗ ಬರ್ಮೇರು ಅತ್ತವು ದಾಯಪಂಡ ನಾಗ ಬೆರ್ಮೇರು ಈ ಇತೆ ತೊಲೆ ಬೆರ್ಮೇರು ಇರತ್ತ ಬೆರ್ಮೇರು ನಾಗದ ಇದು ನಾಗ ರೂಪೋಡು ಬಕ್ಪನಾಡ ಅವು ಇಂದೆ ಬೆರ್ಮೇರು ಸಂದಿಡು ಉಂಡು. ಏಳು ಕೈತ ಕೊಪ್ಪರಿಗಡ ಏಳು ಜೇಡೆತ ಸರ್ಪನ ಉರುವಾದ ಬೆರ್ಮೇರು ಬತ್ತೇರು ಬಂಡೆ ಉರುವಾದ ಸರ್ಪನ ಉರುವಾದ ಬತ್ತೇರು ಬಂಡೆ ಅಂಚಾದು ಅವು ಅವೇ ಸ್ವರೂಪಡು ಬತ್ತೇರು ಬೇರೆ ಸ್ವರೂಪಡು ಬತ್ತೇರು. ಸೊ ಬೆರ್ಮೇರಿನ ನಾಗ ಬೆರ್ಮೇರಿಂದ ಬಂಡ ತಪ್ಪತ್ತು ನಾಗ ಬೆರ್ಮೇರ್ಲ ಒಂಜಿ ಅಂಶ ಆ ಎಂಕ್ಲಿಗೆ ರಡ್ಡು ಅಂಶದ ದೇವತೆಗಳ ಅದೆಂಕು ತೋಜುವವು ರಡ್ಡು ಅವು ಬೇತನೆ ಉಂಡು. ಯಾಕಂದ್ರೆ ಶಾಸನಡಾವಡು ಪಾರ್ದನಡಾವಡು ಅವು ರಡ್ಡು ಎಂದು ಎಂಕ್ಲು ತೋಜುಂಡು. ಒಂಜಿ ಶಾಸನಡು ಅವು ತಾಮ್ರ ಶಾಸನ ಉಪ್ಪುಂದದ ದುರ್ಗಾಪರಮೇಶ್ವರ ದೇವಸ್ಥಾನ ತಾಮ್ರ ಶಾಸನ ತೆಗೆದುಂಡು ಅವು ಡಾಕ್ಟರ್ ನರಸಿಂಹಮೂರ್ತಿ ಯಾರು ನಾಡು ಪತ್ತಿನಾರು ಅವು ಸಾಧಾರಣ 1400 14ನೇ ಶತಮಾನದ ಆ ಶಾಸನಗಳು ನಾಗರು ಬ್ರಹ್ಮರು ಸಾಕ್ಷಿ ದೇವರಾದು ನಾಗರು ಬ್ರಹ್ಮರು ಬಂಡದು ಬರ್ಕೊಂಡು ಕಡೆಗೆ ಉಭಯರ ಅನುಮತದಿಂದ ಅವು ಸರಿಯಾದ ಸ್ಪಷ್ಟ ರೆಡ್ಡುಂಡು ಬೊಕ ಸಿರಿ ಪಾರ್ದನಡು ಬೆರ್ಮೇರ್ ಪನ್ಪೇರು ಯಾನ್ಲ ನಾಗ ಬೆರ್ಮೇರ್ಲ ಸೇರ್ದನಿಕ್ ಇಂದು ಇದು ಕೊರ್ಪೆ ಸಂತಾನ ಕೊರ್ಪೆ ಪನ್ಪೇರು ಸಿರಿ ಪಾರ್ದನಡು ಯಾನ್ಲ ನಾಗ ಬೆರ್ಮೇರ್ಲ ಸೇರ್ದು ಅಂಜೆ ರೆಡ್ ಅಂಶ ಅಂಡತ್ತೆ ಅವು ಅಂದು ಇತ್ತ ಈ ಸೊನ್ನೆ ಪರಕೆ ಬಂತೀನಿ ಒಡೆಗೆ ಸೊನ್ನೆ ಬೆರ್ಮೇರೆಗೆ ಬಂಡೆ ಹಬ್ಬಗದಾರಕ ಪ್ರಕರಣ ಬರ್ಕೊಂಡು ಅಲ್ಲ ಬೆರ್ಮೇರೆಗೆ ಪರಕೆ ಬಂತೀನಿ ಇತ್ತೆ ಸಿರಿ ಪುಟ್ಟುಲ್ಲ ಇತ್ತೆ ಅಜ್ಜೇರಿ ಸತ್ಯನಾಪುರತ ಅಜ್ಜೇರಿ ಪ್ರಾಯದಂಗಿ ಬೊಕ್ಕ ಪನ್ಪಿನಂಚಿನ ಎತ್ತೆಟ್ಟು ಉಲೈ ಉಪ್ಪುನಾಗ ನಾಗೋಜಿ ಭಟ್ಟನ ರೂಪಡ್ ನಾಗ ಬೆರ್ಮೇರು ಬತ್ತೇರು ಪನ್ಪಿನಂಚಿನ ಒಂಜಿ ಕತೆ ಬರ್ಪುಡು. ಅವಳು ಬತ್ತರಿಗೆ ದಾನದ ತೊನ್ನಂಚಿನ ಪುರ್ತುಡು ದಾಯ ದುಃಖ ಅಂದಿಕೆ ಎನ್ನಾಗ ಜೋಕುಲಿಜ್ಜೇರಿ ಬಂದಾಗ ಆಲಡೆಯನ್ನು ಜೀರ್ಣೋದ್ಧಾರ ಆ ಪ್ರಕರಣ ಪಲ್ಲೆಗೆ ಅವಳು ಅಜ್ಜೇರು ಬಾರಿ ದುಃಖೊಡಿತೇರು ಸಂತಾನ ಇಜ್ಜಾರಿಗೆ ನಾಗಬರ್ಮೆ ಮೇರ್ನ ಕಣ್ಣ ನೀರು ನಾಗಬರ್ಮೆನ ಕಾರ್ಗೆ ಬೋರುಂಡು ನಾಗಬರ್ಮೆರೆಗೆ ಇನ್ನನ್ನು ಪನೋಡು ಇತ್ತಂಡು ಅವು ನಾಗಬರ್ಮೆರೆಗೆ ಪನ್ಪೇರು ನಾಗಬರ್ಮೇರು ಗೊತ್ತ ಬೆರ್ಮೇರು ಪೊಂಡ ರಡ್ಡು
ದೈವಲು ಒಂಜಿ ಅಂಶ ಅದಾವು ಅವಳು ಪನೋದಿತ್ತಾರೆ ಅಂಚಾದ ಬೆರ್ಮೇರು ನಟ್ಟುನ ಬೆರಣೆ ಅದು ಬತ್ತೇರ ಅಡೆಗೆ ಭೂಮಿದ ದೇವರು ಬೇರೆನೆ ನಟ್ಟೊಂದು ಬತ್ತಿನ ಓರನೇ ಪನ್ಪೇರದ ಅಂಚನೆ ಬೇರೆನೆ ಅದೇ ಬತ್ತೇರು ಗೊತ್ತಾತಿಜಿ ದಾರು ಪಡಿಯರಿ ಕೊರ್ರೆ ಪೋಯಲು ಎಂಕ್ ಬುಡ್ಚಿ ಬಂಡೇರು ಆರ್ನ ಆಶಯ ಬೇತನೆ ಇತ್ತು ನಾಗ ಬೆರ್ಮೇರ್ನ ಏನ ಪಂಡ ಅವು ಸಂತಾನ ಅಜ್ಜಿಯರ್ನ ಪಡಿಯಲು ಬೂರ್ದಿನ ಅಲ್ಪ ಸ್ಥಾನಲ್ಲ ಲಂಕೆ ಲೋಕನಾಡು ಐನು ಉದ್ಧಾರ ಮಲ್ಪುನ ಆರ್ನ ಜೋಳಿಗೆ ದಿಂಜಿನ ಪಂಡ ಅವು ಹತ್ತು ಅಂಚಾದ ತುಳಸಿ ಮಂಟಪದ ಎದುರು ಉಂತಿಯರು ಬೆರ್ಮಾರ್ಬೇಳು ಉಲಾಯ್ಲೆತ್ತೇರು ಆ ಬೆರನ್ನು ಉಲಾಯ್ಲೆತ್ತೇರು ಉಲಾಯಿ ಬಣ್ಣದ ಚಾವಡಿ ಕುಲ್ಲದು ಪಾತೇರ್ದಿರ್ ಪಂಪಿನ ಮಾಹಿತಿ ಬರ್ಕೊಂಡು ಅಂಡ ಸಾಮಾನ್ಯವಾದ ದೈವಲು ಉರುವಾದ ಬರ್ಪದ ಉಲಯ ಬರ್ಪೂಜ ಬರ್ಪೂಜ ಪಿದಾರ್ದೆ ಪಂಡ ಪೋಪ ಅವು ಬೇದ ಬೇದ ಆವೃತ್ತಿ ಉಂಡು ಕಡೆಕ್ ಕೊರ್ತಿನ ಪಡಿಯರಿನ ತಕ್ಕೊಂದೇ ಪೋಪೇರು ಕಾಡುದುಲಾಯಿ ಮಾಯಾಪೇರು ಏರು ಬೆರ್ಮೇರು ನ್ಯಾಯ ಪಂಡ ಈ ಅರಿಯಂಕ್ ಬುಡ್ಚಿ ಅವು ಒಂಜಿ ಆಶಯ ಉಪ್ಪು ಸತ್ಯನ ಪುರ ಸಂಪತ್ತು ಉರ್ಕುದು ಬರಡು ಪಂಪಿನ ಒಂಜಿ ಆಶಯ ಎಲ್ಲ ಉಪ್ಪು ಬೊಕ್ಕ ಎನ್ನ ಲಂಕೆ ಲೋಕನಾಡು ಉಲಾಯ್ ಕಾಡ್ದ ಉಲಾಯ್ ಉಂಡವು ಆ ತಾದಿ ತೋಜಾರ ಎಲ್ಲ ಈ ಅರಿನ ದಕ್ಕೊಂದು ಪೋದು ಪರ ಒಂಜಿ ಸಾಧ್ಯತೆ ಎಲ್ಲ ಉಂಡು ಅಂದೆ ಐದು ಪಕ್ಕ ಅಜ್ಜಿರು ಅವೇನು ಜೀರ್ಣೋದ್ಧಾರ ಮಲ್ಪ ಅದಾಗ ಅಲ್ಪ ಬೆರ್ಮೇರ್ನ ಪಾತ್ರೆ ಪನ್ಪನ್ನು ಯಾನ್ಲ ನಾಗ ಬೆರ್ಮೇರ್ಲ ಸೇರ್ದು ನಿಕ್ಕೆ ಸಂತಾನ ಭಾಗ್ಯ ಕೊರ್ಪೆ ಪಂಪೇರು ಜೀರ್ಣೋದ್ಧಾರ ಮಲ್ತಿನ ಕಮಲ ಅಡಿಯಾರ ಕೆತ್ತಾಯಿರು ಮೇಲಾಯ ಪೆರೆಸಾಯಿರು ಅಂದು ಜೀರ್ಣೋದ್ಧಾರ ಮಲ್ತೇರು ಕೊಡಿ ಮರತೆ ಎದುರು ಉಂತಿದ್ದು ಪುದಿತ್ತಿನ ಕುಂಟುಳರು ಗೇಂಡೆರು ಅದಾಗ ಅಲ್ಪ ಪಿಂಗಾರದ ಪುರ್ಪ ಕೊರಂಡು ಗಂಧದ ಗುಳಿಗೆ ಅಂದು ಆಡ ನೆಕ್ ಪಿರತ ಒಂದು ಹಿನ್ನೆಲೆ ಉಂಡು 7 ಸಿರಿಕುಲು ಬೇತೆಲ್ಲ ಆಯ್ತಾ ವಿರಾಕುಡ ಅಂಡ ಈ ಸೃಷ್ಟಿದ ಸಿರಿನ ಸೃಷ್ಟಿದ ದುಂಬು ಬೇತೊಂಜಿ ಐತೆ ಕತೆ ಉಂಡು 7 ಸಿರಿ ಒಂಜಿ ಕುಮಾರ ಉಳ್ಳೇರಲ್ಪ ಐತೆ ಮೈಯಗೆ ಸಿರಿ ಉಂಡತ ಐನು ಕೊರ್ಪಿನಿ ಮುಲ್ಪ ಬೆರ್ಮೇರು ಪನ್ಪೇರು ಮೈಯಗೆ ಸಿರಿಯೇ ಈ ಬಂಗಾರದ ಹರಿವಾಣೋಡು ಸಿಂಗಾರದ ಪುಟ್ಪಾದು ಗಂಧದ ಪರೆಲಾದು ಈ ಆಳ್ವೆರನ ಪಚ್ಚರದ ಕೊಡಿಟ್ಟು ಬೋರ್ಲಾ ಪಂಡದು ಅಂದ ಅಂಚಾದ ಪಿರತ ಒಂಜಿ ಉಂಡು ಐಟ್ ಪಿರತ ಒಂಜಿ ಕತೆ ಒಂಜಿ ಹಿನ್ನೆಲೆ ಉಂಡು ಅವಳು ಮೈಯಗ ಮೈಪಗ ದಾರಗ ಗಣಪಗ ಸುಮಾರು 7 ಜನ ಸಿರಿಕುಳು ಒಂಜಿ ಕುಮಾರೆ ಅವು ಬೆರ್ಮೇನ ಸಂಧಿಯ ಬರ್ಕೊಂಡು 7 ಸಿರಿಲು ಒಂಜಿ ಕುಮಾರ ನಾನು ಉಂಡು ಮಲ್ತೆ ಅಂದು 7 ಸಿರಿಕುಲು ಅವು ಬೇತೇನೆ ಅವು ಐತ ಪಿರದ ಕತೆ ಆದುಪ್ಪಡು ಈ ಪುರಾಣದ ಕತೆ ಈಗ ತುಂಬದ ಕೃತಯುಗದ ಏತರಯುಗದ ಕತೆ ಉಂಡತ್ತೆ ಅಂಚೆ ಇಂದು ಪಿರತ ಐತದ ಆ 7 ಸಿರಿ ಕುಮಾರ ಇರ್ಲಿ ಅದು ಒರಿ ಕುಮಾರೆ ಬಕ್ಕ ಮೈಯಗ ಸಿರಿ ಅಲ್ಪರಿ ಕುಮಾರಲ್ಲೇ ಮೈಯಗ ಸಿರಿ ಆ ಮೈಯಗ ಸಿರಿನ ಮೂಲು ಸಿರಿಯಿಂದ ಎಳುವೇರು ಸಿರಿಕಲ್ನ ಒಟ್ಟಿಗೆ ಆ ಮೂಲದ ಕುಮಾರೆ ಆ ಏರ್ ನಮಗೆ ಮೂಲ ಕುಮಾರವರಿ ಒಲ್ಲೆ ಆ ಪಿರದ ಕತೆ ಹೆಂಗೆ ಗೊತ್ತೇಜಿ ದುಂಬದ ಕತೆ ಮಾತ್ರ ಅನ್ಪಂಡ ಭಾಮ ಕುಮಾರ ಸಂಧಿ ಉಂಟು ಭಾಮ ಕುಮಾರ ಸಂಧಿ ಎಂದು ಐಟೊರಿ ಕುಮಾರೆ ಎಂದು ನಮ್ಮ ఆయన ಗಣಪತಿ ಎಂದು ಬನ್ಪ ಅಂದು ತುಳುನಾಡದ ಭಾಮಕುಮಾರ ಸಂಧಿ ಬಂದು ಆ ಭಾಮಕುಮಾರ ಸಂಧಿದ ಉತ್ತರಾರ್ಧ ಒಂದು ಬನ್ಪಿದ್ದೀರಿ ಅದು ಪರ ಸಾಧ್ಯತೆ ಉಂಡು ಪಂಡ ಅವ್ಳು 7 ಸಿರಿ ಅಂಚಾಂಡ 7 ಸಿರಿಲ್ಲ ಒಂಜಿ ಕುಮಾರಲ್ಲ ಇತ್ತದ ಆ ಕುಮಾರನೇ ಮೂಲ ಸೃಷ್ಟಿ ಅದು ಬತ್ತೇನಾ ಪ್ರಪಂಚಗೂ ಅಂಜಾನ ಕುಮಾರೆ ಅವೇ ಕುಮಾರೆಂದ ಅಂಡುಗಡೆ ಬತ್ತಿನ ಅಂಜೆ ಕುಮಾರ ಏರ್ನ ಪ್ರತಿಯು ಪಂಚಾಂಡ ಅಯ್ಯ ಗಣಪತಿನ ಪ್ರತಿನಿಧಿಸುವನ ಅತ್ತೆ ನಿಜ ಒಂಜಿ ಕುಮಾರನ ಆ ಕುಮಾರನ ಇಳೆ ಕುಮಾರ ಬತ್ತಿನ ನಾವು ಜಿಜ್ಞಾಸೆ ಉಂಡೈತೆ ಐಟ ಪಾರ್ದನಡು ಆ ದುಂಬುದ ಸಿರಿಕಿಲಕನ ಉಂಡು ಬನ್ಪಿನಂಚಿನ ಉಲ್ಲೇಖ ಉಂಡು ಅಂದು ಮೈಯಗ ಮೈಪಗ ದಾರಗ ಗಣಪಗ 7 ಸಿರಿಲು ಒಂಜಿ ಕುಮಾರ ಉಂಡು ಆ ಮೈಯಗ ಸಿರಿಡಮ ಅನ್ಪೇರು ಏರು ಬೆರ್ಮೇರು ಪನ್ಪೇರು ಈ ಪೋಲಮ್ಮ ಸಂಚಲಂಗಡಿ ಜನ್ಮಭೂಮಿಗಿಂದ ಪನ್ಪೇರು ಸಂಚಲಂಗಡಿ ಜನ್ಮಭೂಮಿಗೆ ದಾಯ ಪನ್ಪೇರು ಬೆರ್ಮೇರು ದಾಯ ಪನ್ಪೇರು ಸಂಚಲಂಗಡಿ ಪಂಡ ಅವು ಸತ್ಯನಾಪುರ ಸಂಚಲಂಗಡಿಯಿಂದ ಪಂತೇರದ ಅಂಚದ ಹಟ್ಟಿ ಅಂಗಡಿನ ಪಂದುಪ್ಪೇರ ಪನ್ಪಿನ ಒಂಜಿ ಎಂಕ ಒಂಜಿ ಸಂಶಯ ಬರ್ಪುಂಡು ಜನ್ಮಭೂಮಿ ಏರ್ನ ಪಂಡ ಬೆರ್ಮೇರ್ನ ಜನ್ಮಭೂಮಿಯೇ ಸತ್ಯನಾಪುರ ಸತ್ಯನಾಪುರಕ್ಕೆ ಬೆರ್ಮೇರ್ ಬತ್ತಿನ ಅವಳು ಅವು ಇಡೀ ಸತ್ಯನಾಪುರನೇ ಬೆರ್ಮೇರ್ನ ಜನ್ಮಭೂಮಿ ಅವು ಆರ್ನಾನೆ ಬೆರ್ಮೇರ್ಲ ಇಡೀ ಪಿಂಗಾರರು ಪುಟ್ಟಿಯರಿಗೆ ಸಂಧಿಡ ಬರ್ಪುಡು ಅವ್ರು ಇಡೀ ಪಿಂಗಾರರು ಪುಟ್ಟಿಯರಿಗೆ ಬೆರ್ಮೇರ್ ಸಿರಿಲ್ಲ ಇಡೀ ಪಿಂಗಾರ ಪುಟ್ಟಿಯಲು ಅವು ಬೆರ್ಮೇರ್ನ ಸಂಧಿಡು ಉಂಟು ಅಂದು ಅಂದು ಅಂದರೆ ಗಂಧದ ಗುಳಿಗೆ ಬೊಕ ಸಿಂಗಾರದ ಪುರ್ಪೊಡು ಸತ್ಯನಾಪುರಟು ಬಾಲಕಿ ಸಿರಿನ ಪುಟ್ಟಿಯಲು ಈ ಕಂಬೇರ್ಲೆನ ಪಾರ್ದನ ಐಟೆಂಚ ಅವು ಬೊಕೊಂಜಿ ಆಯ್ತಾ ಇಂದು ಎಂಚಿನ ಆವೃತ್ತಿ ಬಂತರತ್ತ ಇಂದುವೆ ಬೆರ್ಮೇರ್ನ ಬಗ್ಗೆ ಒಪ್ಪುನ ಅದು ಬೆಕೊಂಜಿ ಆವೃತ್ತಿ ಅವು ಅಂಚನೆ ಬೇತೆ ಬೇತೆ ಪಾಡ್ರೋಡು ಬರ್ಪೇರು ಬೆರ್ಮೇರು ಬರ್ಪೇರು
ಬೇತೆ ಬೇತೆ ಪಾರ್ದನೊಳ್ಳು ಕೋಟಿ ಜನ ಪಾರ್ದನ್ ಬರ್ಪೇರು ಮುಗೇರ್ಲ ಪಾರ್ದನ್ ಬರ್ಪೇರು ಐತೆ ಕೋಟಿ ಚೆನ್ನೇರ್ನ ಪಾರ್ದನ ಬೆರ್ಮೇರ್ನ ಉಲ್ಲೇಖ ಏತಿ ಕಡೆಟ್ ಬರ್ಕೊಂಡು ಬೆರ್ಮೇರ್ನ ಉಲ್ಲೇಖ ಸುರುಕ್ ಬೆರ್ಮೇರ್ ಈ ಕೇಂಜವ ಪಕ್ಕಿಲು ಇತೆತ್ತಿ ಐತ ಅನುಗ್ರಹಡು ಮುಕುಲ ಜನ ನಾಪುಂಡು ಪನ್ಪಿನ ಒಂಜುಂಡು ಐದು ಬೊಕ್ಕ ಅಕಲು ಪೆರುಮಳ್ಳೆ ಹಿಡ್ದು ಪೋಪೆರತ್ತೆ ಇಂದು ಕೇಮುಲಜ್ಜೆ ಉರು ತಿಕ್ಕೊಂಡಾಗ್ಲೆಗೆ ಪೆರುಮಳ್ಳೆ ನಡ್ತೊಂದು ಬನ್ನಾಗ ಕೇಮುಲಜ್ಜೆ ಪನ್ಪಿನ ಮಲ್ಲ ಭಯಂಕರ ಕಾಡದ ಮದ್ಯುಡು ಮಿತ್ತುಡು ಒಂಜಿ ಗುಡಿ ಉಪ್ಪುಂಡು ಆಡೆಗೆ ಲತೊಂಬತ್ತಿನ ಮಾನಿ ಪನ್ಪೆ ಪೋಡ್ಚಿ ಆಡೆಗೆ ಅಂತ ಪನ್ಪೆ ಬಟ್ ಮುಗುಲು ಪೋಪೇರು ಆಡೆಗೆ ಎಂಕುಲ್ ನಿಕುಲು ಓಲಗದ ಬಂಟೇರು ಪಂಡದ ಪೋದು ಸ್ಮರಣೆ ಮಲ್ಪೇರು ಅಲ್ಪ ಆದಾಗ ಆಯ್ತು ಬಾಗಿಲಿಗೆ ಎಪ್ಪುಂಡು ಗಂಟೆ ಮಣಿ ಪೂರ ಕೇನುಂಡು ಅಲ್ತು ಐತ ಉಲ ಹಿಡ್ದು ಬೊಲ್ದು ಕುರುದ ಮಿತ್ತು ಕುಲ್ದಿನ ಬುಲ್ದು ಸತ್ತಿಗೆ ಬತ್ತಿನ ಕೆಮ್ಮರತ್ತ ಬೆರ್ಮೇರು ಬರ್ಪೇರು ನಾಗ ಬೆರ್ಮೇರತ್ತು ಉಲರ್ದು ಬರ್ಪಿನ ಬೆರ್ಮೇರು ಬರ್ಪೇರು ದಯಪಂಡ ಈ ತುಳು ಕೋಟಿ ಚೆನ್ನೆ ಸಿನಿಮಾ ತೂತಿನ ಕಿಲೆಗೆ ಕೆಮ್ಮೆಲೆ ಕುಲದೈವೋ ಬ್ರಹ್ಮ ಪನ್ಪಿನ ಆ ಒಂಜಿ ಪದ ತರೆಟು ಕುಲ್ದುಂಡು ಆಂಡ ಕೋಟಿ ಸಂದಿಡು ಪೂರത്തിൽ ನಾಗ ಬೆರ್ಮೇರೆ ಎಂದೇ ಬರ್ಪುಂಡು ಬಟ್ ಅಲ್ಪ ಬತ್ತಿನ ಬೆರ್ಮೇರು ಕುದುರೆ ಮಿತ್ತು ಕುಲ್ದಿನ ಬೆರ್ಮೇರು ಕಡೆ ಕನಗ ಮುಕುಲು ಸೈತು ಪೋಪೇರು ಕೋಟಿ ಸೈತು ಪೋಪುಂಡು ಚೆನ್ನೈ ಉಪ್ಪೆ ಕೋಟಿ ಸೈತ್ಯ ಬೊಕ್ಕ ಮರಣದ ಬೊಕ್ಕ ಆಯ ಪೋಪೆ ಅಡೆಗೆ ಒಡೆಗೆ ಬೆರ್ಮೇರ್ನ ಓಲಗು ಪೋಪೆ ಬೆರ್ಮೇರ್ ಓಲಗ ಪನ್ಪೇರು ಅಂಚದೆ ಬೇರೆ ಬೇರೆ ಅರಸೆ ಪನ್ಪಿನ ಒಂಜಿ ಅಲ್ಲ ಜಿಜ್ಞಾಸೆ ಬರ್ಕೊಂಡು ಅಡೆ ಪೋನಗ್ ಬೆರ್ಮೇರ್ ಪನ್ಪೆ ನಿಕುಲು 2 ಜನ ಒಟ್ಟುಗಿತ್ತಿ ನಕುಲು ಈ ಒರಿಯ ಬತ್ತಾತ ಈ ಒರಿಯ ಬರ್ರೆ ಬಲ್ಲಿ ನಿಕುಲು ಒಟ್ಟು 2 ಜನ ಬರೋಡು ಪಂಟದು ಕಡೆಕ್ ಚೆನ್ನೈ ತಾರೆ ದರ್ತದ ಸೈದ್ ಕಡೆಕ್ ಒಂಜಿ ಉಗೆಲು ತೂನಾಗ ಕೋಟಿನ ಪ್ರತಿಬಿಂಬ ತೂಪುಂಡಿಗೆ ತೋಜುಂಡಿಗೆ ಚೆನ್ನೈಗೆ ಕಡೆ ಕಾಯ್ಬೋದು ಆತ್ಮಹತ್ಯೆ ಲೆಕ್ಕನೆ ಮಲ್ತದು ಕಡೆಗೆ 2 ಜನ ಸೈತದು ಆಡೆಗೆ ಪೋಯರು ಆಡೆಗೆ ಪೋಂಡಲ್ಲ ಗರಡಿಡು ನೆಲೆ ಇಜ್ಜಾಕಲೆಗೆ ಗರಡಿ ನೆಲೆ ಅವಡಂಡ ಬಡಕಾಯಿ ಗಂಗೆನ ಮೀದು ಬರುಡು ಪನ್ಪೇರು ಬಡಕಾಯಿ ಗಂಗೆ ಪನ್ಪಿನಂಚಿನ ಒಂದು ಶಬ್ದ ಅಂದೆ ಒಂದು ನಮ್ಮ ಭೂತಾರಾಧನೆ ಬೇತೆ ಬೇತೆ ಸಂದರ್ಭ ಬೇತೆ ಬೇತೆ ದೈವಲ್ಯದ ಕತೆ ಕ್ಲಿಡಿಕೆ ಎನ್ನುವ ಅಂದೆ ಇರು ಬರಹಗಾರರ್ಲ ಅಂದು ತುಳುಟು ನಮ್ಮ ಕೂಡ್ಲಾಯ್ತು ಬರತೆ ಅಂದ್ರೆ ನಮ್ಮ ಕೂಡ ಪೇಪರ್ ಬರೆಯೊಂದಿಲ್ಲ ಬರೆಯೊಂದಿಲ್ಲ ಅಂದಂದು ಬಡಕಾಯಿ ಗಂಗೆದ ಬಗ್ಗೆನೇ ಒಂದು ಲೇಖನ ಅಧ್ಯಯನ ಲೇಖನ ಬರೆತೆ ಓಲುಂದು ಬಡಕಾಯಿ ಗಂಗೆ ಇತ್ತೆ ಬಡಕಾಯಿ ಗಂಗೆ ಪನ್ಪುನ ತುಳುನಾಡದ ಎಂಕುಲು ಉಂತು ತೂನಾಗ ಬಡಕಾಯಿ ದಿಕ್ಕಡು ಪೊಡವು ತುಳುನಾಡ ಪ್ರಾತಿನಿಕವಾದ ತೂನಾಗ ಬಡಕಾಯ್ದ ಊರುಲು ಬಡಕಾಯ್ದ ಊರುಲು ಪಂಡ ಕುಂದಾಪುರ ಆ ಪರಿಸರದ ಊರೇ ಅದು ಪೊಡು ಬಡಕಾಯಿ ಬೊಕ್ಕ ಈ ಬಡಕಾಯಿ ಗಂಗೆಗೆ ತನ್ಕುಲನ ಮರಣದ ಬೊಕ್ಕ ದೈವಲು ಬತ್ತದು ಅವಳು ಶುದ್ಧವಾದ ಪೋತೇರು ಸಾರಮಾನ ದೈವಲು ಬಡಕಾಯಿ ಗಂಗೆನ ಮೀದು ಶುದ್ಧವಾದ ಪೋತೇರು ಕಲ್ಲೂಟಿ ಕಲ್ಕುಡ 2 ದೈವಲ್ಲ ತಗೆ ತಂಗಡಿ ದೈವಲು ತನ್ಕುಲ್ನ ಮರಣದ ಬೊಕ್ಕ ಬತ್ತದು ಅವಳು 30 ದಿನ ಉಂತದು 30 ತೀರ್ಥ ಮೀದು ಶುದ್ಧರಾದ ವೇಣುರಂಗಣ ಪೋದು ಮಾದೇನಂಗಣ ಪೋತೇರು ಇಂಜಿನ ಮಾಹಿತಿ ಪೂರ ಬರ್ಕೊಂಡು ಉದ್ರಾಂಡ ದೈವ ಬಡಕಾಯಿ ಗಂಗೆನ ಮೀದು ಬತ್ತಂಡು ಸುಮಾರು ಸಾರಮಾನ್ಯ ದೈವಲನ್ನ ಇದಟ್ಲ ಬಡಕಾಯಿ ಗಂಗೆ ಒಂಜಿ ಪವಿತ್ರವಾಯಿನ ಇದು ದೈವಲು ಮೀದು ಶುದ್ಧವಾದ ಗರುಡುಲೆಡೆ ನೆಲೆಯಾರ ಪೋಪಿನ ಕ್ಷೇತ್ರ ಪಂಡದ ಪನ್ಪೇರು ಈ ಗಂಗೆ ಎಂದು ಬಂದಾಗ ಒಂಜಿ ಉತ್ತರ ಭಾರತದ ಪರಪುನಂಚಿನ ಗಂಗೆ ದೇವನದಿ ಗಂಗೆ ಗಂಗಾ ನದಿ ಎಂದು ಬೊಕ್ಕೊಂಜಿ ನಂಬೊಲಿಗೆದ ಪ್ರಕಾರ ಉಬರ್ ಉಪ್ಪಿನಂಗಡಿ ಅವೆಲ್ಲ ನಮ್ಮ ತುಳುನಾಡದ ಗಂಗೆ ಪನ್ಪಿನಂಚಿನ ಅವಳು ಪೆರಿಯಡ್ಕ ಪನ್ಪಿನ ಊರುಂಡು ಒಂಜಿ ಅವಳು ಉಪ್ಪಿನಂಗಡಿದ ಅಲ್ಪಲ ಗಂಗೆ ಪನ್ಪಿನ ಒಂಜಿ ಊರುಂಡು ಅಂತ ಕೇಳ್ತೇನೆ ನಾನು ಅಲ್ಪಲ ಉಂಡು ಸೊ ಇತ್ತೆ ಕೆಲವು ದೈವಲನ್ನ ಪಾರ್ದನೋಡು ದೈವ ಗಟ್ಟೊಡ್ದು ಮಿತ್ತು ಜತೊಂದು ಬತ್ತನೊಂದು ಉಂಡು ಬೆರ್ಮೇರು ಮೂಲ ದೇವರು ಕೆಲವು ದೈವಲು ಗಟ್ಟೊಡ್ದು ಮಿತ್ತದು ಜತೊಂದು ಬತ್ತ ಅವು ಒಲ್ಪ ಬತ್ತ ಕೆಲವು ಪಾರ್ದನೋಡು ಶೃಂಗೇರಿ ಗಟ್ಟೊಡ್ದು ಬತ್ತೊಂದು ಬತ್ತ ಅಂದು ಉಂಡು ಅಂಚೆ ಲತ್ತೊಂದು ಬತ್ತಿನ ದೈವಲು ಬಡಕಾಯಿ ಗಂಗೆ ಮೀದಿಂಚು ತುಳುನಾಡಿಗೆ ಬತ್ತ ಅಂಚನ ಬಡಕಾಯಿ ಗಂಗೆ ಪ್ರಾತಿನಿಕ ಅದು ಒಲ್ಪ ಉಂಡು ಯಾನು ಬರಿತೇನ ಲೇಖನ ಪ್ರಕಾರ ಬಡಕಾಯಿ ಗಂಗೆ ಪಂಡ ಅಲ್ಪ ಕುಂದಾಪುರ ಪರಿಸರಡು ಐನ ಶಂಕರನಾರಾಯಣ ಉಲ್ಲ ಪವಿತ್ರವಾಯಿನ ಐನ ಶಂಕರನಾರಾಯಣ ದೇವಸ್ಥಾನ ಉಲ್ಲ ಕೊಡಗೆ ಶಂಕರನಾರಾಯಣ ಉಂಡು ಇದು ಶಂಕರನಾರಾಯಣ ಜಾಗದ ಪುದರು ಜಾಗಲ ಉಂಡು ಅಂಚಿನ ಐನ ಶಂಕರನಾರಾಯಣ ದೇವಸ್ಥಾನ ಕೊಡಗಿ ಶಂಕರನಾರಾಯಣ ಪಂಡ ಮೇನ್ ಶಂಕರನಾರಾಯಣ ದೇವಸ್ಥಾನ ಉಂಡತೆ ಅವು ಅಲ್ಪ ಉಂಡು ಐನ ಶಾಸನಡು ತುಳುನಾಡಿನ ಪುಣ್ಯ ಸ್ಥಳವಾದ ಶಂಕರನಾರಾಯಣ ಬರೀತಾರೆ ಶಾಸನಡು ಉಂಡು ಅವು ಬರ್ಕೂರು ಶಾಸನ ಶಂಕರನಾರಾಯಣ ಒಂದು ಶಾಸನ ಉಂಡು ಶಂಕರನಾರಾಯಣ ಸಂಬಂಧ ಒಂದು ಶಾಸನ ಉಂಡು ಕೊಡಗಿ ಶಂಕರನಾರಾಯಣ ಐಟ್ ಉಂಡವು ತುಳುನಾಡಿನ ಪುಣ್ಯಸ್ಥಳ ಅಂತ ಉಂಡು ಅಂಚೆ ಐನ ಶಂಕರನಾರಾಯಣ ಹೊಳೆ ಶಂಕರನಾರಾಯಣ ಆವರ್ಷ ಶಂಕರನಾರಾಯಣ ಮಾಂಡ್ಯ ಶಂಕರನಾರಾಯಣ ಉಂಡು ಹೊಳೆ ಶಂಕರನಾರಾಯಣ ತುದಿತ ಬರಿಟೆ ಉಂಡವು ಅವು ಈ ಅಮ್ಮ ಸಮೀಪನ ಪುರ ಪುಣ್ಯವೈನ ಸ್ಥಳ ಒಂಜಿ ಇಂದು ಆದುಪ್ಪ ಬೊಕೊಂಜಿ ಕುಂದಾಪುರ ಪರಿಸರ ಐನು ತುದೇಕುಲುಲ್ಲ ಪಂಚಗಂಗಾವಳಿ ಚಕ್ರ ಕುಬ್ಜ ಕೇದಗ ವಾರಾಹಿ ಸೌಪರ್ಣಿಕ ಕೊಲ್ಲೂರು
ವಾರಾಹಿ ಎಂಕಲ ಬಸ್ರೋಡು ಬರ್ಪುಂಡು ವಾರಾಹಿ ತುದೆ ಹಾ ವಾರಾಹಿ ಪಂಜೂರ್ಲಿ ಪಂಜೂರು ಗಡಿ ಪಂಚಗಂಗಾವಳಿಯಿಂದ ಬುದರೈ ಆ ಪಂಚಗಂಗೆಲುಲ್ಲತ ಅವು ಪವಿತ್ರವಾದ ನದಿಗಳಾದ ಪಂಚಗಂಗಾವಳಿ ಗಂಗೊಳ್ಳಿ ಆ ಐನು ತುದಿಕಲು ಗಂಗೊಳ್ಳಿಯಡು ಸೇರುವ ಸಮುದ್ರಕ್ಕೆ ಸೇರುವ ಗಂಗೊಳ್ಳಿ ಗಂಗೆ ಉಂಡು ಅಂದೆ ಅಂಚನ ಬಡಕಾಯಿ ಗಂಗೆ ಅಂದು ಪಂಡ ಅವು ಆದುಪ್ಪಡು ಪನ್ಪನ ಎನ್ನ ಒಂಜಿ ನಿರ್ದಿಷ್ಟವಾಯಿನ ಜಾಗೆ ಉಪ್ಪು ಅಣ್ಣ ಅವು ಗಂಗೊಳ್ಳಿ ಶಾಸನಡು ಗಂಗವಳ್ಳಿ ಅಂತ ಬಂತೆ ದುಂಬದ ಶಾಸನಡು ಅವು ಬಹಳ ಪವಿತ್ರವಾದ ಪ್ಲೇಸ್ ಅವು ಸೇರ್ ಐನು ಸುದೇಕುಲು ಸೇರ್ದು ಪಕ್ಕ ಕಡಲ್ನ ಸೇರು ಆ ಪ್ರದೇಶ ಪಂಚಗಂಗಾವಳಿ ಆ ಪ್ರದೇಶ ಅವು ಬಡಕಾಯಿ ಗಂಗೆ ಈ ತುಳುನಾಡು ಪ್ರತಿನಿಧಿಕವಾದ ಬಡಕಾಯಿ ಉಪ್ಪುನ ಎಂಗಳು ಮಾರಣಘಟ್ಟ ದೇವರು ಬಡಕಾಯಿ ದೇವರು ಪಂಪ ಎಂಗಲು ಅಂಜನ ಬಡಕಾಯಿ ಊರು ಬಡಕಾಯಿ ಗಂಗೆ ಅವು ಆದುಪ್ಪನ ಪೂರ ಸಾಧ್ಯತೆ ಎಲ್ಲ ಉಂಡು ಬೊಕ್ಕ ಈ ಬಡಕಾಯಿ ಗಂಗೆ ಇಪ್ಪನ ಆ ಪ್ರದೇಶಡೆ ಸತ್ಯನಾಪುರಲ್ಲ ಇತ್ತಂಡು ಲಂಕೆ ಲೋಕನಾಡಲ್ಲ ಇತ್ತಂಡು ಆದಿ ಬಸರೂರ್ಲ ಉಂಡು ಪೂರಲ ಆ ಪ್ರದೇಶಡೆ ಉಂಡು ಇತ್ತ ಇರೆಗೆ ಜನ್ಮತಃವಾದ ರಡ್ ವಿಭಾಗದಲ್ಲ ತೆನ್ಕಾಯಿ ಬೊಕ್ಕ ಬಡಕಾಯಿದ ಸಂಬಂಧ ಇರಿಗೆ ಜನ್ಮದತ್ತವಾದ ಬೈದಿಡು ಅಂದು ದಯಪಂಡ ಈರ್ನ ಪುಟ್ಟೂರು ಬೆಳ್ಮಣ್ ಅಂದು ಬೆಳ್ಮಣ್ ಪರಿಸರ ಅಂದ ಪಂಡ ಸಿರಿ ಬೊಕ್ಕ ಬೈದಿನ ಅಂದು ಐತ ಪೂರ್ವಡ್ ಆ ಸಿರಿನ ಕಂಡನ ಇಲ್ಲು ಉಪ್ಪುನ ಬೊಕ್ಕ ಈರ್ ಪನ್ಪಿರಂಚಿನ ಸತ್ಯನಾಪುರ ಒಂದು ಪೂರ ಮಾಬುಕಳ ಕರಿಯದ ಅಂಚಿಗೆ ಆ ಸುದೆವು ಮಾಬುಕಳ ಸೂರ್ಯ ಸೀತಾ ನದಿ ಮಾಬುಕಳ ಎತ್ತುದ ಅಂದ್ರೆ ಸೀತಾ ನದಿ ಅವು ಇತ್ತೆ ಅವು ಕಂಡನ ಇಲ್ಲಾರ್ದು ಅಲ್ಲಿ ಸುರ್ದು ಸೂಕರಿ ಮಲ್ತು ಬರ್ಪೋಲತ್ತ ಸಿರಿ ಬಂದಾಗ ಮಾಬುಕಳ ಎತ್ತುದ ದಾಟದ ಬರ್ಪನು ಅವು ದಾಟಿ ಜಾನ ಏನು ಹೋಯ್ತೊಂದು ಕನ್ಪೆ ಅಂದ ಕಾಂತು ಪೂಜೆ ಬಂದ್ಪೇದ ಈ ಪಿರ ಹೋಯ್ತೊಂದು ಬರ್ಪೆ ಅಂದೆ ಆಲಾಗಿ ಪೋಪೋಲು ಅಲ್ತು పోదు ఆ మామూలు వాళ్ళు గడి దాటుదు ఆ తుదెత కడెక్ అంచి ಕೆಲ ఊర్లు ಬರ್ಪೋಲಾಲು ಆ ಕೋಟಿ ಪೋಂಜನ ಊರು ಅಂಚಿಂಚು ಉಂಡು ಅಲ್ಪ ಬೈರಕುಮಾರ್ ಅಂದವರೆಗೂ ಎಪ್ಪೆ ಮರ್ದ್ಯದಿಂದ ಬರ್ತಿಲ್ಲ ಅಲ್ನ ಮೆಗ್ಗೆ ಮಗೆ ಬೈರಕುಮಾರ್ ಬೈರಕುಮಾರೆ ಕಂಚಮಾದೇವಿ ಕಂಚಮಾದೇವಿ ಆ ಬೈರಕುಮಾರೇ ಪೋತ್ ಮೋಲ್ನ ಸೆರಗ್ ಒಯ್ಪಾರೆ ಬರ್ಪೆ ಮೋಲ್ ಶಾಪ ಕೊರ್ದು ಕಲ್ಲು ಮಲ್ತದು ಕಡೆಗೆ ಕ್ಷೇಮಕಲ್ಲ ಪಂಜೂರ್ಲಿ ಹಾಕೊಂಡು ಕ್ಷೇಮಕಲ್ಲ ಪಂಜೂರ್ಲಿ ಕಂದು ಪಂಜೂರ್ಲಿ ಅಂತ ಹಾಕೊಂಡು ಆ ಪೂರ ಈ ಮಕ್ಕಳು ಆಲ್ರೆಡಿ ಒಲ್ಪಂಡು ಅಲ್ಪ ಕ್ಷೇಮಕಲ್ಲ ಪಂಜೂರ್ಲಿ ಇತ್ತೆಲ್ಲ ಉಂಡು ಬುಳ್ಳಿಟ್ಲ ಉಂಡು ಬರದಿಕ್ಕೆಲ್ಲ ಉಂಡು ಕೋಲ ಹಾಪುಂಡು ಅವುಲ ಕಥೆಗಳು ಸುಮಾರು ಕಥೆಗಳು ಇಲ್ಲ ಅಲ್ತು ಬರ್ಪುನ ಮುಟ್ಟಲ್ಲ ಕಥೆಗಳುಂಡು ಬತ್ತಿ ಬೊಗದ ಕಥೆಗಳು ಇದು ಈ ಸಿರಿ ಸತ್ಯನಾಪುರ ಐತೆ ಈರ್ನ ಸಂಶೋಧನದ ಪ್ರಕಾರ ಸತ್ಯನಾಪುರ ಪಂಪಿನವು ಬಸರೂರದ ಕೈತಡೆ ಒಲ್ಲ ಉಪ್ಪು ಕೈತಲು ಉಪ್ಪೊಡೆ ದಯಪಂಡ ಪಾರ್ದನೋಡು ಸತ್ಯನಾಪುರ ಬಸರೂರುಗು ಇತ್ತೆ ಅಲ್ನ ಅಜ್ಜೇರಿ ತೀರ್ನಾಗ ಮದ್ಮೆ ಟೈಮ್ ಮದ್ಮೆದ ಒಂಜಿ ಸಂದರ್ಭ ಉಂಡೈತೆ ಅದಾಗ ಅಲ್ತ್ ಸತ್ಯ ದಂಡಿಗೆ ಪತ್ತೊಂದು ಬರ್ಪುನ ಮುಲ್ತಡು ಪೋದು ಅಲ್ತು ಪೋ ಬಾರಿ ಕೈತಲ್ಗ ದಿಬ್ಬನ ಬರ್ಪಿನ ದಿಬ್ಬನ ಬನ್ನ ಗುಡ್ಡೆಡು ತೋಜುಂಡು ಬರ್ಪುನ ಬೊಕ್ಕ ಅಲ್ಲ ಈ ಬಯಕದ ಸಂದರ್ಭಡು ಪುದೆ ಕೋರೋಡು ಪುದೆ ಸತ್ಯನಾಪುರದ್ದು ಸುರಾತಿನ ಇಡಮೊಟ್ಟೆ ಅವು ಇಡೆಗೆ ಮುಗಿ ಓಡು ಬಂಡದು ಬಸರೋಡು ಅತ್ತು ಮುಟ್ಟ ಉಪ್ಪೋಡು ಬಂಡದು ಅದು ಭಾರಿ ಕೈತಲ್ದ ಊರು ಕೊಳಲಿ ಶೆನಪ್ಪ ಹೆಗ್ಡರ್ ಬರುತ್ತಾರೆ ಸೌಕೂರು ಪಂಪಿನ ಊರು ಉಂಡತ್ತೆ ಅವು ಸತ್ಯನಾಪುರ ಅಂದಾರು ಬರುತ್ತಾರೆ ಅಕ್ಕರಸು ಪುಂಜದಿ ಪುಸ್ತಕಗಳು ಬರುತ್ತಾರೆ ಸೌಕೂರು ದಡೆಯ ದೂರ ಸಾಧಾರಣ ಸೌಕೂರು ಭಾರಿ ಕೈತಲ್ಲು ಅಲ್ಪನೆ ಬಸರು ಕೈತಲ್ ಊರು ಸಿರಿ ಪೆದ್ದಿನಂಚಿನ ಸಂಗತಿನ ಪೂಂಜೆರೆಗೆ ಪಂಡದ ಗಡ ಕೊಡುವೇರು ಅಂದು ಕಂಡು ಕೊಡ್ಪಾರು ಅಜ್ಜೇರು ತೀರ್ನಾಗ ಪುನಪತ್ತಾರಾಯ ಬರೋದು ಒಂದು ಪಂಡದ ಕಡ ಪುಡ್ತೀರ ಮಾಣಿ ಬತ್ತದ ಪಿರ ಬಂಪೆ ಅಂಚಂಡ ಒಂಜಿ ಪುನನ ದೀದ್ ಅಕುಲು ಪೋದು ಬರ್ಪಿನ ಆತ್ ಸಮಯ ಮಾತ್ರ ಉಳಿತಿ ಬೊಕ ಲಂಕೆ ಲೋಕನಾಡು ತುಲೆ ಲಂಕೆ ಪಂಡ ತುದೆ ಉಲೈ ಬತ್ತು ಪಡುತ್ತೆ ಅವಳು ಹಟ್ಟಿ ಅಂಗಡಿ ತುದೆ ಉಲೈ ಬತ್ತುಂಡು ವಾರ ತುದೆ ಅವು ಒಂಜಿ ಕುದುರು ಅಲ್ಪ ಹಟ್ಟಿ ಕುದುರು ಹತ್ತಿ ಅಂಗಡಿ ಅವು ಕೈತಲೆ ಉಂಡು ಹತ್ತಿ ಅಂಗಡಿ ಲೋಕನಾಡದ ಲೋಕನಾಥೇಶ್ವರ ದೇವಸ್ಥಾನ ಉಂಡು ಅಲ್ಪ ಅಜ್ಜರ ಜೀರ್ಣೋದ್ಧಾರ ಮಲ್ತಿನ ಲೋಕನಾಡದ ಲಂಕೆ ಲೋಕನಾಡದ ಅವು ಇಂದು ಆ ಜಾಗೆ ಉಂಡೆತ್ತೆ ಅವು ಪಂಡ ಎಂಕ ಸುಮಾರು ದಿಕ್ರು ಬೆರ್ಮೇರ್ನ ಗುಡಿಕುಲು ಉಲ್ಲ ಅಲ್ಪ ಅವು ಓವುಂದು ಎಂಕಲೆಗಿತ್ತೆ ನಾಡದ ಪತ್ತಾರ ಆಪುಜಿ ನೈಲುಕೋಡಿ ಸುಬ್ಬಣ್ಣ ಶೆಟ್ಟಿ ಇಲ್ಲ ಅಲ್ಪ ಒಂಜಿ ಉಂಡು ಅಲ್ಪಲ್ ಒಂಜಿ ಬೆರ್ಮೇರ್ನ ಮೂರ್ತಿ ಉಂಡು ಬೊಕೊಂಜಿ ಕೋಡಿ ಬೆರ್ಮೇರ್ ಮೂರ್ತಿ ಉಂಡು ಅವು ಓವುಂದು ಎಂಕಲೆಗಿತ್ತೆ ನಾಡದ ಪತ್ತಾರ ಅವಳು ತೊಟ್ಟಿಲ ಬಾಲೆ ಪತ್ತೊಂದು ಸಿರಿಯಡೆ ಬತ್ತದ ಅವಳು ಅಂದ ಕಡೆಕ್ ಅಂದ ಇದು ಕೊರ್ದು ಅವು ಸತ್ಯನಾಪುರನು ನಾಶ ಮಲ್ತಿ ಬೊಕ್ಕ ಹಾಲು ಸುಟ್ಟು ಸೂಕರಿ ಮಲ್ತಿ ಬೊಕ್ಕ ಅಡೆಗೆ ಬತ್ತು ಪರಕೆ ಪಾಡಿಯೋಲು ಪಂತು ಉಂಡು ಅಲ್ಪ ಪಂಜೂರ್ಲಿಗ್ರ ಪರಕೆ ಬಂತೋಲು ಅವಳು ಆ ನೆಕ್ ಬನ್ನಾಗ ಆ ನೂತೂರ ಗಂಡಗಣ ಕುಲುಲ್ಲ ಪನ್ಪಿನಂಚಿನ ಒಂಜಿ ವಿಚಾರ ಐಟೆ ಬರ್ಪುಂಡು ಬಜಿ ಒಂಜಿ ಆಲಡೆನ್ ಜೀರ್ಣೋದ್ಧಾರ ಮಲ್ದಿನ ಪರಿವಾರ ದೈವಲು ಪರಿವಾರ ದೈವಲು ಉಂಡು ಪನ್ಪಿನೇನು ಸಿರಿಪಾರ್ದ ನಡು ನಮಕೇನುವ ಐತ ಬಗ್ಗೆ ಅಂತೆ ಪನ್ಲೆ ಬೆರ್ಮೇರು ಸತ್ಯನವರ ಬತ್ತೇರತ್ತೆ ಉರು ರೂಪಡು ಬತ್ತದು ಆರು ಪನ್ನಗಲ ಪಂತೇರು ನಿಕ್ ಅಲ್ಪ ಬೆರ್ಮೇರ್ನ ಗೊತ್ತುಂಡ ಲೋಕನಾಡದ ಪ್ರಶ್ನೆಗೆ ಏನು ಬೇರೆ ಬೆರ್ಮಾಳ್ವಾರೆಡ ಆರು ಗೊತ್ತಿಜ್ಜಿ ಕಡೆಕ ಮೂಲನಾಗಿ ಗೊತ್ತುಂಡ ಅವಲ ಗೊತ್ತಿಜ್ಜಿ ಆಯ್ತು ಅಲ್ಪ ಬೇತೆ ಪಂಜೂರ್ಲಿ ಬೆರ್ಮೇರೇರು ನಾಗೇರೇರು ಬೆರ್ಮೆ ನಾಗೇನ್ ಅಲ್ಪ ಮೂಲ ನಾಗೇನ್ ಪಂತೇರು ಮೂಲ ನಾಗಿ ಬೆರ್ಮೇರು ಮೂಲ ನಾಗೆ ನೇರ ಪಂಪೇರ ಅವು ನಾಗ ಬೆರ್ಮೇರೆ
ಈ ಭೂಮಿದ ಒಡೆಯ ನಾಗೆ ಹಾ ಈ ತುಳುನಾಡದ ಒಡೆ ಈ ಭೂಮಿದ ಅಧಿಕಾರ ಆಗುಪ್ಪನು ಈ ಭೂಮಿನ ಉಂಡು ಮಲ್ತಿನ ಬೆರ್ಮೇರು ಸೊ ನಾಗ ಬೆರ್ಮೇರು ಬೆರ್ಮೇರು ಅವರಡ್ಡು ಸಂಯುಕ್ತ ಶಕ್ತಿಲಾದು ಕೆಲಸ ಮಲ್ತೊಂದಿಲ್ಲ ಬೊಕ್ಕ ಗಂಡ ಗಣಕುಲು ಒಂದು ಬರ್ಪುಂಡು ಈ ಶಬ್ದ ಗಂಡ ಗಣಕುಲು ಪಂಡ ಈ ಬೆರ್ಮೇರು ಸಂದಿಲೆ ಬರ್ಪುಂಡವು ಪಿಶಾಚುಲೇನು ಗಂಡ ಗಣಕುಲೇನು ಪೂರಕುಲು ಯಾನಾಯ ಸೃಷ್ಟಿ ಮಲ್ತೆ ಅಂತ ಪಂತೇರು ಅವು ಎಲ್ಲೆಲ್ಲೇ ರೀತಿದ ಎಲ್ಲೆಲ್ಲೇ ಕೆಲವು ಶಕ್ತಿಲು ಅಲ್ಲ ಅವು ಗಂಡ ಗಣಕುಲು ಪಿಶಾಚುಲು ನಾಗಲು ಸರ್ಪನಕುಲು ಪೂರ ಎಂಕುಲು ಮಲ್ದ ಪಂತೇರು ಅಂಜಾದ ಈ ಇಡೀ ತುಳುನಾಡಿನ ಸೃಷ್ಟಿ ಮಲ್ತಿನೇ ಬೆರ್ಮೇರು ಪಂತ ನಮ್ಮ ಪನವಲಿ ಅಂಜಾದ ಆದಿ ಮೂಲ ದೈವ ಬೆರ್ಮೇರೆ ಬೆರ್ಮೇರ್ನ ಸ್ವರೂಪ ಇಂಚ ಆರಾಧನೆದ ಬೆರ್ಮೇರಿನ ಎಂಕುಲು ಆರು ಒಂಜಿ ಚಿತ್ರ ಬೋರ್ಡ್ ನಂಗೆ ಒಂಜಿ ಚಿತ್ರ ಬೆರ್ಮೇರು ಪಂಡ ಎಂಚ ಒಪ್ಪುವೇರು ಒಂಜಿ ಕಾಲ್ಪನಿಕ ಬೆರ್ಮೇರು ಪಾರ್ದನಡ್ ನಂಗೆ ತೋಜಾಯಿನ ಚಿತ್ರ ಎಂಚ ಈಗ ಬೆರ್ಮೇರು ಸಂದಿಡು ಬೆರ್ಮೇರು ಒಂದು ಉಲ್ಲೇರತ್ತೆ ಬೆರ್ಮೇರು ಏನಪ್ಪ ಅಂತ ಮಾಡೋಡು ದೈವ ಯಾನು ಮಾಡೋಡು ದೈವ ಅದುಲ್ಲೆ ಪುಂಚೋಡು ಯಾನು ಸರ್ಪೆ ಅದುಲ್ಲೆ ಕಲ್ಲಡು ಯಾನು ನಾಗೆ ಕಲ್ಲಡ ನಾಗೆ ಪುಂಚೋಡು ಸರ್ಪೆ ಮಾಡೋಡು ಯಾನು ದೈವ ಗುಂಡೋಡು ಯಾನು ದೇವರು ಅಂತೆ ಇದು ಬೆತ್ವೆ ಏತು ರೂಪಲು ದೇವೆರ್ಲಂದು ದೈವಲಂದು ಗುಂಡೋಡು ಯಾನು ದೇವರು ಮಾಡೋಡು ಯಾನು ದೈವ ಪುಂಚುಡುಪನ ಯಾನು ಸರ್ಪೆ ಕಲ್ಲಡು ಯಾನು ನಾಗೆ ಉದಯಗು ಸೂರ್ಯ ಅಸ್ತಮಗು ಚಂದ್ರೆ ಅವಳು ಇದಕ್ಕೆ ಬರ್ಕೊಂಡು ಅವತ್ತಂದೆ ಬೆರ್ಮೇರ ಒಂದು ವಿಶ್ವರೂಪನೇ ಸಂದಿಡು ಕೊಡ್ತೇರು ಬೆರ್ಮೇರು ಮಹಾಮಲ್ಲ ಒಂಜಿ ಸಾಹಸಿ ಮಲ್ಲ ಪರಾಕ್ರಮಿ ಮಲ್ಲ ಯುದ್ಧ ಮಲ್ಪುನಯೆ ಬೆರ್ಮೇರು ಜೋಗಿದೊಟ್ಟು ಪಂಜೂರ್ಲಿಡ ಏಳು ರಾತ್ರಿ ಎಡ್ಮ ಪಗೆಲು ಯುದ್ಧ ಮಲ್ತೇರು ಜೋಗಿದೊಟ್ಟು ಜುಮಾದಿಡ ಆ ಮಲ್ಲ ಯುದ್ಧ ಬಟ್ ಸಾಸನ ತೋಜಾಲ ಪಂಡದು ಯುದ್ಧ ಮಲ್ತೆ ಜುಮಾದಿ ಬಿಡ್ತಿಜಿ ಅವೆಲ್ಲ ಮಲ್ಲ ಯೋಧೆ ಯುದ್ಧ ಮಲ್ ಕೊಡೆಕ್ ಬೇರೆ ಬೇರೆ ಖುಷಿ ಅಂಡ್ ಭಾರಿ ಇನ್ನಂಚಿನ ಒಂಜಿ ದೈವ ಬೋಡೊಂದು ಜಮಾದಿಗೆ ಪಂಡ್ಯಾರು ಇಂಚದಕ್ಕೆ ನೆಲೆ ಆಲ ಪಂಡದು ಪಂಪೇರು ಅವಳು ಜೋಗಿದೊಟ್ಟು ಅಲ್ಪ ಸುಮಾರು 1,000 ಯೋಗಿ ಸನ್ಯಾಸುಲು ಇತ್ತೇರು ಜೋಗಿದೊಟ್ಟು ಒಂದು ಉಂಡು ಒಂಜಿ ಪ್ಲೇಸ್ ಅಂಜೆ ಉಂಡವು ಜೋಗಿದೊಟ್ಟು ಒಂದು ಅಲ್ಪ ಈ ಆತು 1,000 ಯೋಗಿ ಪುರುಷರು ಇರತ್ತ ಅಕ್ಲು ಭಾರಿ ಪರಾಕ್ರಮ ಇರು ಅಕುಲಡ ಯುದ್ಧ ಮಲ್ತದು ಒಂಜಿ ಯೋಗಿ ಪುರುಷನ ಸಮನಾದಿ ಉಂತುಲ ಪಂಡದು ಬೇರೆ ಬೇರೆ ಪನ್ಪೇರು ಜುಮಾದಿಡ ಅಣ್ಣ ಒಂಜಿ ಯೋಗಿ ಪುರುಷ ಬಂದು ಹತ್ತು ಬಲವಾದ ಉಪ್ಪಳು ಈ ಯುಮಾದಿನಾಥೇ ಬಲವಾದ ಉಪ್ಪಳು ಇತ್ತೆ ಕೆಲವು ಚಿತ್ರಲುಂಡು ಫುಲ್ ಸ್ಕ್ರೀನ್ ತೋಜಾದ ಬೋಲೆ ಒಂದಿತ್ತೆ ಭೂತಾರಾಧನೆ ಬೊಕ್ಕ ಬೆರ್ಮೇರು ಒಂದು ನಾಗರಾಜ ಭಟ್ರ ಕಡೆ ಪೊಡ್ದಿನ ಚಿತ್ರ ಇಂದು ಒಂದು ಜನನ ಕಳಕೇರ ಜನನ ಕಳಕೇರ ಜನ ಅಲ್ತ ಜನ ಬೆರ್ಮೇರು ಭೂತ ಉಳ್ಳಾಯನ ಬೆರ್ಮೇರ ಆಧಾರ ಭೂತ ಕಳಕೇರು ಜನನ ಅಂದು వాళ్ళు ಭೂತ ಕಟ್ಟುವೇರು ಬೆರ್ಮೇರ ಕೋಲ ಉಂಡತೆ ಬೆರ್ಮೇರ ಕೋಲ ಉಂಡು ಈ ಕಂಬಳದ ದುಂಬು ಬೆರ್ಮೇರ ಕೋಲ ಉಂಡು ಕಂಬಳ ಆಪ್ನೋಡು ದುಂಬು ಬೆರ್ಮೇರ ಕೋಲ ಕಟ್ಟದ ಇತ್ತಾವು ಇಜ್ಜಿತ್ತು ಅಜ್ಜು ದುಂಬು ಇತ್ತು ನಾವು ಬೆರ್ಮೇರ ಕೋಲ ಹೂಕರೆ ಪಾಡ್ನಾಗ ಬೆರ್ಮೇರ ಆರಾಧನೆ ಉಂಡು ನಟ್ಟಿ ನಡ್ನಾಗ ಬೆರ್ಮೇರನ ಇದು ಮಲ್ತು ಮಾಡಿ ಪೂರ ಅವು ಬೆರ್ಮೇರು ಪೂರ ಐತ ಒಡೆ ಈ ಭೂಮಿದ ಒಡೆ ಬೆರ್ಮೇರು ಅರಿಬೇಲಿಡು ಬರ್ಮಸ್ಥಾನ ಉಂಡತೆ ನಾಗ ಬರ್ಮಸ್ಥಾನ ಅರಿಬೇಲು ಮಂಜೇಶ್ವರದಲ್ಪ ಎಂಕಲ್ ಅಮ್ಮೇರ್ನ ಊರವ ಅಜ್ಜಿ ವರ್ಕಾಡಿಪುರ ಆ ಅರಿಬೇಲಿಡು ಕಂಬಳ ಆಯ್ಬೇಕ ಕಂಡನು ದತ್ತು ಬಟ್ ಕುರುಂಟು ಹೋಯ್ತು ಒಂದು ಇತ್ತೇರಿಗೆ ಕುರುಂಟು ಪೂರ ಕುರುಂಟು ಒಯ್ಪೇರಿಗೆ ಒಂಜಿ 2-3 ಸಾಲು ಬಿಡ್ಪೇರಿಗೆ ಅವು ದಾಯಪಂಡ ರಾತ್ರಿ ಸಂಕಪಾಲೆ ಬತ್ತು ಒಯ್ಪೇರಿಗೆ ಅವು ಅರಿಬೈಲು ಪಂಡ ಮಲ್ಲ ನಾಗಬ್ರಹ್ಮ ಸ್ಥಾನವು ಮಲ್ಲ ಹರಿ ಪುದಾರ್ದ ತುಳುನಾಡದ ಅವು ನಾಗಬ್ರಹ್ಮೇರು అంటే ಕಂಬಳ ಬೊಕ್ಕ ಪೂಕರೆ ಪಾಡುನು ಒಂದು ಬೆರ್ಮೇರ್ನ ಕೋಲ ಬೆರ್ಮೇರ ಕೋಲನೇ ಉಂಡು ಕಂಬಳಡು ದುಂಬು ಕೋಲ ಹಾಪುಂಡಿಗೆ ಬೆರ್ಮೇರ್ನ ಒಂದು ನಾಗರಾಜ ಭಟ್ರ ಬಲ್ಪಿನಾರ ಕಡೆ ಪುಡಿದಿನ ಅವು ಕಳಕೀರ ಇಂಚಿನ ಜನ ನಂದು ನಲ್ಪ ಕೊಳಕೀರಿ ಜನನ ಇದು ನಾಗಬೆರ್ಮೇರು ನಮ್ಮ ಬೆರ್ಮೇರ ಮೂರ್ತಿದ ಮಿತ್ತು ಜಿಡೆ ಪುಣತೆ ಬೆರ್ಮೇರಿಗೆ ಸಂದಿಡ ಪಂಚ ಜಿಡೆ ಉಂಡು ಒಂದು ಪಂಚ ಜಿಡೆ ಅಂತ ಪನ್ಪರ ಜಿಡೆ ಪುಣತೆ ಇಂಚ ಆ ಮೂರ್ತಿಲು ನಾಗಬ್ರಹ್ಮ ಮೂರ್ತಿಲು ಎಂಕಲ್ ಪನ್ಪ ಇತ್ತೆ ನಮ್ಮ ಭೂತಾರಾಧನೆ ಒವ್ವೇ ಒಂಜಿ ಇತ್ತೆ ತರೆಪಟ್ಟಿ ಐಟ್ ಪೂರ ನಾಗನ ಒಂಜಿ ಚಿಹ್ನೆನಂಕು ತೋಜುಂಡು ಉಂಡು ಮಾತಾ ಆರಾಧನಾ ಸ್ವರೂಪಡ್ ಉಂಡು ಅವು ದೈವಲುಪ್ಪು ದೇವೆರುಪ್ಪು ಐಟ್ ತರತೆ ಮಿತ್ತು ನಮ್ಮ ಒಂಜಿ ನಾಗನ ಆರಾಧನೆದ ಒಂಜಿ ಚಿಹ್ನೆನು ತೂಪ ತುಲೆಂದು ಕ್ಲೋಸ್ ಅಪ್ ಇಡ್ತು ನಾನು ಎಂಕುಲು ಆರಾಧನೆ ನಿಜವಾದ ಏರನ ಸ್ಮರಣೆ ಮಲ್ಪಡು ಈ ಭೂಮಿ ಏರ್ನ ಆಯನನೇ ಸ್ಮರಣೆ ಎಂಕುಲು ಮಲ್ಪ ಭೂಮಿ ಆಯನ ಇಂದು ಈ ತುಳುನಾಡು ಏರ್ನ ಆಯನನೇ ಒರಿಜಿನಲ್ ಅಂಚಾದ ಪೂರ ಇಟ್ಲ ನಾಗನ ನಮ್ಮ ಸಂಕೇತವಾದ ದೀಪ ಪೂರ ಇಟ್ಲ ನಾಗೆ ನಮಗೆ ಬಹಳ ಪ್ರಾಮುಖ್ಯವಾದ ದೈವ ಎಂಕ್ಲಿದು ಐ ಬೆರ್ಮೆರನೆ ನಾಗನ ರೂಪದ ಎಂಕ್ಲು ತೂಪ ಅವು ನಾಗ ಬೆರ್ಮೇರು ನಾನು ಒಂದೊಂದು ಚಿತ್ರ
ಒಂದು ಅಂತ ಇಂದು ಪೂರ ಒಂಜಿ ಒಂಜಿ ಇನ್ನದು ಗರಡಿದ ಬೆರ್ಮೇರ್ನ ಮೂರ್ತಿಲು ಒಂದು ಇತ್ತೆ ಗರಡಿಡು ಬೆರ್ಮೇರ್ನ ಆರಾಧನೆದ ಸ್ವರೂಪ ಎಂಚ ಗರಡಿಡು ಬೆರ್ಮೇರ್ನ ಪ್ರಥಮ ಆರಾಧನೆ ಎಂಕ್ಲು ಮುಳ್ಳು ಗಣಪತಿಗೆ ಇಂಚ ಆರಾಧನೆ ಕೊರ್ಪನ ಅಂಚನೆ ಪ್ರಥಮ ಆರಾಧನೆ ಉಪ್ಪುನೆ ಬೆರ್ಮೇರಿಗೆ ಬೆರ್ಮೇರಿಗೆ ಅಭಿಷೇಕ ತನು ಅವು ಪರ ಬೆರ್ಮೇರಿಗೆ ಅವು ಮಾತ್ರ ಅಭಿಷೇಕ ತನು ಮೈಪುನ ಬೆರ್ಮೇರಿಗೆ ಆತೆ ಅವು ದೇವೇರು ಬೆರ್ಮೇರು ಅವು ಆಯ್ಬಕ ಪೂರ ಸಸ್ಯಹಾರಿ ಪ್ರಮುಖ ಸಸ್ಯಹಾರಿ ಬೆರ್ಮೇರ ಸಂಧಿ ನಮ್ಮ ತುಳುನಾಡದ ಒಂಜಿ ಆದಿಮೂಲ ದೈವ ಆದಿತ್ತನಲ್ಲ ತುಳುವೇರು ಮಾಂಸಾಹಾರಿಲು ಆದಿತ್ತನಲ್ಲ ಆದಿಮೂಲ ದೈವದ ಆರಾಧನೆ ಸಸ್ಯಹಾರಿ ಕ್ರಮನೇ ಒಂದು ವಿಶೇಷತೆ ನಮ್ಮ ಆರಾಧನೆದ ಆರು ಬಲಕುಲ ಜನಿವಾರ ಪಾಡ್ದೇರು ಎಡಕುಲ ಜನಿವಾರ ಪಾಡ್ದೇರು ಬಲಕು ಬಂಗಾರದ ಜನಿವಾರ ಪಾಡ್ದೇರು ಎಡಕು ಒಳ್ಳೆದ ಜನಿವಾರ ಪಾಡ್ದೇರು ಆರು ತರೆಟ್ ಪಂಚ ಜಿಡೆ ಉಂಡು ಪಂಚ ಜಿಡೆದ ನಾಗೆನ ಸ್ವರೂಪ ಕೈಟ್ ಭೀಮಾರ್ಜುನ ಬಲ ಉಂಡು ಬೆರಿಟಿ ಭೀಮಾರ್ಜುನ ಬಲ ಉಂಡು ಕೈಟ್ ಕಾರ್ಡ್ ಸರ್ಪಲ್ ಉಲ್ಲ ಅವು ಬೆಮ್ಮೇನ ಸಂದಿರ ಬರ್ಪುಂಡು ಬೆರ್ಮೇನ ತರೆಟ ನಕ್ಷತ್ರ ಹೊಳೆ ಉಂಡು ನಕ್ಷತ್ರ ಮಿನುಗುಂಡು ತರೇಟ್ ಆ ರೂಪದ ಬೆರ್ಮೇರ ನೆಂಕಲು ಒಲ್ಲ ತೂತಿಜ ಸಂದಿಡು ಉಂಡು ಮಲ್ಲ ಪರಾಕ್ರಮಿ ವಾಹನವು ಬೆರ್ಮೇರ ವಾಹನಂದು ದಾಲೆಚ್ಚಿ ದಾಯಪಂಡ ಈತೆ ಬೆರ್ಮೇರ್ನ ಕಾರ ಮುದಲಿಡು ಪಿಲಿ ಉಂಡು ಕಾರ ಮುದಲಿಡು ಪಿಲಿ ಉಂಡು ಎಂಕಲು ಕೆಲವು ದೇವರನ್ನ ಅವಿಯಪ್ಪ ಅವಡು ಮಲೆ ಮಹದೇಶ್ವರ ಮುಕುಲ ಪಿಲಿತ ಮಿತ್ ಕುಲ್ಲು ದಿನ ಎಂಕಲು ದೇವರನ್ನ ತೂಪ ಮೂಲ ಅಂಚತ್ ಬೆರ್ಮೇರು ಕುದುರೆಡು ಕುಲ್ಲುದೆ ಆಂಡ ಕಾರದ ಮುದಲಿಡ ಪಿಲಿ ಉಂಡು ಕುದುರೆಡು ಕೊಲ್ವೇರು ಕುದುರೆದ ಕುಲ್ಲು ಇತ್ತನಲ್ಲ ಕುದುರೆದ ಮುದಲಿಡು ಕಾರದ ಮುದಲಿಡು ಪಿಲಿ ಉಂಡು ದಾಯಪಂಡ ಪಿಲಿನ ಪಳಗಿಸನ ದೇವಾರು ಪಂಡ ಆತ್ಮಲ್ಲ ಪರಾಕ್ರಮಿ ಇಡೀ ಈ ಪ್ರಾಣಿಗಳನ್ನ ಪ್ರಾಣಿ ಸಂಕುಲನ ದೇವರು ಬೆರ್ಮೆರೆ ದಾಯಪಂಡ ಬೆರ್ಮೆರೆಗೆ ಈಡು ಕಟ್ಟದು ಬೋಂಡೆ ದೇವರುಡು ಅವು ಕೋಟಿ ಜನ ಸಂದಿಡ ಬರ್ಕೊಂಡು ನಿಜವಾದ ಈ ಕಾಡುಲ ಈ ನಾಡುಲ ಬೆರ್ಮೆರ್ಗೆ ಸಂಬಂಧಪಟ್ಟಿನ ಈ ಇಡೀ ಕಾಡಾದಿತ್ತನತ್ತೆ ತುಂಬ ಕಾಡಾದಿತ್ತನ ಕಾಡು ಕರ್ತದು ಕಡಕ್ಕೆ ಇಂದು ನಾಡಾಂಡು ಆ ನಾಡು ಕೊರ್ತಿನಲ್ಲ ಬೆರ್ಮೆರು ಆಲಡೆಲು ಕಾಡುದ ನಡುಟುಲ್ಲ ಇಡೀ ಪ್ರಾಣಿಲನ ನಿಯಂತ್ರಣ ಬೆರ್ಮೆರೆಗುಂಡು ಅಂದ್ರೆ ಬೆರ್ಮೆರೆ ಪ್ರಾಣಿ ತಿನ್ಪುಜೇರು ಆರು ಬೋಂಟೆ ದೇರುಜೇರು ಅಡ್ ಆಕಲ್ನ ನಿಯಂತ್ರಣ ಉಂಡು ಜನಿವಾರ ಉಂಡು ಬಲಕ ಜನಿವಾರ ಉಂಡು ಎಡಕ ಜನಿವಾರ ಉಂಡು ಎಡಕ ಬಕ್ಕ ಬಲಕ ಜನಿವಾರ ಉಂಡು ನೈಟ್ ಉಂಡು ಸಂಧಿ ಎಡೆ ಉಂಡು ಒಂಜೇ ಜನಿವಾರ ಹತ್ತು ಬಲಕುಲ ಉಂಡು ಎಡೆಗುಲ ಉಂಡು ಭೀಮಾರ್ಜುನ ಬಲ ಬೆರಿಟ್ ಉಂಡು ಅನ್ನ ತರೆಟ್ ಇಂದು ಮುಳ್ಳು ಕಾವೇರಿ ದೇವತೆ ಉಂಡು ಮಾಡ್ದೆ ಮುಳ್ಳು ಕಾವೇರಿ ಕಾರ್ಡ್ ಮೊನಗಂಟೆಡು ಸರ್ಪಲು ಉಲ್ಲ ತರೆಟ್ ನಕ್ಷತ್ರ ಉಂಡು ಪಂಚ ಜಿಡೆ ಉಂಡು ಮಲ್ಲ ಪರಾಕ್ರಮಿ ಬೆರ್ಮೇರು ಆ ರೀತಿಯ ಬೆರ್ಮೇರನ ರೂಪ ಎಂಕ್ಲು ಒಲ್ಲ ತುವರ ದಿಕ್ಕುಚಿ ಎಂಕ್ಲು ಬೆರ್ಮೇರು ನಾಗ ಬೆರ್ಮೇರು ಈ ರೂಪಲು ಮಾತ್ರ ಕುದುರೆ ಮಿಟ್ಟು ಕುಲ್ದಿನ ಬೆರ್ಮೆ ಮಾತ್ರ ತೂಪ ಅದು ಸಂದಿರಿತ್ತನ ನಿಜವಾಯಿನ ಬೆರ್ಮೇರು ಎಂಚೆ ಒಲ್ಲೇರು ಆನೆ ಕೆಲವು ಪಾರ್ದನು ಭಾರಿ ಒಲ್ಲ ಪರಾಕ್ರಮಿ ಅಂತ ವಜಾ ಉಂಡು ವಜ್ರಾಯುಧ ಪತ್ತುದೇರಂದು ಜುಮಾದಿಗೆ ವಜ್ರಾಯುಧ ಕೊರ್ತಂಡು ಏರು ಬೆರ್ಮೇರು ಈ ಅಕಲು ಯೋಗಿ ಸನ್ಯಾಸಲೇನ ಸರಿ ಮಲ್ಪಲ ಪಡತು ವಜ್ರಾಯುಧ ಕೊರ್ಕೊಂಡು ಅತ್ತ ಮಲ್ಲ ಪರಾಕ್ರಮಿ ಬೆರ್ಮೇರು ಚಿತ್ರ ಲಿಂಗ ರೂಪ ಇತ್ತೆ ನಮ್ಮ ಬ್ರಹ್ಮಲಿಂಗೇಶ್ವರ ಪಂಪಿನಂಚಿನ ಒಂಜಿ ಪುದರ್ ಉಂಡು ಇತ್ತೆ ಸಿರಿ ಆರಾಧನೆ ನಂಗೆ ಪ್ರಧಾನವಾದ ತೋಜುನಂಚಿನ ಒಂಜಿ ಕೇರ್ನಂಚಿನ ಪುದರ್ ಬ್ರಹ್ಮಲಿಂಗೇಶ್ವರ ಬೊಕ್ಕ ಈ ಬೆರ್ಮೇರು ನಾಗ ಬೆರ್ಮೇರು ಇಂದು ಬ್ರಹ್ಮಲಿಂಗ ಪಂಪಿನ ಒಂಜಿ ಪುದರ್ ಎಂಕು ಶಾಸನಡು 1111ನೇ ಇಸವಿದ 11ನೇ ಶತಮಾನದ ಒಂಜಿ ಸಿದ್ದಾಪುರದ ಕುಂದಾಪುರ ಸಿದ್ದಾಪುರದ ಕಡ್ರಿ ಇಂದ ಒಂಜಿ ಊರುಂಡು ಅಲ್ಪ ಒಂಜಿ ಶಾಸನ ತೆಗೆದಂಡೆ ಕಡ್ರಿ ಸಿದ್ದಾಪುರದ ಅಲ್ಪ ಕುಂದಾಪುರ ಸಿದ್ದಾಪುರ ಕಡ್ರಿ ಪನ್ಪನ ಒಂಜಿ ಊರು ಅಲ್ಪ ಒಂಜಿ ಶಾಸನ ತೆಗೆದು ನಾವು ನಮ್ಮ ನರಸಿಂಹಮೂರ್ತಿ ಡಾಕ್ಟರ್ ನರಸಿಂಹಮೂರ್ತಿ ಆರು ನಾಡ್ದು ಬರ್ತೀನಿ ಆ ಶಾಸನಡು ಬೆರ್ಮೇರ್ನ ಬಗ್ಗೆ ಒಂಜಿ ಉಲ್ಲೇಖ ಉಂಡು ಸ್ವಸ್ತಿ ಶ್ರೀ ಸಿದ್ಧಿ ಗ್ರಾಮೆಯ ಸೂತ್ರಧಾರಿ ಚಕ್ರವಾತಿಲಂಕಾರ ಬ್ರಹ್ಮಲಿಂಗ ದೇವ ಅಂದು ಉಂಡೈಟ್ ಆ ಸಿದ್ದಾಪುರದ ಇಡೀ ಆ ಊರದ ಸೂತ್ರಧಾರಿ ಚಕ್ರವಾತಲ ಅಲಂಕಾರ ಬಂಡ ಪಿಂಗಾರದ ಬೋದು ಬೊಲ್ದು ಪಿಂಗಾರ ಪೂತ ಅಲಂಕೃತ ವಾಯಿನ ಬ್ರಹ್ಮಲಿಂಗ ದೇವ ಉಂಡು ಅಂಜಾದ ಎಂಕಲು ಅವು 11ನೇ ಶತಮಾನಡೆ ಬ್ರಹ್ಮಲಿಂಗ ದೇವ ಇತ್ತಂಡೆ ಆ ಶಾಸನ ಹೊಲ್ತ ಶಾಸನ ಕಡ್ರಿ ಸಿದ್ದಾಪುರ ಏತ್ನೇ ವಿಷಯ ಅವು 1111ನೇ ಶತಮಾನ 11ನೇ ಶತಮಾನ ಪಂಡಿತ ಒಂಜಿ ಸಾಧಾರಣ ವರ್ಷದ ಪಿರಾತ ವರ್ಷದ ತುಂಬು ಅಂದು ಬ್ರಹ್ಮಲಿಂಗ ದೇವ ಅಂದು ಉಂಡೈಟ್ ಲಿಂಗ ಬ್ರಹ್ಮ ಆರಾಧನೆ ಸುಮಾರು ದೇವಸ್ಥಾನಗಳು ಉಂಡು ಬ್ರಹ್ಮನ ಲಿಂಗವಾದ ಆರಾಧನೆ ಮಲ್ಪನಂಚನ ಲಿಂಗ ರೂಪಡೆ ಬೆಮ್ಮೆರುವಲ್ಲಿ ಲಿಂಗ ಪಂಡ ಅವು ಗೋಳಾದ ಕಲ್ಲುಲ ಉಂಡು ಕೆಲವು ದಿಕ್ಕಡು ಉರುಂಟು ಕಲ್ಲುಲ ಉಂಡು ಶಿವಲಿಂಗ ಲಿಂಗಲ ಉಂಡು ಲಿಂಗ ರೂಪಡೆ ಬೆಮ್ಮೆರುಲ್ಲೇರು ಅವತ್ತಂದೆ ಉಳ್ಳೂರು ಬಕ ವಾಸುದೇವ ಮಠ ಪನ್ನ ಊರುಂಡು ಕುಂದಾಪುರದ ಉಳ್ಳೂರು ಒಂಜಿ ಉಂಡು ಅಲ್ಪ ಐನ ಬ್ರಹ್ಮನ ಆರಾಧನೆ ಉಂಡು ಪಂಚಲಿಂಗ ಉಂಡು
ಎಂಕುಲು ರಡ್ಡು ಲಿಂಗ ಬೆರ್ಮೇರ್ನ ತೂತ ಅಲ್ಪ ಐನ ಲಿಂಗ ಬೆರ್ಮೇರ್ನ ಆರಾಧನೆ ಉಂಟು ಪಂಚಲಿಂಗ ಈಶ್ವರತ್ ಬ್ರಹ್ಮೆರೆ ಪಂಚಲಿಂಗ ಬೊಕ್ಕ ಕೆಲವು ಪಂಚಲಿಂಗೇಶ್ವರತ್ ಪಂಚಲಿಂಗ ಬ್ರಹ್ಮ ಬ್ರಹ್ಮ ದೇವಸ್ಥಾನ ಬ್ರಹ್ಮವಿಲ್ಲೇರು ಪಂಚಲಿಂಗ ಅಂಜನ ಸುಮಾರು ದಿಕ್ಕಲ ಲಿಂಗ ರೂಪಡೆ ಉಂಡು ಈ ಎಡಬೆಟ್ಟು ಸಾಸ್ತಾನ ಕೊಕ್ಕರ್ನೆ ಮಾಲಾಡಿ ಮುಲ್ಪ ಲಿಂಗನೇ ಉಂಡು ದೇವನ ಲಿಂಗನೇ ಉಂಡು ಬೆರ್ಮೇರ ಸುಮಾರು ದೇವಸ್ಥಾನ ಕುದುರೆ ಕುಳ್ದಿನ ರೂಪಡೆ ಬೆರ್ಮೇರ್ ಉಳ್ಳೇರು ಅಂಚೆ ಲಿಂಗ ರೂಪಡು ದೇವಲಿಂಗೋಡು ಕಲ್ಲಗುಂಡೋಡು ಅದು ಕಲ್ಲಗುಂಡೋಡು ದೇವಲಿಂಗೋಡು ಅಂಚೆ ಬ್ರಹ್ಮಲಿಂಗ ಪಂಡ ಬೆರ್ಮೆರೆ ಬಡಕೈ ಮಾರಣಕಟ್ಟೆ ಬ್ರಹ್ಮಲಿಂಗೇಶ್ವರ ದೇವರುಳ್ಳೇರು ಆ ಬ್ರಹ್ಮಲಿಂಗ ಮಾರಣಕಟ್ಟೆ ಈ ಬಡಕಾಯಿದ ಮಾರಣಕಟ್ಟೆಗಳ ನಮ್ಮ ತೆನ್ಕಾಯಿದ ತುಳುವೆರೆಗಳ ಒಂಜಿ ಸಂಬಂಧ ಅವಿನಾಭಾವ ಸಂಬಂಧ ಉಂಟು ತೆನ್ಕಾಯಿದ ಮಸ್ತ್ ಜನ ಬಡಕಾಯಿ ದೇವರು ಪಂಡ ಬಡಕಾಯಿ ದೇವರು ಮಾರಣಕಟ್ಟೆದ ಬ್ರಹ್ಮಲಿಂಗೇಶ್ವರ ದೇವರು ಏರವು ಬ್ರಹ್ಮಲಿಂಗನೇ ಬ್ರಹ್ಮಲಿಂಗೇಶ್ವರ ಉಂಡು ಬ್ರಹ್ಮಲಿಂಗನೇ ನಮ್ಮ ಇನಿ ಪಾತೆರ್ನ ಬೆರ್ಮೇರು ಅಂದು ಆದ ಐದ ಕತೆಟ್ ಅವು ಬೇತೆನೆ ಉಂಡು ಮಾತ್ರ ಮರಣಕಟ್ಟೆ ಕ್ಷೇತ್ರ ಮಾತ್ರ ಉಂಡತೆ ಕತೆ ಆಟದ ಕತೆ ಆ ಕತೆಟ್ ಅವು ಬ್ರಹ್ಮಲಿಂಗ ಪಂಡ ಅವು ಮೂಕಾಸುರ ಪುರ ಇಂದಾತಿನ ಕತೆ ಪುರ ಉಂಡಾಯ್ತು ಆಂಡ ಎಂಕುಲು ಬಡಕಾಯ್ದ ದೇವರನ್ನ ಎಂಕುಲು ತೆನ್ಕಾಯ್ದಕ್ಕಲು ಆತು ಆರಾಧನೆ ಮಲ್ಪಡ ಆಂಡ ಅವು ಬೆರ್ಮೇರ ಅದು ಪೊಡು ಪನ್ಪನ ಎನ್ನ ಒಂಜಿ ಜಿಜ್ಞಾಸೆ ಆಯ್ತ ಕತೆಟ ಎಂಕ್ ಬೆರ್ಮೇರ್ನ ಮೂಲ ದಾಲ ತಿಕ್ಕು ಜೆಂಕ್ ಆಂಡ ಈ ಬಡಕಾಯ್ದು ವಾಕ್ ಪೂರ ಐಕ್ ಪರಿಹಾರ ಮಲ್ಪರ ಅಡಿಗೆ ಪೋಂದಿತ್ತಾರೆ ಮಾರಣಗಟ್ಟೆಡು ಮರಗಟ್ಟೆ ಜಾತ್ರೆಗೆ ಮುಲ್ತಗಲ್ ಪೋಪೆ ಹೋಗ್ಪಾರು ಅಗಳು ಸಂಪಿಗೆ ಇಂದ ಪೂನು ಸೇಮಂತಿಗೆ ಪೂನು ಪತ್ತೊಂದು ಬರ್ಪೇರು ಮುಳ್ಳು ಗಡಿಯಾರಕ್ಕೆ ಹೊರಪೇರು ಅಂಚೆ ಅವು ತುಳುವೆರೆಗೆ ಭಾರಿ ಪವಿತ್ರವಾಯಿನ ಒಂದು ಜಾಗ ಮರಣಕಟ್ಟೆ ಮನ್ಪನ ಅವು ಪಿರಾಕುಡ್ದೇ ಉಂಡು ಅವು ಸಂಬಂಧ ಎಂಚ ಉಂಡು ಒಂದು ಅವು ಎಂಕ್ಲಿ ಗೊತ್ತಾಪುಜಿ ಈತ ಬಗ್ಗೆ ಇದನ್ನ ಅಧ್ಯಯನದ ಪ್ರಕಾರ ಆ ಬ್ರಹ್ಮಲಿಂಗೇಶ್ವರ ಪಂಡ ಬ್ರಹ್ಮೆರೆ ಅದು ಪೊಡು ಬೆರ್ಮೇರೆ ಅಂಡ ಕತೆಗುಲೆಟೆ ಬೇತೆ ಬರ್ಪುಂಡವು ಅಂಚ ಅದಕ್ಕೆ ಪ್ರಧಾನವಾದ ಲಕ್ಕದು ತೋಜುನಂಚಿನ ನಗತ್ತು ತೋಜುನಂಚಿನ ಒಂಜಿ ಬ್ರಹ್ಮಶಕ್ತಿ ಅತ್ತನ್ನ ಬೆರ್ಮೇರೆ ಪನ್ಪಿನವು ಮಾರ್ನಕಟ್ಟೆದ ಅದು ಪೊಡು ಪನ್ಪಿನ ಅವನ ತುಳುನಾಡದಕ್ಕಲು ಪೂರ ಈ ತೆನ್ಕಾಯ್ದ ಕಲಂಚಿ ಬಡಕಾಯಿಗೆ ಪೋಪೆ ಪೂರಗಳು ಪೋಪೆರತ್ತ ಆಗ್ಲಿ ಭಾರಿ ಪವಿತ್ರವಾಯಿನ ಕ್ಷೇತ್ರ ಮಾರ್ನಕಟ್ಟೆ ಪಂಡ ಅಂಚೆ ಅದು ಮುಕ್ಕಲಿಗೆ ಅವು ಪುರಾತನ ಪಿರಾಕದ ಲಿಂಕ್ ಉಪ್ಪೊಡು ಪಂಡ ಏನಾಡ್ರು ಒಂಜಿ ಅವು ಅದು ಪಡತ್ತೆ ಅದು ಪಡು ಆಲಡೆ ಪಂಡೆ ಇಂಚ ಆಲಡೆ ಬೊಕ್ಕ ಬೆರ್ಮೇರ್ ಅಂದ ಬೆರ್ಮೇರ್ನ ಮೂಲ ಸ್ಥಾನ ಬಂಡ ಆಲಡೆ ಬೆರ್ಮೇರ ಮೂಲ ಸ್ಥಾನ ಉಂಟದೆ ಬೆರ್ಮೇರ ಆಲಡೆದ ಗುರುಕರೆ ಉರಿದ ಪರಿವಾರ ದೈವಲ ಪೂರ ಉಲ್ಲರತ್ತ ಅವು ಆಲಡೆ ರೂಪುನ ಬೆರ್ಮೇರ ಪ್ರಧಾನ ದೈವ ಆಲಡೆಗೆ ಸೊ ಆಲಡೆ ಪಂಡ ಮೂಲತಃ ಎಂಕುಲು ಒಂಜಿ ಆರಾಧನೆ ಮಲ್ಪನ ಸ್ಥಳ ಅವು ಸಂದಿಡೆ ಬರ್ಪುಂಡತೆ ಆಲಡೆದ ಗುರುತ ಪತ್ತದಿಂದ ಬೆಮ್ಮೇರು ಉಂದು ಹೌದಾ ಹೇಗೆ ತುಳುನಾಡದ ಜನಕ್ಕೆ ಆಲಡೆದ ಗುರುತ ಪತ್ತ ದಿನ ಬೆರ್ಮೇರು ಅಂಡ ಎಂಕಲ ಮೂಲ ಆಲಡೆಗೆ ಸಂಬಂಧಿಸಿದ ಬೇತೆ ಬೇತೆ ಆಲಡೆಲ್ಲ ಎಂಕಲ ಮೂಲ ಒಡೆಗೊಂಡು ಅವು ಎಂಕಲ ಆಲಡೆ ಪನ್ಪೇರು ಅವು ಒವ್ವೋ ಎಂಕಲ ಈ ಆರಾಧನಾ ಸ್ವರೂಪಡು ಎಂಕಲು ನಿಜವಾಗಿ ಒಲ್ಪ ಸೇರ್ದಿನಕಲು ಅವು ಮೂಲ ಕುಟುಂಬದ ಇಲ್ಲು ಪಂಡದ ಎಂಚ ಉಂಡ ಅಂಚನೆ ತರವಾಡ ಇಲ್ಲು ಅಂಚನೆ ಆ ತರವಾಡದ ಕೆಲಗೊಂಜಿ ಆರಾಧನಾ ಕ್ಷೇತ್ರ ಒಂಜಿ ಕೇಂದ್ರವಾದ ಮೂಲವಾದ ಉಂಟು ತುಳುನಾಡದ ಪೂರಕ್ಲೆ ಆಲಡೆಲುಲ್ಲ ಆಲಡೆ ಏರು ಪ್ರಧಾನ ದೇವತೆ ಅಂಚನೆ ಆದಿಮೂಲ ದೇವ ಬೆರ್ಮೆರೆ ಐಟ್ ಒಪ್ಪುನ ಆಲಡೆಡು ಆಡ ಹೆಚ್ಚಿನ ಕೆಳಗೆ ಆ ಮೂಲ ಗೊತ್ತಿಚ್ಚಿ ಪೂರಗ್ಲತ್ತು ಬಿರ್ಮಾಳ್ವರೆಗೆ ಗೊತ್ತಿತ್ತಿಜತ್ತ ಆರೆಗೆ ತನ್ನ ಮೂಲ ಸ್ಥಾನ ಕತ್ತೆಟೆ ಉಂಟು ಅಂದ್ ಗೊತ್ತಿತ್ತಿಜಿ ಆ ಕಾಲಡು ಆ ಹಿರಿಯರಾಯಿನ ಬಿರುಮಾಳುವರೆಗೆ ಯಾರನ್ನ ಮೂಲ ಒಂದು ಗೊತ್ತಿತ್ತಿಜಿ ಬಕ ಇತ್ತೆದೆಲ್ಲ ಕದಗ ಧಾರ್ಮಿಕ ಕೆಲಸ ಪೂರ ಹೆಚ್ಚು ಅವಂದಿತ್ತು ಜತೆ ಪೂರ ಜನ ಕೃಷಿಗೆ ಪ್ರಧಾನವಾದ ಏನು ಪ್ರಾಮುಖ್ಯ ಕೊರೊಂದಿದ್ದೇರು ಆದಾಗ ಕೆಲವರಿಗೆ ಮೂಲ ಸ್ಥಾನ ಒಂದೇ ಗೊತ್ತೈತಿ ವರ್ಷಗೊರ ಪೋಂಡ ಪೋಯರು ಅಂಚ ಇತ್ತು ಅದಾಗ ಬಕ ಹಿರಿಯರ ಪನೋಡಿ ಇತ್ತಂಡು ಬಿರ್ಮಾಳುವರೆಗೆ ಹಿರಿಯರ ಪಂತರ ಇಜ್ಜ ಗೊತ್ತಿಜಿ ಬೆರ್ಮಾಳುಗಂತ ಗೊತ್ತೇ ಇತ್ತಿಜಿ ಸತ್ಯಾನಪುರ 1,000 ಮುಳಿ ಪಾಡ್ದು ಪೋಪನ ಮಲ್ಲ ಅರಮನೆ ಕಟ್ಟಿದ ಬೆರ್ಮಾಳುವರೆಗೆ ತನ್ನ ಮೂಲ ಸ್ಥಾನ ಒಂದೇ ಗೊತ್ತಿತ್ತಿಜಿ ಬೆರ್ಮೇರ ಗೊತ್ತಿಜಿ ಬಂಡ್ಯಾರ ಯಾರು ಕಡೆಗೆ ಬೇರೆ ಬೇರೆ ಪಂಡೇರಿ ಇನ್ನು ಮೂಲ ಸ್ಥಾನ ಇಂದು ಲಂಕೆ ಲೋಕನಾಡು ಅವಳು ಇತ್ತೆ ಪಡಿಯಲು ಬೂರ್ದುಂಡು ಅವಳು ಪೂರ ಸರಿ ಮಲ್ಪುಲಾಯಿ ಏಳದೆ ಗುಂಡಡು ಜೆತ್ತಿತ್ತೇರಿಗೆ ದಾರುಡ ಪನ್ಪೇರು ಚಂಡಿಕೈಟ್ ಪುಂಡಿಯಾರಿನ ದಾನ ಮಲ್ಪು ಚಂಡಿಕೈಟ್ ದಾಯ ಮಲ್ಪುನೊಂದು ಪಂಡ ಆ ಚಂಡಿಕೈಟ್ ಒಂತೆ ಅರಿ ಒರಿ ಉಂಡು ದೇವಂಡ ಪುಂಡಿಯೇ ಕೊರಡು ಪನ್ಪಿನ ಅಂಗಲಾಪು ಅಂಡ ಪುಂಡಿ ಕೊರಡ ಬೊಕ್ಕ ಬತ್ತಿನ ಕೆಲ ಕೊರ್ರೆ ತಿಕ್ಕು ಚಂಡಿಕೈಟ್ ಕೊರಡ ಒಂತೆ ಒರಿ ಉಂಡು ಆ ಸ್ಥಿತಿಗೆ ಬಡಪತ್ತಿಗೆ ಬತ್ತಿತ್ತೇರ ಅಂಚಿನ ಅಜ್ಜೇರು ಆಲಡೆನ ಜೀರ್ಣೋದ್ಧಾರ ಮಲ್ತದೆ ಆರು ಬೊಕ್ಕ ಸರ್ತಾಯೇರು ಆಂಡ ಐಟು ಒಂಜಿ ಜಿಜ್ಞಾಸೆ ಉಂಟು ನಾನು ಪುಸ್ತಕ ಬರತ್ತೆ ಬೆರ್ಮೆರಗ್ ಆಳರಿಗೆ ದುಂಬೆ ಪನೋಲಿತ್ತೇನಂದು
ದುಂಬೆ ಪನೋಲಿತ್ತಿನ ಅವಕಾಶ ಇತ್ತಿನ ಬೆರ್ಮೆರಿಗಿಂದು ಅಂಡ ಬೆರ್ಮೆ ಪಂತಿಜರ್ ಆರ್ನ ಲೀಲ ವಿನೋದ ಆರು ಸೂತ್ರಧಾರಿ ದಾಯ ಪಂತಿಜರ್ ಗೊತ್ತಿಜ್ಜಿ ಜವನಾಟಿಗಡೆ ಆರ್ನ ಬಡೆ ಸೈತು ಬತ್ತನತ ಅದೇಗೆ ಯಾರಿಗೆ ಸಂತಾನ ಭಾಗ್ಯ ಹೊರಲಿತ್ತಂಡೆ ಈ ಅಲ್ಪ ವರ್ಷ ಐಬಕ್ ಅಜ್ಜರಿಗೆ ಸಂತಾನ ಭಾಗ್ಯ ಬೆರ್ಮೇರಿ ಕೊರಿಯರು ಐಕೊಂಜಿ ಕಾರಣ ಒಪ್ಪುದಲ್ಲ ಅಂಟಲ್ಲ ಅಂಡ ಐದು ಬೊಕ್ಕ ಅಜ್ಜೇರ್ ನನ್ನ ಲಕ್ಕರ ತಿರುಜಿ ಬಂದು ಉಲೈ ಜೈದಿನ ಜೀರ್ಣೋದ್ಧಾರ ಮಲ್ತಿ ಬಕ್ಕ ಹುಷಾರಾಯ ಅಂಡ ಆಯ್ ಬಾಲೆ ಬುಲ್ಪನಗ ಐನ ಕೇಂದ್ರ ಬಲ್ಲಿ ಆಯ್ ಬಾಲ್ ಮೌನತ್ವರ ಬಲ್ಲಿ ಕುಮಾರನ ಮೌನತ್ವರ ಬಲ್ಲಿ ಅಜ್ಜೇರು ಅವು ಪಂತಿನಿ ಬಲ್ಲೆ ಇರುತ್ತೆ ಅಂದ ತೋರ ಬಲ್ಲಿ ಅಂದ ನೇರು ಜೋಯಿಸರ ಬಲ್ಮೆಗೆ ಕೇನ್ನಾಗ ಬಲ್ಲೆ ಉಂಡು ಅದನ್ನು ಆ ಪಂಡೇರು ಇಂಚಂಚ ಮಾತ್ರ ತೂವರ ಬಲ್ಲಿ ಇಂದು ಆರು ಅನಿವಾರ್ಯ ತೂಯರು ಒಂದು ಪರಿಸ್ಥಿತಿ ಸಾಯ್ತು ಪೋಯರು ಆಡ ಐಟ್ ಆರು ಅದಕ್ಕೆ ಬರೋ ಇಲ್ಲು ತಗ್ಗದ ಇಲ್ಲತ್ತೆ ಈ ತರೆಕು ತಗದು ಸೈತು ಪರ್ಲ ಯಾವಾರು ಸೈತ್ ಆರು ಸೈತೇರು ಸಿರಿ ಬನ್ನಾಗ ಆರು ಸೈತು పోతారు ಸಿರಿಗೆ ಎಂಚ ಸೈತು ಅನ್ನೋದು ಗೊತ್ತಿಜ್ಜಿ ತಾಂಡಾರು ಉಲೈ ಜೆತ್ತಿತ್ತಿನಾರು ಜೆತ್ತಿ ಲಕ್ಕದ ವೈದ್ಯ ಐದು ಬೊಕ್ಕ ಸಿರಿ ಪುಟ್ಟುದು ಸಿರಿ ಮಲ್ಲಾದು ಸಿರಿಗೆ ಮದ್ಮೆ ಆದು ಬಯಕೆದ ಸೀರೆ ಕನೆಯರೆ ಆರು ಪೋತೇರು ಬಯಕೆದನ್ನೆಲ್ಲ ಪೋತೇರ ಆತಿ ಗಟ್ಟಿ ಆತೇರ ಅವ ಅನುಗ್ರಹ ನಾಗಬ್ರಹ್ಮೇರ್ನ ಅಂಚಾದ 10 ವರ್ಷ ಬದುಕಿ ಇರ್ಬೇಕ ಇತ್ತ ಈ ನಾಗಬ್ರಹ್ಮೇರ್ ಪನ್ಪಿನಾರ್ ಅತನ ಬೆರ್ಮೇರ್ ಶಾಂತ ಸ್ವರೂಪಿಯ ಉಗ್ರ ಸ್ವರೂಪಿಯ ಬೆರ್ಮೇರ್ ಆರನೇ ಇದ್ದೆ ಸಂಧಿಡೇ ಉಂಡು ಆರು ವಿಶ್ವರೂಪ ಅಲ್ಪನೆ ಉಂಡು ಆರು ನಿಜವಾದ ಕೆಲವು ಪಾದರಡೆಂಕಲು ಭಾರಿ ಉಗ್ರ ರೂಪಿಯ ತೋಜವೇರ್ ಐಕ್ ಉದಾಹರಣೆ ಪಂಡ ಅಬ್ಬಗದಾರಕ ಪ್ರಕರಣ ಬಹುಜ ಮುಗೇರ್ಲು ದೈವರ್ಲ ಪ್ರಕರಣಡು ಅಬ್ಬಗದಾರಕ ಪ್ರಕರಣ ಲೆಕ್ಕನೇ ತೋಜುಂಡು ಬಟ್ ಅವಳು ಭಾರಿ ಶಾಂತ ರೂಪಡು ಇತ್ತೇರು ಅಬ್ಬಗದಾರಕ ಪ್ರಕರಣ ಅವ್ರು ಉಗ್ರ ರೂಪಡುಲ್ಲೆ ದಯಪಂಡ ಆ ಪೊಣ್ಣು ಜೋಕ್ಲೆಗೆ ಬದುಕುನ ಅವಕಾಶ ಬೇರೆ ಬೇರೆ ಕೊರಲಿತ್ತಂಡು ಬಟ್ ಕೊರ್ತಿಜಾರು ಆಂಡ ಮುಗೇರ್ಲ ದೈವಲು ಕತೆಟ್ ಅಲ್ಪ ಮುಗೇರ್ಲ ದೈವ ಕಡುಪಾಡ್ದ ಮೀನು ಪತ್ತರ ಪೋನಾಗ ಬೆರ್ಮೆರ್ ಗುಂಡಿಗೆ ಮಾಯ ಮಲ್ಪೇರಗಳೇನು ಅಂದ ಮುಗೇರ್ಲ ಕತೆ ಬಂಡ ರೆಡ್ ಮುಗೇರ್ಲ ಉಂಡು ಗಡಿ ಮುಗೇರ ಹನಿ ಮುಗೇರ್ಲ ಉಂಡು ಗಡಿ ಮುಗೇರ್ಲ ಕತೆಟ್ ಐಟ್ ಮುದ್ದ ಕಳಲೆ ಕೆಲತ ಬೆರ್ನೆ ಅಕುಲು ಬರ್ಪೇರು ತನ್ನಿ ಮಾನಿಗ ಹನಿ ಮುಗೇರ್ಲ ಕತೆಟು ಎಡ್ಮೂರು ದೆಯ್ಯು ಭದ್ರವಾಡಿ ಕಡಿಂಜು ಕೆಲತ ಬೆರ್ನೆ ಮುಗುಲು ಬರ್ಪೇರು ಅಂಡ ಈ ಗಡಿ ಮುಗೇರ್ಲ ಕತೆಟ್ ಮುದ್ದೆ ಕಳಲೆ ಅಕುಲು ಬರಪೋದು ಅಕುಲು ಮೀನು ಪತ್ತೆರ ಪೋನಾಗ ಬೆರ್ಮೇರು ಕಡುಪಾಡ್ದು ಮೀನು ಕಟ್ಟು ಹೋಗ್ರು ಬೆರ್ಮೆರ ಗುಂಡಿಗೆ ಅಕಲೇನ ಮಾಯ ಮಲ್ಪೇರು ಬೆರ್ಮೆರ ಗುಂಡಿ ಬರ್ಪಿನ ಜಾಗ ಬೆರ್ಮೆರ ಗುಂಡಿ ಪಂಡದು ಕಡುಪಾಡ್ದು ಮೀನು ಪತ್ತುವೇರು ಅದಾಗ ಬೆರ್ಮೆ ಮಕ್ಕಳನ್ನ ಮಾಯ ಮಲ್ಪೇರು ಆ ಮುಗ್ಗೇರ್ಲ ದೇವನ ಸಾಂಕದೀನಿ ಕೋಟಿ ಜನ ಸಾಂಕದಿನ ಅಪ್ಪೆನೆ ಅಲ್ಪ ಸೊನ್ನೆ ಸೋಯಿ ಬೈದತಿ ಪಂಡದು ಆ ಅಪ್ಪೆ ಅಲ್ಲೇ ಗೊತ್ತಾಂಡು ಹಾಲು ಪೋದು ತೂನಾಗ ಇಜ್ಜೇರು ಮುಗೇರು ಆ ಸಾಕಿನ ಜೋಕುಲು ಸಾಂಕಿ ಜೋಕುಲು ಇಜ್ಜೇರು ಕಡೆಗೆ ಹಾಲು ತನ್ನ ಉಂಗುರನ್ನು ಗೆತ್ತದು ಪಾಡ್ದು ಈಡು ಪಾಡ್ದು ಬೆಮ್ಮೆರೆ ಗುಂಡಿಗೆ ಈ ತಿರ್ತು ಪೋನಾಗ ಮುಕ್ಕಳು ಮಿತ್ತು ಬರೋಡು ಪಂಡದು ಆ ರಡ್ಡು ಪೋನಕ್ಕಳು ಮಿತ್ತು ಬರ್ಪದಾಗ ಕಡೆಕ್ ಅಕುಲು ಏರಾಜಿ ಬೂಡು ಕೊನೋದು ಕಾಷ್ಟದಿಯದ ಪತ್ತಾವನ ಸಂದರ್ಭಡು ಬೆರ್ಮೇರು ಅಕುಲು ಬೆರ್ಮೇರನ್ನು ಇಂದು ಪತ್ತೊಂದು ಗುರಾಣಿ ಪತ್ತೊಂದು ಪೋಪೇರು ಕಡ್ಗ ಪತ್ತೊಂದು ಅದಾಗ ಬೆರ್ಮೇರು ಒಂಜಿ ಬೆರಣನ ಉರುವಾದು ಕೈಟ್ ಬಜ್ಜೈ ತಾರಾಯಿ ಒಂಜಿ ಕಾಳು ಬಚ್ಚಿರ ಪತ್ತೊಂದು ಬತ್ತದು ನಿಕ್ಲಿಗೆ ಪುನರ್ಜನ್ಮ ಕೊರ್ಪೆ ಎಂದು ಪಂಪೇರು ಬೆರ್ಮೆ ಮುಗ್ಗೆರ ದೈವಲೆಗೆ ಮುಗ್ಗೇರ ದೈವಲು ಮುದ್ದೆ ಕಳಲೆ ಅಗಲೆ ಕೊರ್ಪೆ ಅಕುಲದಾಗ ಬೊಡ್ಚಿ ಬಂಡದ ಅಕುಲು ಮಾಯೋಡೆ ದೇರು ಅವೇ ಅಂಚನೆ ಪ್ರಕರಣ ಹಬ್ಬಗದಾರ ಪ್ರಕರಣ ಉಂಡು ಅಂಡ ಬೆರ್ಮೇರ ಕಲೆ ಅವಕಾಶನ ಕೊರ್ಜಿಯರು ಅಂದ್ರೆ ಪರಕೆ ಕುರ್ತಿಜಿ ಪಂಡದ ರಡ್ಲ ಜನಲ ಕಾಯಬಡ್ದು ಮಾಯ ಸಂದಿಯರು ಅಂಚ ಆ ಶಾಂತರೂಪಿಯ ಉಗ್ರರೂಪಿಯ ಪನ್ಪನೆ ಕ್ಯಾನ್ ಪಣ್ಣಿ ಪಾರ್ದನಡೆ ಕತೆಗಳು ಉಂಟು ಅಂದ ಕತೆಗಳು ಅಂಚೆ ಉಂಟು ಬೆರ್ಮೆರ್ನ ಬಗ್ಗೆ ನಲ್ಲಾತ್ತು ಮಾಹಿತಿನ ಪುರುಷೋತ್ತಮ ವಳ್ಯಾಯರು ಕೊರ್ಪೇರು ಜಾಹೀರಾತು ವಿರಾಮಡ್ದು ಬೊಕ್ಕ ಆದಿಮೂಲ ತುಳುವೇರ್ನ ಆದಿಮೂಲ ದೈವ ಬೆರ್ಮೇರು ಪಂಪಿನ ವಿಚಾರಡು ಪುರುಷೋತ್ತಮ ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯರ್ ನಂಗೆ ಒಂದು ಭಾರಿ ಪೊರ್ಲುದ ಮಾಹಿತಿನ ಕೊರೊಂದುಲ್ಲರು ಬಲ್ಯಾಯರ್ ಸಿರಿಪಾರ್ದನದ ಕತೆ ಬಂಡಾರು ಕೋಟಿ ಚೆನ್ನೈರ್ನ ಕತೆ ಬಂಡಾರು ಆಟಿ ಕಳಂಜೆಡ್ಲ ಬೆರ್ಮೇರ್ನ ಬರ್ಪುಣತೆ ಆಟಿ ಕಳಂಜೆ ಪಾರ್ದನೋಡು ಆಟಿ ಕಳಂಜನ ಬಿರ್ಮೆರೇ ಪಂಡದು ಪಂತಿನ ಉಲ್ಲೇಖಲ ಉಂಡು ಕಳಂಜೆ ಬಿರ್ಮರಾವೋ ಒಂದು ಉಂಡೈಟ್ ಅವು ಡಾಕ್ಟರ್ ವಿವೇಕರೈ ಆರು ಬರಿತಿನ ಆರು ಒಂಜಿ ಲೇಖನೋಡು ಆಟಿ ಕಳಂಜೆ ಬಗ್ಗೆ ಬರೀತಾರೆ ಐಟ್ ಪಾರ್ದನಡು ಬರ್ತಾರ ಐಟ್ ಉಂಡು ಬಿರ್ಮರಾವೋ ಒಂದು ಅಂಡ ಕಳಂಜೆ ಬೆರ್ಮೆನ ಅಂದು ಆಂಡ ದುಂಬಗ ಕೊರ್ನಾಗ ಕಳಂಜ ಆಟಿ ಕಳಂಜ ಬೆರ್ಮೆರ ಮಾನಿ ಎಂದು ಕೊರ್ತೀರು ಚಾಕ್ರಿದಾಯ ಪಂಡ ಬೆರ್ಮೆರು ಆಟಿ ಕಳಂಜನ ಸೃಷ್ಟಿ ಮಾಡ್ತಾರೆ
ಈ ಪೂರ ಭೂತಲು ದೈವಲು ಗಂಡ ಗಣಕಲು ಪ್ರತಿಯೊಂದಿಲ್ಲ ಸೃಷ್ಟಿ ಮಲ್ಪನಾಗ ಆಟಿ ಕಳಂಜನ ಸೃಷ್ಟಿ ಮಲ್ತದು ಅಯನ್ ಊರಿಗೆ ಕಟ್ಪುಡಿಯರು ಏಪ ಆಟಿಡೆ ಕಟ್ಪುಡಿಯರು ಆಟಿ ಕಳಂಜ ಪಾರ್ದನಡು ಒಂಜಿ ಮಾಹಿತಿ ಬರ್ಕೊಂಡು ಈ ಭೂಮಿ ಸೃಷ್ಟಿ ಆತಿನಿ ಈ ಭೂಮಿ ಪಂಡ ತುಳುನಾಡು ಭೂಮಿ ಸೃಷ್ಟಿ ಆತಿನ ಆಟಿದ ಸಂಕ್ರಮಣದ ನಿಂದು ಉಂಡು ದಿನ ಆಟಿದ ಸಂಕ್ರಾಂತಿ ಉಂಡು ಅವು ತುಳುವೆರನ ಒಂಜಿ ವಿಶೇಷವಾಯಿನ ಒಂಜಿ ಮಾಹಿತಿ ಅವು ಆಟಿದ ಸಂಕ್ರಾಂತಿ ಅನ್ನು ಸೃಷ್ಟಿ ಆತೆ ಎಂದು ಸೃಷ್ಟಿ ಆತಂಡೆ ಭೂಮಿ ಬಂಡದು ಅಂಚೆ ಆಟಿಗಳಂಜನ ಭೂಮಿ ದಾಯ ಕಟ್ಬಿಟ್ಟು ಬಂಡ ಭೂಮಿ ಎಡ್ಡೆಕ್ಲು ಉಲ್ಲೇರು ದುಷ್ಟೆರ್ಲ ಉಲ್ಲೇರು ಭೂಮಿ ಪೂರ ಎಂಚಿನ ಹಾಕೊಂಡು ಇಂದನ್ನು ಪೂರ ತೆರಿದು ಹೆಂಗೆ ಪಾನೋಡು ಒಂದು ಕಟ್ಬಿಡುವರು ಅಂಚನೆ ಆಟಿಗಳಂಜ ಆಟಿಡು ಬರ್ಪೆ ಊರು ಪೂರ ತಿರ್ಗೊಂದು ಬರ್ಪೆ ಇತ್ತೆಲ್ಲ ಬರ್ಪೆತಾ ಬರ್ಪೆ ಆಯ ಬತ್ತದು ಪೂರ ತೂದು ಪನೋಡಿತ್ತನು ಆಂಡ ಆಯ ತೂಯೆ ಪೂರ ಇಲ್ಲ ಅಂಡ್ ಕೆಲವು ಪಾಪ ದೋಷನೆಲ್ಲ ಮಲ್ತೊಂದೆ ಆಯ್ತು ಪಾದ್ಯನೆಲ್ಲ ಬರ್ಕೊಂಡು ಮಗಳ ಪೂಜೆನೆ ಬೇ ಕಳಂಜೆ ಮಾವಿ ಪತ್ತೇನೆ ಎಂದು ಐಟು ಬರ್ಕೊಂಡು ಪಾರ್ದನಡು ಅಂಚ ಎಂಚಿನ ದೋಷ ಮಲ್ತೆ ಆ ದೋಷ ಮಲ್ತಿಬೇಕು ಐಕ ಒಂಜಿ ಪರಿಹಾರ ಆಗ್ಬಿಡತ್ತಾ ಯಾನ್ ದೋಷ ಮಲ್ತೆ ದೋಷ ಪರಿಹಾರ ಎಂಚಿನ ಆ ದೋಷಗೂ ಆಯೆ ಪದ್ರಾಡು ಪಾಳೆ ಪತ್ತೊಂದು ಬರ್ಪೆ ಕಂಗು ತೋಟೋಡು ಐನು ತರೆಕ ದಿಯಕ್ ಎಡ್ಡೆ ಕಿರೀಟ ಲೆಕ್ಕ ಮಲ್ತದು ಮುಡಿ ಮಲ್ತ ದೀಪುನ ಐನು ಮುಡಿ ದೀಪುನು ಬಂದ್ಪೇರು ಮುಡಿ ದೀದು ಉಂತುದು ಬೀರಲೆಪ್ಪಡು ಬೆರ್ಮೇರ್ನ ಅವು ಪರಿಹಾರ ಎಂಚ ಬೀರದ ಸಾಧಾರಣ ಸಾಹಿತ್ಯ ಬೀರಲೆಪ್ಪಡು ಬೆರ್ಮೇರ್ನ ಇಂದುಂಡತೆ ಹೊಗಳಿಕೆದ ಪದ್ಯಲು ಅದನ್ನ ಬೀರ ಬರ್ಬೇರಿ ಸಂದೀಪರ ಉಂಡತೆ ಬೀರಲೆಪ್ಪುನು ಅವು ಬೀರಲೆಪ್ಪುನು ಮುಡಿ ದಿನಗ ಮಾತ್ರ ತರೆಕ್ ಐಟ್ ಅದ ಸಾಹಿತ್ಯ ಒಪ್ಪುಂಡು ಐಟ್ ಬೆರ್ಮೇರ್ನ ಇಂದು ಹೊಗಳಿಕೆ ಬಂದ್ಬರತೆ ಬೆರ್ಮೇರ್ನ ಪೂರ ಪರಾಕ್ರಮನ ಪನ್ಪುನು ಬೀರಲೆಪ್ಪುನು ಬೆರ್ಮೇರ್ ಹೊಗಳು ನರ್ತಾವು ಅಂಚೆನ ಅವು ಏಪ ಮುಡಿ ದಿಯೋಕ ಪದ್ರಾಡು ಪಾಳೆದ ಮುಡಿ ಮಲ್ತ ದಿಯೋಡೆ ಕೆತ್ತದು ಇತ್ತಲೆಂಕುಲು ಮೂರ್ತಿರೋಡು ಎರಕ ಹೋಯ್ದಿನ ಮೂರ್ತಿಲು ಉಲ್ಲತೆ ಐಟ್ ಪಾಳೆದ ಇಂದು ಕಿರೀಟ ಲೆಕ್ಕ ತೋಜುಂಡತೆ ಅಂದು ಎಂಕ ಈ ಆಟೋಡು ವೀರಭದ್ರೆ ಬೊಕ್ಕ ಭೀಮೆ ಮುಡಿ ದೇಪೇರು ಹೆಂಕುದಿಟ್ಟಡು ಭೀಮನ ಮುಡಿ ವೀರಭದ್ರ ಮುಡಿ ಬಂದ್ಪೇರತ್ತ ಅವು ಈ ತುಳು ಈ ಜಾನಪದ ಬತ್ತು ಪೊಡು ನೆಡ್ದು ಬತ್ತು ಪೊಡು ನಂಗೆ ಒಂಜಿ ಸಾಧ್ಯತೆ ಉಂಡಾಯ್ತು ಒಂಜಿ ಬತ್ತು ಪುನಃ ಮುಡಿಲು ಅಂಚ ಅವೇ ಪೆರ್ರಾಗ ಉಳ್ಳಕ್ ಬ್ರಹ್ಮಬಲ ದೈವ ಉಳ್ಳ ಅಲ್ತ 1,000 ಪಾಳೆಡ್ ಇಂದ ಅಣಿ ಕಟ್ಟದು ನೇಮ ಅವಡು ಕೋಲ ಅವಡಿಗೆ ಅಲ್ಪ ಅಂದ್ ಅವಲ ತೂಲೆ ಅವೊಂಜಿ ವಿಶೇಷತೆ ಆತ್ ಪಾಳೆ ಕಣೋದ ಅಣಿ ಕಟ್ಟದು ಐಟ್ ಮಾಲ್ಪಡು ಅಂಜನ ಆ ಬೀರಲೆಪ್ಪುನ ಆ ಮುಡಿದೀಪುನ ಆ ಪಾಳೆಡು ಅಣಿ ಕಟ್ಟುನ ಐಕೊಂದು ವಿಶೇಷವಾಯಿನ ಒಂಜಿ ಪ್ರಾಮುಖ್ಯತೆ ಉಂಡು ಅಂಚ ನೆಟ್ ಆಟಿಕಳಂಜೆ ಬಕ್ಕ ಬ್ರಹ್ಮೆ ಅಂದ್ ಅಂದ್ ಆಟಿಕಂಜೆ ಮಾನಿ ಚಾಕ್ರಿದೆ ಅಂದ್ ಬೆರ್ಮೇರ ಮಾನಿ ಅಂದ್ ಈ ಸುದ್ದಿನ ಅಯ್ಯ ಪನ್ಪೆ ಪೂರ ಪನ್ಪೆ ಬೋದು ಬೆರ್ಮೇರಡ ಅಂಡ ಅಯ್ಯ ಪಾಪದೋಷ ಮಲ್ತದ ಈ ಭೂಮಿ ಬತ್ತದು ಅಂಚ ಅದು ಐಕ ಪರಿಹಾರ ಕೊರ್ಪನ ಬ್ರಹ್ಮೇರ ಪ್ರಾಮುಖ್ಯ ಬಂಡ ಬೆರ್ಮೆಗೆ ಇವುಲು ಪರಿಹಾರ ಕೊರೋಲಿ ತಪ್ಪು ಮಲ್ತಿನಿಗೆ ವಾ ಪರಿಹಾರ ಐದು ಎಂಚೆ ಮಲ್ಪೊಡು ಪನ್ಪಿನ ಒಂಜಿ ವಿಷಯ ಎಂಕ್ ಈ ಆಟಿಕಳಂಜೆ ಪಾರ್ದ ತೋಜಿ ಬರ್ಪಣ ಎಂಕ್ಲೆ ಬ್ರಹ್ಮ ಬಲಾಂಡಿನ ಬಗ್ಗೆ ಅದೆಲ್ಲ ಸಂಶೋಧನೆ ಮಾಡ್ತಾರೆ ಬ್ರಹ್ಮ ಬಲಾಂಡಿ ದೈವನು ಲೆತ್ತೊಂದು ಬರ್ಪೇರು ದೈವ ಒಂಜಿ ನೆಲೆ ಅವಡಾಂಡ ಆಂಡ ಆ ದೈವ ಪನ್ಪುಂಡು ಬೆರ್ಮೆರ್ ಇಜ್ಜಂದಿನ ಪ್ರದೇಶ ನೆಲೆ ಯಾರು ಆಪುಜಿ ಪಂಡದು ನೆಟ್ ಎಂಜಿನ ತೋಡು ಪಂಡ ಬೆರ್ಮೆರ್ ಬೋಡು ಬೆರ್ಮೆರ್ ದೇವರ ಅದು ಉಪ್ಪೋಡು ಅದಾಗ ಮಾತ್ರ ವಾ ದೈವಲ ಅಪ್ಪ ನೆಲೆ ಯಾರ ಸಾಧ್ಯತೆ ಉಂಡು ಅವು ಜುಮಾದಿ ಪಾರ್ತಲ್ಲ ಎಂಗ್ಲು ತೂತ ಬ್ರಹ್ಮವರಣ ಪಾರ್ತ ಕಜೇಟ್ ಬ್ರಹ್ಮೇರುದಿಲ್ಲ ಕಜೇಟ್ ಬೆರ್ಮೇರ್ ಅಲ್ತ ಲೆತ್ತೊಂದು ಬರ್ತದು ಬೆರ್ಮೇರ ಸ್ಥಾನ ಮಲ್ತದು ಇನ್ನು ಬೆರ್ಮೇರ ಸ್ಥಾನಲುಂಡು ಬಲಾಂಡಿ ದೈವದ ಇಂದಲುಂಡ ಕ್ಲೇಶ್ಲು ಉಂಡು ಪುರಲು ಉಂಡಲ್ಪ ಅಂಚ ಬ್ರಹ್ಮ ಬಲಾಂಡಿ ದೈವ ಕಚ್ಚೂರ ಮಾಲ್ದಿ ಅವು ಬಾರ್ಕೂರ್ದ ಕೈತಾಲದ ಒಂಜಿ ಊರು ಕಚ್ಚೂರು ಬಂಡ ಇನಿರ್ಕುಲ ಕಚ್ಚೂರು ಮಾಲ್ದಿ ಅಲ್ಲಿ ದೇವಸ್ಥಾನ ಪುರ ಉಂಡು ಬಾರ್ಕೂರ್ದ ಕೈತಾಲದ ಊರು ಅಲ್ಪ ಬಾರುಕೊಡು ಬಾಡು ಪನ್ಪನ ವರಿಯುತ್ತೆಗೆ ಅಯ್ಯ ಭಾರಿ ಎಡ್ಡೆ ಜನ ಬಾಡು ಪನ್ಪನಾಯ್ ಆಯೆ ಮುದ್ದು ಬಾಲೆ ಪನ್ಪನ ಒಂಜಿ ಪೊಣ್ಣು ಮದ್ಮೆ ಅದು ಎಷ್ಟೋ ವರ್ಷ ಅಕ್ಲಿಗೆ ಸಂತಾನನೇ ಇತ್ತೀಜಿ ಕಡೆಗೆ ಒಂಜಿ ದಿನ ಮುದ್ದು ಬಾಲೆಗೆ ನಾಗಬೆರ್ಮೇರು ಕನ ಕಟ್ಟುಂಡಿಗೆ ಅಂಚೆ ಅದು ಕೈತಾಲ ನಾಗಬ್ರಹ್ಮ ಕ್ಷೇತ್ರ ಪೋದಕ್ಕಲು ಪರಕೆ ಪುರ ಪಂಡೇರು ಅಂಚೆ ಅದು ಮುದ್ದು ಬಾಲೆಗೆ ಒಂಜಿ ಬಾಲೆ ಪುಟ್ಟುಂಡು ಈ ಮುದ್ದು ಬಾಲೆಗೆ ಬಾಲೆ ಪುಟ್ಟ ದುಂಬೆ ಬಾಡು ಸೈತು ಪೊಪ್ಪೆ ಒಂಜಿ ಕಾಯಿಲೆ ಬರ್ತದೆ ಈ ಬಾಲೆ ಭೂಮಿಗೆ ಬೂರ್ನ ದುಂಬೆ ಅಲ್ಲಿ ಮುದ್ದು ಬಾಲೆ ಸೈತು ಪೊಪ್ಪಲು ಈ ಬಾಲೆ ಮಾಲ್ದಿ ಅಂತಾರೆ ಕಚ್ಚೂರು ಮಾಲ್ದಿ ಆಲು ನಾಗಬೆರ್ಮೇರ್ನ ವರಪ್ರಸಾದ್ ಪುಡ್ದಿನಾಲು ಮೋಲು ಪೊಣ್ಣು ಪೋದು ಪೊಂಜವಾದ್ ಪುನಗ ಕೈತಲ್ಲ ಬೆರ್ಮೆರೆಗೊಂಡಿಗೆ ಮಿಯರೆ ಪೋಪೋಲು 7 ನೀರು ಮಿಯಲೆ ಅಲ್ಲಿ ಪೋಪೋಲು ಮಿಯರೆ ಪೋದು ಮೀನಗ ಬೇತೆ ಪಂಜನಕ್ಕುಲ್ಲ ಪೋಪೋಲು ಅಲ್ಲಿ ಒಟ್ಟಿಗೆ ಪೋತೋಲು ಮೀನಗ ಈ ಬ್ರಹ್ಮೇರು ತನ್ನ ಇದತ 7ನೇ ಒಂದಿ ಅಂಶ ಹಾಲಿನ ಬಂಜಿಗೆ ಪೋಪಿಲಕ್ಕ ಮಲ್ಪೇರು ಅವು ಶಿವನ ಅಂಶ ಎಲ್ಲ ಪನ್ಪೇರು ಬೆರ್ಮೇರ್ನ ಅಂಶ ಎಲ್ಲ ಪನ್ಪೇರು ಅವು ಪೋದು ಅಲೆ ಗೊತ್ತಿದ್ದವು ಹಾಲು ಇಲ್ಲ ಬರ್ಪೋಲು
ಇಲ್ಲ ಬತ್ತನಾಗ ಅಲ್ಲಿ ಬೊಕ್ಕ ನೀರು ಮೀಪುಜೋಲು ಅಲ್ಲಿ ಬಂಜಿನಾಲ ಹಾಪೋಲು ಆಲೇನ ಅಲ್ಪ ಮೇರುಲ್ಲೇರು ಏರು ಬನ್ನರೇರು ಉಲ್ಲೇರು ಕೊಡಂಗ ಬನ್ನರೇರು ಉಲ್ಲೇರು ಆರ್ನ ಒಕ್ಕೆಲ್ ಮೋಲು ಅಪಾವದಪುರ ಆರ್ನ ಮಿತ್ತು ಬರ್ಪುಂಡು ಕೊಡಂಗ ಬನ್ನರ್ನ ಮಿತ್ತು ಬರ್ಪುಂಡು ಕಟಪಾಡಿ ಬೂಡುದ ಅರಸುಲು ಉಲ್ಲೇರು ಅಕ್ಲಿಗೆ ಕೊಡಂಗ ಬನ್ನರಿಗೆ ಆಪುಜಿ ಉಲವಿ ಉಳ್ಳಾರ್ದು ಅಕ್ಲಿಗೆ ವಿಷಯ ಗೊತ್ತಾಪುಂಡು ಅಕ್ಲೊಂಜಿ ಅಲ್ತಂದು ಓಲೆ ಬರೆಪೇರು ಇಂದು ತೀರ್ಮಾನ ಸತ್ಯಪ್ರಮಾಣ ತೀರ್ಮಾನ ಆವಡು ಬ್ರಹ್ಮವರ ಕಟ್ಟೆಡು ನಿಕ್ಲು ಬತ್ತದು ಅಲ್ಪ ತೀರ್ಮಾನ ಮಲ್ಪೋಡು ಬಂಡದು ಬನ್ನರ್ ಎಂಚಿನ ಗೊತ್ತಾತಿ ಬನ್ನರ್ ಕಚ್ಚೂರ ಮಾಲ್ದಿರಕ್ಕೆ ಏನು ಎಂಚಿನ ಇಂದು ದಾನಿ ಅವಸ್ಥೆ ಎಂಚಾಣ ನಿಕ್ಕಂದು ಅದಾಗ ಮಾಲ್ದಿ ಕಣ್ಣ ನೀರು ಬಿಡ್ದು ಪನ್ಪೋಲು ಯಾನು ಅಗಸಗು ಬೆರಿ ಕೊರ್ತಿಜಿ ಇಂದು ಭೂಮಿಗೆ ಬೆರಿ ಕೊರ್ತಿ ಅಗಸು ಮನೆ ಕೊರ್ತಿಜಿ ಯಾನು ಎಂಕ ಎಂಚಿನ ಗೊತ್ತಾಪುಜಿ ಇಂದು ಯಾನು ಬೆರ್ಮೆರೆಗೊಂಡು ಮೇರ ಪೋತೆ ಬೆರ್ಮೇರ ಸತ್ಯ ಇತ್ತನೆ ನಾನು ಒರಿಪಾ ಉಂಡು ಎನ್ನ ಅಪ್ಪೆಲ್ಲ ಬೆರ್ಮೇರ ಸತ್ಯದೇ ಪುಟ್ಟಿಂದು ನಾಲು ಇಂಚ ಕಡೆಕ್ ಅವಳು ಮುಂದಾಕೊಂಡು ಬ್ರಹ್ಮವರ ಕಟ್ಟೆಡು ಅವಳು ತೀರ್ಮಾನ ಹಾಕೊಂಡು ಅವಳು ಕೊದಿಯುನ ನೀರಿಗೆ ಕೈಪಾಡ್ರೆ ಬಂದ್ಬೋಲು ಅಲ್ಲಿ ಕೈಪಾಡ ಚಪ್ಪೆ ನೀರು ಎಣ್ಣೆಗೆ ಚಪ್ಪೆ ನೀರು ಲೆಕ್ಕ ಕೈಪಾಡ್ಬೋಲು ಮಲ್ಲ ಒಂದಿ ಮಲ್ಲ ಮಂಡ್ಯಡ ಅಲ್ಪ ಇಂದ ಲಿಂಬೆ ಪುಡಿನ ಪಾಡ್ದು ಉಚ್ಚುನ ಪಾಡ್ಬೇರು ಅಲ್ಲಿ ರೆಡೆಲ್ಲ ಕೈಪಾಡ್ದು ಗೆರ್ಪೋಲು ಎಡ್ಡೆ ಕಾಯ್ದಿನ ಕಬ್ಬಿಣದ ಇಂದನ್ನು ಚಲಕ್ಕೆ ನಾಲ್ ಪತ್ತುವೋಲು ಆಲ್ನ ಸತ್ಯನ ತೂದು ಅಕಲು ಪೂರ ಭಾರಿ ಇಂದ ಅದು ಕಡೆಗೆ ಅಲ್ಲಿ ಕುದುರೆದು ಕುಲ್ಲೊಂದು ಅಲ್ಲನ್ನು ಇಲ್ಲಾಗೊಣಪೇರು ಕೋಡಿಕೊಂಡಾಡಿ ಇಲ್ಲು ಕಟ್ಟುಕೊರ್ಪೇರು ಬನ್ನಾರ ಅಲೆಗೆ ಹಾಲು ಪೆದ್ದುವಲು ಅವು ಈ ತುಳುನಾಡದ ದೈವ ಬಬ್ಬು ಮಗೆ ಬಬ್ಬು ಕೋಟೆದ ಬಬ್ಬು ಅಂತಾರೆ ಬಬ್ಬು ದೈವ ಅವಳು ಬೆರ್ಮೇರ್ನ ತಲೆ ಪೂರಲ ಬೆರ್ಮೇರ್ನ ಇದಟೇ ಹಾಕೊಂಡು ಬೆರ್ಮೇರ್ನ ಬ್ರಹ್ಮವರದ ಬೆರ್ಮೇರು ಬಂದ್ಪೇರು ಈ ನಮ್ಮ ಬ್ರಹ್ಮಾವರ ಪಕ್ಕ ಬೆರ್ಮೇರು ಸಂಬಂಧ ಈ ಪೊಳಲಿ ಶಿನಪ್ ಹೆಗ್ಡೇರ್ನ ಆಯ್ತು ಒಂದು ಸ್ಮರಣೆ ಬರ್ಕೊಂಡು ಐಟ್ ಬೆರ್ಮರದ ಬೆರ್ಮೇರು ಬಂದ್ಪೇರು ಬೆರ್ಮರದ ಬೆರ್ಮೇರು ಉಂದು ಬೆರ್ಮರ್ ಪಂಡ ಬ್ರಹ್ಮವರದ ಬೆರ್ಮೇರು ಉಂಡು ಈ ಈ ಕಚ್ಚೂರು ಮಾಲ್ದಿ ಪಾತಂಡ ಬರ್ತಾನೆ ಕೆಲವು ವಿಷಯ ಅಲ್ಪನೆ ಕೈತಾಲು ಬೆರ್ಮೇರ್ನ ಗುಂಡಿಲು ಬೆರ್ಮೇರ್ನ ಕ್ಷೇತ್ರ ಪೂಲ್ ಅಲ್ಪ ಅಲ್ಪನೆ ಉಪ್ಪೋಡು ಅವು ಬಾರ್ಕೂರದ ಪರಿಸರ ಉಪ್ಪುಂಡು ಬ್ರಹ್ಮವರ ಬಾರ್ಕೂರ ಪರಿಸರಡು ಈ ಪರಿಸರಡು ಉಂಡು ಬ್ರಹ್ಮರ ಕೂಟ್ಲು ಉಂಡು ಬ್ರಹ್ಮರ ಕೂಟ್ಲು ಉಂಡು ಬೆರ್ಮೇರ್ನ ಪುದಾರೆ ಬೆರ್ಮೇರ್ನ ಪುದಾರ ಕೆರೆ ನಮ್ಮ ರಾಷ್ಟ್ರೀಯ ಹೆದ್ದಾರಿ ಆನಾಗ ಅಂದ ಆ ಬ್ರಹ್ಮಸ್ಥಾನ ಜಪ್ಪರೆ ಆಪುಚಿ ಬೆರ್ಮೆ ಕೂಟ್ಲು ಆ ವಂಚನೆ ಉಂಡು ಇತ್ತೆ ದಾದನೈಟೆ ಬದಲಾವಣೆ ಮಲ್ಪನಿಟ್ಟು ಉಲ್ಲೇರ್ಗೆ ಅಂದಂತೆ ಬ್ರಹ್ಮರ ಕೂಟ್ಲು ಬ್ರಹ್ಮ ಕೂಟ್ಲು ಪೂರ ಪುದಾರ್ಲು ಬ್ರಹ್ಮಾವರ ಬ್ರಹ್ಮಗಿರಿ ಪೂರ ಬ್ರಹ್ಮಸ್ಥಾನದ ಪುದಾರ್ಲೆ ಸಾಮಾನ್ಯ ಕೆಲವು ಕಡೆ ಉಂಡು ಪೂರ ಬೆರ್ಮರ ಕೆರೆ ಪ್ರಧಾನವಾದ ಕೆರೆ ಕೆದು ಗುಜ್ಜಿ ಇಂಚಿನ ಪೂರ ಬೆರ್ಮೆರ ಗುಂಡಿ ಅವು ನೀರು ಆಶ್ರಯ ಪೂಲ ಬೆರ್ಮೆರ್ನೇ ಅವು ಪೂರ ಪವಿತ್ರವಾಯಿನ ಐನ ಹಾಳು ಮಲ್ಪರ ಬಲ್ಲಿ ಇಂದು ಪರಿಸರದ ಸಂರಕ್ಷಣೆ ದೃಷ್ಟಿಗ್ಲ ಕರೆಕ್ಟ್ ಅವು ಸರಿಯಾದೇ ಉಂಡು ಆ ದುಂಬುದಕ್ಕಲು ಮಲ್ತಿನಲ್ಲ ಸರಿಯಾದೇ ಉಂಡು ಈ ನಾಗಾರಾಧನೆ ಬ್ರಹ್ಮಮಂಡಲ ಬಣ್ಣದಂಜಿ ಅಂದ್ ಇತ್ತೆ ನಾಗಮಂಡಲ ಎಟೊಂಜಿ ರಚನೆ ಪಡುದು ಅಂದ್ ಬ್ರಹ್ಮಮಂಡಲದ ರಚನೆದ ನಡುಟು ಬೆರ್ಮೆರ್ನ ಮೀಸದೀತನ ಯಕ್ಷಗಾನ ಚಿತ್ರಲಕ ಒಂಜಿ ಇಂದ ಬುಡ್ಪವೇರು ಬೆರ್ಮೆರ್ನ ಒಂಜಿ ಆಕೃತಿ ಬುಡ್ಪವೇರು ತನ್ನ ಮಧ್ಯ ಪಂಚವರ್ಣದ ಅಂದ್ ಬುಡ್ಪವೇರು ಅವು ಮೀಸೆ ಬರುದು ಈತನ ಎಡ್ಡೆ ಬೆರ್ಮೆರ್ನ ಒಂಜಿ ಮೂರ್ತಿ ಉಂಡು ಅವು ನಾಗಮಂಡಲ ಅವು ಮಂಡಲ ಐಟ್ ರಚನೆ ಮಲ್ತದ ಆರಾಧನೆ ಮಲ್ಪಲ್ಲ ಬೆರ್ಮೆರ್ನೇ ಬೆರ್ಮೆರನೇ ಮಲ್ಪಡು ಇಂದು ಡಕ್ಕೆ ಬಲಿ ಉಂಡತ್ತೆ ಡಕ್ಕೆ ಬಲಿ ಖಡ್ಗೇಶ್ವರಿ ಪಂಪಿನ ಪುದರ್ ಉಂಡು ಅಂದ ಪಡುಬಿದ್ದಿರದ ನೆಟ್ ಬನೋಟ ಅವು ಲಾಪುಂಡತ್ತೆ ಅಂದ್ ಅವು ಡಕ್ಕೆ ಬ್ರಹ್ಮೆರ ಕೈಟ್ ಡಕ್ಕೆ ಪತ್ತ ಒಂದಿನ ಕಪಾಲ ಖಡ್ಗ ಈಶ್ವರ ಹತ್ತು ಡಕ್ಕೆನ ಪತ್ತೊಂದಿರು ಬೆರ್ಮೇರ ಶ್ಲೋಕಡೆ ಬರ್ಕೊಂಡು ಕೈಟ್ ಡಕ್ಕೆ ಉಂಡು ಒಂದು ಡಕ್ಕೆ ಪತ್ತೊಂದುಂಡು ಆ ಡಕ್ಕೆ ಬೊಟ್ಟುದು ಬಲಿ ಮಲ್ ಡಕ್ಕೆ ಬಲಿ ಅಂದ ಅಪೂರ ಬೆರ್ಮೇರ್ನ ಆರಾಧನೆ ಬೇರೆ ಬೇರೆ ಮಾದರಿ ಲೋಕರು ಅಂದ ಈ ಚಂದನ ಡಕ್ಕೆ ಬಲಿ ಅಂದಂದು ಬ್ರಹ್ಮಮಂಡಲ ನಾಗಗ್ ಬ್ರಹ್ಮ ನಾಗ ಬೆರ್ಮೆರಗವು ನಾಗಮಂಡಲ ನಾಗಗ್ ಮೂಲ ನಾಗ ಪನ್ಪೆರ ನಾಗ ಬೆರ್ಮೆರ ಮೂಲ ನಾಗ ಆರೆಗೆ ನಾಗಮಂಡಲ ಬ್ರಹ್ಮಮಂಡಲ ಬೆರ್ಮೆರೆಗೆ ಅಂದ ಆರಾಧನೆ ಬೇರೆ ಬೇರೆ ಮಾದರಿಲು ಬೇತೆ ಮಾದರಿಲು ಅವು ಅಂಜೆ ಬೆರ್ಮೇರು ಉಂಡು ಮಲ್ಪನಾಗ ಐಟು ರಕ್ತೇಶ್ವರಿ ನಂದಿಗೋಣೆ ಅವು ಪೂರ ಬೆರ್ಮೇರ ಸಂದಿಡ ಬರ್ಪುಂಡು ಬೆರ್ಮೇರು ಉಂಡು ಮಲ್ತೇನೆ 4 ಕಾರದ ನಂದಿಗೋಣನು ಬಾಲೆ ಕನ್ಯಾಪು ಬಾಲೆ ಬಾರೆಗೆ ಇಂದು ಕನ್ಯಾಪು ಕನ್ಯಾಪುಂಡ ರಕ್ತೇಶ್ವರ ಅತೆ ಆ ಪೂರ ಉಂಡು ಮಲ್ತೇನೆ ಹಾಗೆ ಒಂಜಿ ಒಂಜಿ ನಾಗಬನ ಅಂದ ಪಂಡ ಅಂದ ಇದು ಹೆಚ್ಚಾದ ಒಂಜಿ ಕುಟುಂಬ ಅಂದ ಬಂದಾಗ ಈ ಕುಟುಂಬದ ನಾಗಬನಟ್ ಅಂದ ಐಟ್ ಒಂಜಿ ನಾಗೆ ತೋಜುಂಡು ಅಂದ ಐಟ್ ಒಂಜಿ ಕ್ಷೇತ್ರಪಾಲೆ ಅಂದ ಬೊಕ್ಕೊಂಜಿ ನಂದಿಗೋಣೆ ಬಬ್ಬರಿಯೆ ಇಂಚಿನ ಪೂರ ಕೆಲವು ಪರಿವಾರ ಶಕ್ತಿಲೂ ಇಲ್ಲ ಅವು ಆಲ್ರೆಡಿ ಇಲ್ಲ
ಆಲ್ರೆಡಿ ಉಲ್ಲ ಪರಿವಾರ ಶಕ್ತಿ ಕ್ಷೇತ್ರಪಾಲೆ ನಂದಿಗೋಣೆ ರಕ್ತೇಶ್ವರಿ ಪೂರ ಈ ನಂದಿಗೋಣೆ ಬಂಡೆ ನಂದಿಗೋಣೆ 4 ಅರ್ಧ ನಂದಿಗೋಣೆ ಇಂದು ಇಂದನು ಇಂಕುಲು ಕೃಷಿಕ್ ಏನು ಪ್ರಾಧಾನ್ಯತೆ ಕೊರ್ಪತ ಕೃಷಿ ಪ್ರಾಧಾನ್ಯತೆ ಕೊರ್ಪಿನ ದೈವಲು ರಕ್ತೇಶ್ವರಿ ನಂದಿಗೋಣೆ ಪೂರ ಪ್ರತಿಯೊಂದು ಕೃಷಿಕ್ ಪ್ರಾಮುಖ್ಯವಾದ ದೈವಲು ಅಂದ ಹುರುಳಿ ಎಂಕುಲು ಕೊರ್ಪತೆ ಇಂದು ಕುಡು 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 ಪರಕೆ ಕೊರ್ಪ ಎಂಕುಲು ಇತ್ತೆ ಸಿರಿನ ಆರಾಧನೆ ಆಪಿನ ಅಲ್ಪ ಅಂದೆ ಇತ್ತೆ ಕಬತ್ತಾರೆ ನೆಟ್ಟು ಪೂರ ಅಂದೆ ನಂದಿಗೋಣೆ ಬರ್ತ ನಂದಿಗೋಣೆ ಕುಮಾರ ಎಲ್ಲ ಕಲು ಪಾತೆರೆ ಕತೆ ಪಾತೆರ್ ಬೇರೆ ದರ್ಶನ ಹಾಕೊಂಡು ಅಂಚನೆ ಬೆರ್ಮೆರ್ನ ಆರಾಧನೆ ಅಲ್ಪ ನಂದಿಗೋಣೆ ಅಂದೆ ಬನಟ್ಲ ನಂಗೆ ನಂದಿಗೋಣೆ ಪನ್ಪಿನ ನಂದಿಗೋಣೆಲ್ಲ ಉಂಡು ರಕ್ತೇಶ್ವರಿ ಅಂದೆ ಬನಟು ಬೆರ್ಮೆರ್ ಕಲ್ಲುಡು ನಾಗೆ ಪುಂಚುಡು ಸರ್ಪೆ ಗುಂಡುಡು ದೇವೆರ್ ಮಾಡೋಡು ದೈವ ಬನೋಟು ಬೆರ್ಮೆರ್ ಗುಂಡೋಡು ದೇವೇರ್ ಮಾಡೋಡು ದೈವ ಕಲ್ಲುಡು ನಾಗೆ ಅದುಲ್ಲೇರು ಪುಂಚೋಡು ಸರ್ಪೆ ಅದುಲ್ಲೇರು ಕಲ್ಲಡು ನಾಗೆ ಪುಂಚೋಡು ಸರ್ಪೆ ಇಂದು ನುಡಿಗಟ್ಟೆ ಉಂಡೆಂಗಿಲ್ ಬರ್ಕೊಂಡು ರಕ್ತೇಶ್ವರಿ ಪಂಡವು ಇತ್ತ ಬನಟ್ ತೋಜುನ ರಕ್ತೇಶ್ವರಿ ಅಂದ ರಕ್ತೇಶ್ವರಿ ದೈವ ಅವು ಐಟ್ ಅವು ಬಾರಿ ಒಂಜಿ ಗೊಂದಲದ ಇಂದೊಟ್ಟುಂಡು ದಾಯಪಂಡ ಲೆಕ್ಕೆ ಸಿರಿ ಬೊಕ್ಕ ರಕ್ತೇಶ್ವರಿ ಲೆಕ್ಕೇಸರಿ ರಕ್ತೇಶ್ವರಿ ರಡ್ಡು ಉಂಡು ಅವು ಸಮರ ದೇವತೆ ಅದು ಎಂಕ್ಲು ತೋಜುಂಡು ಆರಾಧನೆ ಮಲ್ಪ ಖಡ್ಗ ಐಕ್ ಕೂಜಿ ಮಣಿ ಇಂದು ಉಂಡು ಬರುತ್ತೆ ಅವು ಒಂಜಿ ಸಮರ ದೇವತೆ ಎಂಕ್ಲ ಐಕ್ ತೋಜುಂಡು ಅಟ್ಟು ಅವು ಸಮರ ದೇವತೆ ಅತ್ತವು ಕದಿಕೆ ಹುಲ್ಲು ಆಪುನ ಟೈಮುಡು ಕದಿಕೆ ಪಜೀರ್ ಆಪುನ ಟೈಮುಡು ರಕ್ತೇಶ್ವರನ ಸೃಷ್ಟಿ ಆಂಡು ಪನ್ಪೇರು ನಾಲ್ಕು ನಂದಿಗೋಣನು ರಕ್ತೇಶ್ವರ ಪೂರ ಕದಿಕೆ ಆಪುನ ಟೈಮುಡು ಆಂಡು ಪನ್ಪೇರು ಬಟ್ 5 ಬೊಕ್ಕ ಈ ಬೆರ್ಮೆರ್ ಆಯರು 5 ಬೊಕ್ಕ ಇಂದು ಪೂರ ಆಯ್ನು ರಕ್ತೇಶ್ವರಿ ಅವು ನೀರಿಗೆ ಸಂಬಂಧಪಟ್ಟಿನ ಒಂಜಿ ದೇವತೆ ಅವು ನೀರು ನೆಗೆಲೆ ಉಂಟ ನೀರದ ನೆಗೆಲೆ ಅವು ರಕ್ತೇಶ್ವರಿ ಎಂದು ಪನ್ಪೇರು ಮೊಸಳೆ ರಕ್ತೇಶ್ವರ ನೀರಿಗೆ ಸಂಬಂಧಪಟ್ಟಿನ ದೇವತೆ ಅದು ಆರಾಧನೆ ಮಲ್ಪ ಅಂಕಲು ಖಡ್ಗ ಬರೋದು ಇದು ಆರಾಧನೆ ಸಮರ ದೇವತೆ ಲೆಕ್ಕ ಆರಾಧನೆ ಮಲ್ಪ ಅವು ಒಂತೆ ಕೊಂದಲ ಉಂಡು ರಕ್ತೇಶ್ವರಿ ಪೊಣ್ಣ ಇಂದು ಜನ ನೇರಿ ಆಣು ತರೆ ಪನ್ಪೇರದೆ ಅವು 2 ರೂಪಲ ಉಂಡು ಪುಣ್ಣು ರೂಪಲ ಉಂಡು ಆಣು ರೂಪಲ ಉಂಡು ಲೆಕ್ಕೇಸರಿ ಅವು ಲೆಕ್ಕೇಸರಿಯೇ ರಕ್ತೇಶ್ವರಿ ಅತ್ತಂದು ತೋಜುನ ಇಂಕ್ ಬನಟು ಪುನಃ ಲೆಕ್ಕೇಸರಿ ದೈವ ಅವು ಈ ದೇವ್ ಮತ್ತೆ ರಕ್ತೇಶ್ವರಿ ಬರ್ಕೊಂಡತೆ ಐಕ್ಯನಕ್ಕೆ ಸಂಬಂಧ ಇಜ್ಜಿ ನಂಗೆ ತೋಜುಂಡು ಇತ್ತೆ ನೇಮ ಕೋಲಲು ಪುರ ಆಪುಂಡತೆ ರಕ್ತೇಶ್ವರಿ ಆಪುಂಡು ಅವು ಬನಟ್ ರಕ್ತೇಶ್ವರಿ ಉಂಡು ಆ ಬನತ ರಕ್ತೇಶ್ವರಿಗ್ಲ ಇಲ್ಲಡು ಅಣ್ಣ ಇಲ್ಲದ ಬಂದ ಕುಟುಂಬದವು ಬನತ ಬಂದ ಕುಟುಂಬ ದೈವಲು ಇತ್ತೆ ದೈವಲು ಆಲಡಿ ಇತ್ತ ಪ್ರಧಾನವಾದ ಆಲಡಿ ಉಪ್ಪುನು ದೈವ ಪರಿಹಾರ ಪೂರಲ್ಲ ಪರಿವಾರ ದೈವಲು ಅವು ಕಡೆಗೆ ದಾನಿ ಅಂಡು ಇಲ್ಲಡೆ ಆರಾಧನೆ ಇತ್ತ ಮಲ್ಪುವ ಇಲ್ಲದ ಬನೋಟ ಅಂಡು ಇಲ್ಲದ ಇಲ್ಲಡೆ ಇಂಕಲ ಆರಾಧನೆ ಮಲ್ಪುವ ಸೊ ಅಂದು ಕೆಲವು ದೈವಲು ಇಲ್ಲಡೆ ಕುಟುಂಬಗೆ ಬತ್ತ ಪಂಜೂರ್ಲಿ ಕುಟುಂಬದ ದೈವತೆ ಅವು ಪಂಜೂರ್ಲಿ ಕುಟುಂಬದ ಇಲ್ಲಡೆ ಆರಾಧನೆ ಮಲ್ಪು ಅಂದು ನಮ್ಮ ಸತ್ಯನಾಪುರದ ಅಜ್ಜರಿಗೆ ಮೂಲದ ಆಲಡೆ ಬೋಲು ಒಂದು ಗೊತ್ತಿತ್ತೀಚಿ ಅಂಚೆನೆ ಅಂದು ಆ ಆಲಡೆ ಎಂದು ಪನ್ನಾಗ ಅವಳು ಬ್ರಹ್ಮೇರುಲ್ಲೇರು ಅಂದು ಬೊಕ್ಕ ಗಂಡಗಣಕುಲು ಪರಿವಾರ ಉಂಡು ಕ್ಷೇತ್ರಪಾಲೆ ನಂದಿಗೋಣ ಪುರಲ ಅಲ್ಪ ಆಲಡೆ ಉಂಡು ಉಲ್ಲೇರು ಅಂದು ಆಲಡೆ ಉಂಡು ಇನ್ನ ರಡ್ನೇ ಹಂತಡಾನಾಗ ಅಂದು ಆ ಆಲಡೆ ಅಂಚಿನ ಕೆಲವು ಶಕ್ತಿಲು ಕುಟುಂಬಕ್ಕೆ ಬತ್ತ ಪ್ರಧಾನದ ಕುಟುಂಬ ದೈವ ಪಂಡ ಪಂಜೂರ್ಲಿ ಪನ್ಪತ್ತೇನಮ್ಮ ಅವು ಪ್ರಧಾನ ಇಲ್ಲಗೆ ಬತ್ತಿನ ದೈವಲು ಇಲ್ಲಡೆ ಅಂಕ್ಲ ಆರಾಧನೆ ಮಲ್ಪ ಒಂಜಿ ಸಂದರ್ಭ ಪೂರ ಆಲಡಿ ಇತ್ತಾವು ಇಂಚಿ ಬತ್ತಾವು ಪಂಡ ನಮ್ಮ ಈ ಕುಟುಂಬಲು ಎಲ್ಲಿಲ್ಲ ಒಂದು ಪೋಯತ್ತೆ ಅದಾಗ ಆರಾಧನೆ ಕಡೆಗೆ ಕೆಲವು ಓಲು ಮೂಲ ಹಿಂಕ್ಲ ತೆರಿಯಂದೆ ಪೋಂಡೆ ಎಂಕ್ಲೆಗೆ ಅಂದು ಮೂಲಾಗ ಪೋಡು ಆಲಡೆಗೆ ಪೋಡೆ ಎಂಕುಲು ಅಪಕಂಡ ತುಳುನಾಡಿತ್ತಿನ ಮಾತೆರೆಗ್ಲ ಅಂದು ಆಲಡೆ ಬಂದು ಉಂಡು ಆಲಡೆ ಉಪ್ಪೊಡೆ ಒಂಜಿ ಓಲಣ ಒಂಜಿ ಆಲಡೆ ಅಂದು ಉಪ್ಪೊಡೆ ಅಕ್ಲೆಗೆ ಇತ್ತೆ ಹೆಚ್ಚಿನ ಕೆಳಗೆ ಆಲಡೆ ಒಂದು ಗೊತ್ತಿಜ್ಜಿ ಕುಟುಂಬಲುಂಡು ಮಸ್ತ್ ಅಲ್ಲಿ ಕುಟುಂಬಲುಲ್ಲ ಆ ತರವಾಡು ಮನೆತನ ಅಂದು ಐಟೆ ಬೊಡಿತಿನಾತ್ ಜನಕ್ಲು ಉಪ್ಪರೆ ಯಾವ ಆಲಡೆ ದೈವಲು ನೆನಪು ಮಲ್ಪ ಆಲಡೆ ಓಲುಂಡು ನಾಗಬನ ಬನ ಇತ್ತೆ ಕುಟುಂಬದ ಬನ ಬಣ್ಣದೊಂಜು ಉಂಡು ಆಲಡೆ ಬನ್ಪಿನ ಬೇತೆ ಆಲಡೆ ಮೂಲ ನಾಗೆ ಉಂಡು ಆಲಡೆ ಮೂಗ ನಾಲೆ ಆಕೆಲ್ಲ ಮೂಲ ನಾಗೆ ಆಲಡೆ ಅಂದು ನಾಗೆ ಬೆರ್ಮೆರೆ ಉಪ್ಪಡು ಉಂಡು ಮೂಲ ನಾಗೆ ಬಣ್ಣ ನಾಗೆ ಬೆರ್ಮೆರೆ ಉಂಡೆವು ಅವು ಉಪ್ಪೊಡೆ ಅಂಡ ಈ ಬನೋ ಅವು ಬೇತೆನೆ ಒಂಜಿ ಉಂಡು ಆ ಮೂಲ ಬುಡ್ದು ಅಕಲು ಬೊಕ್ಕ ಅಕಲು ವ್ಯವಸಾಯ ಮಲ್ತೊಂದಿತ್ತಿನ ಜಾಗ ಅತನ ವಾಸ್ತವ್ಯ ಮಲ್ತೊಂದಿತ್ತಿನ ಜಾಗೇಡು ಅಕಲು ಆ ನಾಗನ ಬೊಕ್ಕ ಆರಾಧನೆ ಮಲ್ತೊಂದಿತ್ತೇರು ಅಂದು ಆ ಜಾಗಲ ಬೆರ್ಮೆರೆಗೆ ಸಂಬಂಧಪಟ್ಟಿನ ಈ ಪೂರಲ ಊರ್ಲ ಪ್ರತಿ ಒಂಜಿಲ ಬೆರ್ಮೆರೆಗೆ ಸಂಬಂಧಪಟ್ಟಿನ ಅಂದ್ರೆ ಬನ ಬಂಡ ಬೆರ್ಮೆರೆಗೆ ಸಂಬಂಧಪಟ್ಟಿನ ಬನ ಬೆರ್ಮೆರೆ ಬನ ಅಂದೇ ಪನ್ಪೇರು ಅವು ಶಾಸನ ಬೆರ್ಮೆರೆ ಬನ ಅಂತ ಬರ್ಕೊಂಡು ಕಾನ ದೇವರು ಬೆರ್ಮೆರೆ ಕಾನಿ ಪೂರ ಶಾಸನ ಉಂಡು ಬೆರ್ಮೆರೆ ಕಾಡು ಬೆರ್ಮೆರೆ ಬನ ಪೂರ ಬರ್ಕೊಂಡು ಕಾಳವರ ಶಾಸನ ಉಂಡು
ಬೆತ್ತದ ಶಾಸನ ಬೈದುಂಡವು ಬೇರೆ ಬೇರೆ ಕಾನಿ ಬೇರೆ ಬೇರೆ ಕಾನ ಬಸರೂರು ಶಾಸನಗಳು ಉಂಡು ಬೇರೆ ಬೇರೆ ಬನ ಅಂತ ಅವು ಬೇರೆ ಬೇರೆಗೆ ಸಂಬಂಧಪಟ್ಟನೆ ಇತ್ತೆ ಬೆರ್ಮೆರ್ನ ಸ್ವರೂಪದ ನಂಗೆ ಇತ್ತೆ ಶಾಸ್ತ್ರದಲ್ಲಿ ಒಂಜಿ ವಿಭಾಗ ಅಂದಾಂಡ ಬೆರ್ಮೆರ್ನ ಬಿಂಬೋಡು ವಾವಾ ಸ್ವರೂಪಡ್ ನಂಗೆ ಏತು ವರ್ಷದ ಇತಿಹಾಸದ ದುಂಬುದ ನಂಗೆ ಲಿಂಗ ರೂಪಡಾವಡ್ ಶಿಲಾಬಿಂಬಡಾವಡ್ ದಾರು ಶಿಲ್ಪಡಾವಡ್ ನಂಗೆ ತೋಜುಂಡು ಇದು ಸಾಮಾನ್ಯವಾದ ಈ 11, 12, 13, 14, 15 ಈ ಶತಮಾನಡು ಉಂಡತೆ ಆ ಶತಮಾನ ಹೆಚ್ಚದ ಬ್ರಹ್ಮೇರ ಆರಾಧನದ ಮಾದರಿಲು ಶಾಸನಡು ತೋಜುವೆಂಗ್ಲೆ ಸಾಕ್ಷಿ ದೇವರಾದ ದಾನ ಕೊರ್ನಾಗ ಬೆರ್ಮೆರ ದೇವಸ್ಥಾನದ ಬೆರ್ಮೆರ ಆಲಡೆದ ಬಗ್ಗೆ ಬೆರ್ಮೆರ ಕಾನಿ ಇಂಚಿನ ಪೂರ ಮಾಹಿತಿಲು ಬರ್ಪ ಎಂಗ್ಲು ಈತ ಕಾಪು ಶಾಸನ ಉಂಡತೆ 14ನೇ ಶತಮಾನದ ಮಧ್ಯಭಾಗದ ಕಾಪು ಶಾಸನ ಆ ಕಾಪು ಶಾಸನ ನಂದಲಿಕ ದೈವಗಳನ್ನು ಐಟು ಒಂಜಿ ರೆಫರೆನ್ಸ್ ಬರ್ಕೊಂಡು 14 ಮಧ್ಯಭಾಗ 14 ಶತಮಾನದ ಮಧ್ಯಭಾಗ ನಂದಲಿಕ ದೈವಗಳು ನಂದಣಿಕೆ ದೈವಗಳು ಅಂತ ಬರ್ಕೊಂಡಲ್ಪ ಆಜಿನ ವರ್ಷದ ದುಂಬು ಅಂಚಾಂಡ ಅವಳು ನಂದಲಿಕ ದೈವಗಳು ಬತ್ತು ಅವು ಹಬ್ಬಗದಾರಕ ದೈವಗಳೇ ಅದು ಪೋಡು ಅತೆ ಅಂಚಾಂಡ ಒಂಜಿ ಈ ದೈವತ್ತೊಗೆ ಎರಡಂಡ ಒಂಜಿ 2-3 ಶತಮಾನ ಬಿಡ್ಚೆ 2-3 ಶತಮಾನ ಬೋಡತ್ತ ಆರಾಧನೆ ಮಲ್ಪಡು ಅಂದ ಅವು ದೈವಲಾದು ಆರಾಧನೆಗೆ ಬೈದಿನದಾಗ ಅಂಚಾದು ಸಾಧಾರಣ 10ನೇ ಶತಮಾನ 11ನೇ ಶತಮಾನ ಈ ಅವಧಿ ಸಿರಿ ಇಂದು ಆದುಪ್ಪೋಡು ಈ ಸಿರಿನ ಬಗ್ಗೆ ಅಧ್ಯಯನ ಮಲ್ದಿನಾರು ಅಂದ ಆದುಪ್ಪೋಡು ಕಾಲ ನಿರ್ಣಯ ಅದೇ 10ನೇ ಶತಮಾನ 8, 9, 10 ಈ ಆದುಪ್ಪೋಡು ಒಂದು 2-3 ಶತಮಾನ ಬೋಡು ದೈವತ್ತಿಗೆ ಎರಡಂಡ ಅವಳು ಹಬ್ಬಗದಾರರ ಪ್ರಕಾರ ದೈವತ್ತಿಗೆ 2-3 ಶತಮಾನ ಮುಗಿಯೋಡುತ್ತೆ ಆತು ಸುಲಭರು ದೈವತ್ತಿಗೆ ದೈವಲೊಂದು ಜನಕ್ಕೂ ಆರಾಧನೆ ಮಲ್ಪುಜೇರು ಅಂಚಾದ ಒಂದು 10, 11ನೇ ಶತಮಾನ ಆದುಪ್ಪೋಡು ನಂಗೆ ತೋಜುಂಡು ಕೋಟಿ ಚೆನ್ನೈ ರೇಟ್ ಅವು ಒಂದು ಇತ್ತೀಚೆಗೆ ಆದಿತ್ತನದ ಮಾಹಿತಿ ಆದುಪ್ಪೋಡು ಬಳ್ಳಾಲ ಬರ್ಕೊಂಡತೆ ಬಳ್ಳಾಲ ಅರಸರು ಜೈನ ಬಳ್ಳಾಲ ಅರಸರು ಅಲ್ತ ಮುಲ್ತಾಪುರ ಇತ್ತೆ ಈರು ತೂತಿನಂಚಿನ ಬೆರ್ಮೆರ್ನ ವಿಗ್ರಹ ಐಟ್ ವ್ಯತ್ಯಾಸಲು ಸಾಮ್ಯತೆಲು ವಿಶೇಷತೆಲು ಬೆರ್ಮೇರ್ನ ವಿಗ್ರಹ ಪಂಡಾಗ ಸಾಮಾನ್ಯವಾದ ಜೈನ ಒಂಜಿ ಫೋಟೋ ಪಾಡೋದು ಬೋಲೆ ಇಂದು ಉರ್ಕಿ ದೊಡ್ಡದು ಹಬ್ಬಗದಾರ ಪೂರ ಕುದುರೆ ಮಿತ್ತು ಕುಲ್ದಿನ ಬೆರ್ಮೆರೆ ಅಂದ್ ಗರುಡಿದ ಪೂರ ಕುದುರೆದ ಮಿತ್ತು ಕುಲ್ದಿನ ಬೆರ್ಮೆರೆ ಮೂರ್ತಿಲೇ ಉಪ್ಪುಂಡು ಕೆಲವು ಇಟ್ಟು ನಾಗ ಬೆರ್ಮೆರೆ ತರೆಟ್ಟು ಜಿಡ ಇತ್ತಿನ ಬೆರ್ಮೆರೆ ಉಪ್ಪಲು ಉಪ್ಪ ಇಂದು ಪೂರ ಕುದುರೆ ಕುಲ್ದಿನ ರೂಪಲೆ ಅಂದ್ ಕುದುರೆ ಕುಲ್ದಿನ ರೂಪಲೆ ಮತ್ತೆ ನಾಗನ ತರೆಡ್ ಜಿಡೆ ಇಪ್ಪುಂಡು ಅವು ಸಾಮಾನ್ಯ ಜೈನ ಬ್ರಹ್ಮೆಲ್ಲ ಇರುತ್ತ ಜೈನ ಬ್ರಹ್ಮ ಇಡು ಜೈನ ಬ್ರಹ್ಮನ ವಿಗ್ರಹ ಅಂತ ಉಂಡತ್ತೆ ಐಟ್ ಸಾಮಾನ್ಯ ಜಡೆ ತಿಂಚಾದು ಉಪ್ಪುಂಡು ತರೆಟ್ ಉಪ್ಪುಂಡು ದಯಪಂಡ ಪಾರ್ಶ್ವನಾಥನ ರಕ್ಷಣೆ ಮಲ್ಪಿನ ನಾಗರೂಪಿ ಬರ್ತದೆ ಅವು ಜೈನರನ ಕಥೆಡೆ ಬರ್ಕೊಂಡು ಜೈನ ನಾಗೆ ಬರ್ಮೇರು ಜೈನರ ಕೆಲ ಬರ್ಮೇರು ಬೇತನೆ ಉಂಟು ಅಂದ್ ಜೈನ ಬ್ರಹ್ಮದೇವ ಬ್ರಹ್ಮ ಆರಾಧನೆ ಮಲ್ಪೇರು ಯಕ್ಷ ಬ್ರಹ್ಮ ಅಂದ್ ಐಟೆಂಚೆ ಮೂರ್ತಿಲೆಡು ಒಂಜಿ ಕುದುರೆ ಮಿತ್ತ ಕುಲ್ದು ಕೈಟ ಕಡ್ಗನ ಇಂಜಿನ ಪತೊಂದಿನ ಕಾರದ ಕೈತಾಲು ಒಂಜಿ ಪಿಲಿತ ರೂಪ ಇತ್ತಿನ ಅವನು ತುಳು ಬೆರ್ಮೇರನ ಕ್ಲಾಸಿಫಿಕೇಶನ್ ಮಲ್ಪೊಲೆಂಗ್ಲು ಅಂದ್ ಈ ಜೈನ ಬೆರ್ಮೇರ ಇಂಚಿನ ಅಪ್ಪುಂಡು ಪಂಡ ಇಂಚೆನೆ ಉಪ್ಪುಂಡು ಪಿಲಿತ ರೂಪ ಉಪ್ಪುಂಡು ಕಾರಡು ಪುರಾಣ ಆಂಡ ಕೈಟ್ ಮಾತುಲೊಂಗದ ಫಲ ಬತ್ತೊಂದು ಉಪ್ಪುಂಡು ಮಾತುಲೊಂಗದ ಫಲ ಮಾಫಲ ಅನ್ಪೆರದ ಮಾತುಲೊಂಗದ ಫಲ ಅವು ಸಂತಾನದ ಒಂಜಿ ಸಂಕೇತ ಅವು ಕೈಟ್ ಬತ್ತೊಂದು ಉಪ್ಪುಂಡು ಐನ ಜೈನ ಬೆರ್ಮೇರನ ಪನೊಲಿ ಕಾರದ ಮುದೆಲ್ಡು ಪಿಲಿತ ರೂಪ ಕುದುರೆ ಕುಲ್ದಿನ ಕೈಟ್ ಮಾತುಲುಂಗ ಫಲ ಬತ್ತೊಂದಿಂತಿನ ಯಕ್ಷ ಬ್ರಹ್ಮೇರನ ಪನೊಲಿ ಕುದುರೆ ಕುಲ್ದಿನ ಕಾರದ ಕೈತಲ್ಲ ಪಿಲಿತ ರೂಪ ಇಜ್ಜಿ ಯಕ್ಷ ಬ್ರಹ್ಮೇರ ಮೂರ್ತಿಡು ಉಪ್ಪುಜಿ ಆಡ ಕೈಟ್ ಮಾತುಲೊಂಗದ ಫಲ ಉಪ್ಪುಂಡು ಅಂಚಾದವು ಯಕ್ಷ ಬ್ರಹ್ಮೇನಕ್ಲ ಐನ ವರ್ಗೀಕರಣ ಮಲ್ಪೋಲಿ ಯಕ್ಷ ಬ್ರಹ್ಮೇರು ನಾಗ ಬ್ರಹ್ಮೇರು ಸಾಧಾರಣ ಒಂಜೆ ಉಪ್ಪು ಜೈನ ಬ್ರಹ್ಮೇರು ಒಂಜೆ ಚಾಲ ಉಪ್ಪುಂಡವು ಆ ಜೈನ ಬ್ರಹ್ಮೇರಡು ಪಿಲಿತ ರೂಪ ಉಪ್ಪುಂಡು ಕಾರಡು ಮಾತುಲೊಂಗದ ಫಲ ಬತ್ತೊಂದು ಉಪ್ಪುಂಡು ಕೆಲ ಸರ್ತಿ ನಾಗ ಬ್ರಹ್ಮೇರಕ್ಕೆ ತರೆಟ್ಟು ಜಿಡೆಲ್ಲ ಉಪ್ಪುಂಡು ಸರಿಯನ್ನು ತುಳು ಬೆರ್ಮೇರು ಪಂಡ ಕಾಲಿ ಕುದುರೆ ಮಿತ್ತ ಕುಲ್ದಿನ ಬೆರ್ಮೇರು ಕೈಟ್ ಚಾವಟಿಗನ ಕತ್ತಿ ಬತ್ತದು ಕಾರದ ಮುದೆಲಡು ಪಿಲಿತ ರೂಪ ಉಪ್ಪೋಡು ಇನ್ನು ತುಳು ಬೆರ್ಮೇರು ಒಂಜಿ ಮಾತುಲೊಂಗದ ಫಲ ಉಪ್ಪುಜಿ ಜೈನ ಬೆರ್ಮೇರ ಐಟು ಉಪ್ಪುಂಡು ಯಕ್ಷ ಬೆರ್ಮೇರ ಐಟು ಉಪ್ಪುಂಡು ಇನ್ನು ಯಾನು ಸಾಧಾರಣ ತೂಯಿನ ಬೆರ್ಮೇರ ಮೂರ್ತಿಲು ಸಾಮಾನ್ಯವಾದ ಚಿತ್ತೇರು ಕುದುರೆ ಕುಲ್ದಿನ ಮೂರ್ತಿಲೇ ಉಪ್ಪುಂಡು ಅಂದ ಇಂದು ಕೇಂಜನವು ಒಂದು ಗರಡಿದ ಇಂದು ಅಂದ ಪೂರ ಅವು ಸಾಧಾರಣ ಕುದುರೆ ಮಿತ್ತು ಕುಲ್ದಿನೇ ಉಪ್ಪುಂಡು ಐ ನಾಗ ಬೆರ್ಮೇರೇ ಪನ್ಪೇರು ಗರೆಡ್ ಕುದುರೆ ಕುಲ್ದಿನ ಮೂರ್ತಿಲ ಉಪ್ಪುಂಡು ಕೆಲವು ತರೆಟ್ ಜಿಡೆ ಉಪ್ಪುಂಡು ಪೂರ ಎಲ್ಲ ನಾಗ ಬೆರ್ಮೇರೇ ಪನ್ಪೇರು
ವರ್ಗೀಕರಣ ಮತ್ತು ಪನ್ಪುಜೇರು ನಾಗ ಬೆರ್ಮೇರೆ ಅಂದ್ರೆ ಪನ್ಪೇರು ಬೆರ್ಮೇರೆನು ಇಂದು ಇತ್ತೆ ಉಳ್ಳಯೇ ಬೊಕ್ಕ ಬೆರ್ಮೇರು ಉಳ್ಳಾಕುಲು ಉಳ್ಳಾಕುಲು ಈ ಬೆರ್ಮೇರು ಯಾನ್ ಶಾಸ್ತ್ರ ರೆಫರ್ ಮಲ್ಪನಾಗ ಬ್ರಹ್ಮಲಿಂಗ ಭಟಾರಕ ದೇವ ಅದು ಉಂಡಾಯ್ತು ಬ್ರಹ್ಮಲಿಂಗ ಭಟಾರಕ ದೇವ ಭಟಾರಕ ಪನ್ಪುನು ಈ ಉಲ್ಲಾಯ ಎಂಕ್ಲು ತುಳುಡು ಪನ್ಪತ ಉಳ್ಳಲ್ದಿ ಉಳ್ಳಾಯ ಪನ್ಪತ ಐಕ ಸಮಾನಾಯನ ಶಬ್ದ ಭಟಾರಕಿ ಭಟಾರಕ ಪನ್ಪಿನ ದಾಯಪಂಡ ಈ ಒಂದು ಕಡಂದಲೆ ಶಾಸನ ಇತ್ತು ನಂಜಿ ಆ ಕಡಂದಲೆ ಶಾಸನ 14 ಶತಮಾನ ಕಡಂದಲೆ ಶಾಸನೋಡು ಐಟ್ ಸುಬ್ರಹ್ಮಣ್ಯ ದೇವರ ಕುಂದಪೋಳ ಭಟಾರಕ ದೇವ ಅಂತ ಪನ್ಪೇರು ಪೊಳಲಿ ಶಾಸನೋಡು ಪೊಳಲಿ ಭಟಾರಕಿ ದೇವಿ ಅಂತ ಪನ್ಪೇರು ಹೊಳಲಿನ ಭಟಾರಕಿ ದೇವಿ ಭಟಾರಕಿ ಪನ್ಪುನ ಅವು ಉಲ್ಲಾಯ ಇಲ್ದಿ ಪನ್ಪರದ ಎಂಕುಲು ಐಕ ಸಮಾನೇನ ಶಬ್ದ ಬೆರ್ಮೇರು ಉಲ್ಲಾಯ ಅಂದ್ರೆ ಲೆಪ್ಪುನ ಸಾಧ್ಯತೆ ಉಂಡು ಆದ ಉಲ್ಲಾಕುಲು ಪನ್ಪಿನ ದೈವ ಬೇತೆನೆ ಒಂಜಿ ತೋಜು ಬರ್ಕೊಂಡು ಉಲ್ಲಾಕುಲು ಪನ್ಪಿನ ಉಲ್ಲಾಕುಲು ಒಂಜಿ ಸರಿ ಭೇದ ಒಂಜಿ ಪ್ರಭೇದ ಬೇತೆನೆ ತೋಜು ನೆಂಕ್ ಇತ್ತೆ ಪೆರ್ರದ ಕ್ಷೇತ್ರ ಬ್ರಹ್ಮಬಲಾಂಡಿ ಕ್ಷೇತ್ರ ಅಂದ್ ಉಲ್ಲಯ ಬೇತೆರೆ ಉಂಡು ಅಂದ್ ಬೇತೆನೆ ಉಂಡು ಬೊಕ್ಕ ಮೂಲು ಬಲವಂಡಿ ಇದೆ ಬೇರೆ ಉಂಡು ಬೇತೆನೆ ಉಂಡು ಅಂಜೆ ಈ ಬೇತೆ ಪಾರ್ದನ ಪೂರ ತೂನಾಗ ಅವು ಉಲ್ಲಾಯ ಪನ್ಪಿನ ಬೆರ್ಮೇರ್ಲ ಎತ್ತಿನ ಹೆಚ್ಚು ತೋಜು ಜಂಗ್ಲೆ ದಯಪಂಡ ಕೆಲ ಕಡೆ ಉಲ್ಲಾಕುಲು ಒಂದು ಪನ್ಪಿನವು ಅಂದ್ ಅವು ಬೇತೆನೆ ದೇವ ಕುದುರೆದ ಮಿತ್ತು ಕುಲ್ದಿನ ತೋಜು ಅಂದ್ ಆ ಉಲ್ಲಾಕುಲು ಬೆರ್ಮೇರ ಅದು ಪನ ಸಾಧ್ಯತೆ ಇಜ್ಜಿ ಎನ್ನ ಪ್ರಕಾರ ಪಂಡ ಸುಮಾರು ಶಾಸನ ಇಂದನು ಪಾರ್ದನ ರೆಫರ್ ಮಲ್ತೇನೆ ಪಾರ್ದನಡು ಉಲ್ಲಾಕುಲು ಬೆರ್ಮೇರು ಪನ್ಪಿನ ಸಮಾನತೆ ಇಜ್ಜಿ ತೋಜುಜಿ ಎಂಕೊಲ್ಪಲ ತೋಜುಜಿ ಅಂಡ ಉಲ್ಲಾಕುಲು ದೈವಂದು ಸಪರೇಟ್ ಅದು ಒಂಚು ತೋಜದ ನೈನು ಪಾರ್ದನಡು ಬರ್ಪುಂಡು ಬೆರ್ಮೇರು ನೊಟ್ಟುಗು ಅಂಚದು ಬೇತೇನೆ ಎಂದು ಎಂಗೆ ತೋಜಂಡವು ಈ ದುಮ್ಮುದ ಶಾಸನಲೇಡು ಪರಾಶಾಸನವು ನಮ್ಮ ನೆಡ್ಡೆ ಪರಾಶಾಸನಲೇಡು ಇತ್ತೆ ಈ ಬೆರ್ಮೇರ್ನ ಉಲ್ಲೇಖ ಮಲ್ದಿರ ಪಂಡಿರೋದು ಅವೇನು ಬುಡ್ದು ಬೇತೆವಾ ದೈವ ದೇವೇರ್ನ ಉಲ್ಲೇಖ ಮಲ್ದಿನ ಉಂಡು ಇತಿಹಾಸ ಬೇತೆ ಸಾಕ್ಷಿ ದೇವರಾದ ಬೇತೆಜ್ಜಿ ಭೂಮಿ ದಾನ ಕೊರ್ನಾಗ ಸಾಕ್ಷಿ ದೇವರಾದ ಬೆರ್ಮೇರು ಮಾತ್ರ ಬೆರ್ಮೇರು ನಾಗ ಬೆರ್ಮೇರ್ಲ ರೆಡ್ಡು ಬ್ರಹ್ಮರು ನಾಗರು ಬೆರ್ಮರು ಮತ್ತು ನಾಗರು ಅಂತ ಕ್ಲಿಯರ್ ಅದು ಅವು ಶಾಸನೋಡು ಪಂತೇರು ಬೆರ್ಮೇರು ಬೇತೆ ನಾಗಿರ ಬೇತೆ ಉಭಯರ ಅನುಮತದಿಂದ ಅಂದ್ ಎಂಗ್ಳು ದಾನ ಮಲ್ತ ಅಂದ್ ಶಾಸನೋಡು ಉಂಡು ಆ ಉಭಯರು ಪಂಡ ಇಪ್ಪ 2 ಜನ ಅಂದ್ ಅದು ಸ್ಪಷ್ಟೀಕರಣ ಇಂದು 14 ಶತಮಾನ 13ನೇ ಶತಮಾನ 15ನೇ ಶತಮಾನ ಪುರ ಉಂಡು ಅಂದ್ 11ನೇ ಶತಮಾನ ಫಸ್ಟ್ ಹೆಂಗೆ ತೆಗೆದಿನ ಶಾಸನ 11ನೇ ಶತಮಾನ ಐಟ್ ಸಿದ್ಧಿಗ್ರಾಮಯ್ಯ ಸೂತ್ರಧಾರಿ ಚಕ್ರವಾತಿ ಅಲಂಕಾರ ಬ್ರಹ್ಮಲಿಂಗ ದೇವ ಅಂದುಂಡು 11ನೇ ಶತಮಾನ ಬ್ರಹ್ಮಲಿಂಗ ಅಂದ್ ಬುಧರುಂಡೆ ಅಪಗನೇ ಬ್ರಹ್ಮಲಿಂಗ ಅಂದಿತ್ತು ಉಂಡು ಇತ್ತ ಹೊಸತ್ ಅಪವಾದದಲ್ಲಿ ಕೆಲವರನ್ನ ಆಕ್ಷೇಪ ಉಂಡು ಎಂಕೆಲ್ಲ ಬೆರ್ಮೇರಿನ ಬ್ರಹ್ಮಲಿಂಗ ಅಂದ ಮಲ್ತೇರಿ ಅತ್ತೆ ಲಿಂಗ ಆರಾಧನೆ ಉಂಡತ್ತೆ ಬೆರ್ಮೇರ್ನ ಪಂಚಲಿಂಗೋಡು ಬೆರ್ಮೇರ ಆರಾಧನೆ ಉಂಡು ಲಿಂಗ ರೂಪಡು ಎತೋ ಇತಿಹಾಸ ಶಾಸನಡೆ ಸಾಧಾರಣ ವರ್ಮನೂದು ವರ್ಷದ್ದು ದುಂಬೆ ಉಂಡು ಬ್ರಹ್ಮಲಿಂಗ ಪನ್ಪಿನಂಚಿನ ಉಲ್ಲೇಖ ಉಂಡು ಬೆರ್ಮೇರ್ನ ಆರಾಧನೆ ಉಂಡು ಬ್ರಹ್ಮಲಿಂಗ ಪಂಡ ಬ್ರಹ್ಮೇರನೇ ಅಂದ ಪಂಡ ಪನೋಲಿ ಬಾರಿ ಪೊರ್ಲುದ ಮಾಹಿತಿನ ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯರ್ ನಂಗೆ ಕೊರಿಯರ್ ಬಲ್ಯಾಯರ್ ಲಾಸ್ಟ್ 2 ನಿಮಿಷ ಬೆರ್ಮೇರು ತುಳುನಾಡುದ ಅದು ದೇವೇರ್ಲ ಅಂದು ದೈವಲು ಅಂದು ಬೆರ್ಮೇರ್ನ ಸಂಬಂಧಪಟ್ಟಿನ ಬೋಡ್ನಾಥ್ ಮಾಡಲು ಚಿತ್ತೇರಿಲು ಗುಡಿಕುಲು ಬೋಡ್ನಾಥ್ ಉಂಡು ಎಂಕುಲು ಇತ್ತ ಕುಂದಾಪುರ ಪರಿಸರದಲ್ಲಿ ನನಲ ಎಂಕುಲು ನಾಡ್ದು 10 ದಿನ ಆತು ಮೂರ್ತಿಲುಲ್ಲ ಉರ್ರುಲುಲ್ಲ ಅಲ್ಪ ದೇವಸ್ಥಾನಲುಲ್ಲ ಬೆರ್ಮೇರಿಗೆ ಸಂಬಂಧಪಟ್ಟಿದಿನ ಆ ಕುಂದಾಪುರ ಪರಿಸರಡೆ ಈ ಲಂಕೆ ಲೋಕನಾಡು ಸತ್ಯಾನಪುರ ಐತು ಬೊಕ್ಕ ಬಸ್ರು ಆದಿ ಬಸ್ರು ಅವರು ಪೂರ ಊರ್ಲ ಉಲ್ಲ ಒಂಜಿ ನುಡಿಗಟ್ಟು ಉಂಡು ಅವು ಎಂಚಿನ ಪಂಡ ಬಡಕಾಯಿ ಹುಟ್ಟು ತೆನ್ಕಾಯಿ ಕಟ್ಟು ಬಂದು ಕನ್ನಡ ಪಂಡ ಬಡಕಾಯಿ ಹುಟ್ಟು ತೆನ್ಕಾಯಿ ಕಟ್ಟು ಬಂಡದು ಬಡಕಾಯಿಡು ಬೆರ್ಮೇರು ಬಡಕಾಯಿ ಗಂಗೆಡು ಹುಟ್ಟುದೇರು ಹುಟ್ಟು ಬಡಕಾಯಿಡು ತೆನ್ಕಾಯಿಡು ಬೆರ್ಮೇರ್ನ ಕಟ್ಟಳೆಲು ಈ ಅರ್ಥನ ಕೊರ್ಪುಂಡು ಹುಟ್ಟು ಬೊಕ್ಕ ಕಟ್ಟಳೆಲು ಪನ್ಪನು ತುಳುನಾಡು ಒಮ್ಮೆ ಬೆರ್ಮೇರ್ನ ಆಲಡಿಲುಲ್ಲ ಗುಡಿಕುಲುಲ್ಲ ಮಾಡಲುಲ್ಲ ಚಿತ್ತೇರಿ ಸಿಂಗವುಲ್ಲ ಪೂರ ಕಡಿಟುಲ್ಲ ಬೆರ್ಮೇರ್ ಎಂಕ್ಲ ಆದಿಮೂಲ ದೈವ ತುಳುವೇರು ಆರಾಧನದ ಪ್ರಾರಂಭಡು ಬ್ರಹ್ಮೇರನ ಎಂಕುಲು ಆರಾಧನೆ ಮಲ್ ಶುರು ಮಲ್ದ ಬೆರ್ಮೇರಡ್ದೇ ಈ ಎಂಕಲ್ ತುಳುನಾಡು ಎಂಕಲ್ನ ಉಂಡಾತುಂಡು ಅಂಚೆ ಅದು ಬೆರ್ಮೇರ್ನ ಆರಾಧನೆ ನನಲಾತ್ ನಮ್ಮ ತುಳುನಾಡು ಡಾವಡು ಬೆರ್ಮೇರ್ನ ಆರಾಧನೆಗೆ ಹೆಚ್ಚು ಪ್ರಾಮುಖ್ಯ ಬರಡು ಆಲಡೆಲು ಎಂಕಲು ಒರಿಯೋಡು ಪರಿಸರ ಸಂರಕ್ಷಣೆ ದೃಷ್ಟಿಡಿಲ್ಲ ಆಲಡೆ ಒರಿಯೋಡು ಕುಟುಂಬದ ಬಂಧ ಜಾಸ್ತಿ ಅವಡು ಎಂಕ್ಲೆ ಕುಟುಂಬದ ಬಂಧಗಲ ಆಲಡೆ ಬೆರ್ಮೇರ್ನ ಗುಂಡ ಬೆರ್ಮೇರ ಬನ ಇಂದು ಪೂರ ಒರಿಯೋಡು ಅವತ್ತಾಂದೆ ಎಂಕಲ್ನ ನೆಲತ ದೇವರು ನಾಗೆ ಈ ನಾಗ ದೇವರು ನಾಗ ಬ್ರಹ್ಮ ದೇವರು ಮೂಲ ನಾಗ ದೇವರು ಆರನ ಆರಾಧನೆಲ್ಲ ಆವಡು ಪಂಡದು ಯಾನು ಈ ಸಂದರ್ಭ ಪಂದೆ ಪೊರ್ಲದ ಮಾಹಿತಿನ ಕೊರಿಯರ್
ನಲ್ಲಾತ್ ಮಾಹಿತಿನ ಬೇತದ ಎಗ್ಗೆಲೆಡು ಎರಡ ನಿರೀಕ್ಷೆ ಮಲ್ಪುವ ಸೊಲ್ಬೆ. ನಮಸ್ಕಾರ. ನಮಸ್ಕಾರ.